ದೇವಿದಾಸ್ ಕಾಪಿ ಕಟ್ಟರ್ ಪಣಲೇಕ ಎಂಚೆಂಚಿನ ಪ್ರತಿಭೆಗಳು ಅವಕಾಶ ಕೊರಿಯರು ಪೋಡಿಗೆ ಹಾಪುಂಡು ಅಣ್ಣ ಫೈನಲ್ ಪ್ರವೇಶ ಮಾಡ್ತಾರೆ ಬಲೆ ಈ ನಮ್ಮನೆ ಬಂದು ಪರಿಸ್ಥಿತಿ ಇದು ಉಮೇದ್ರು ಉಳ್ಳೇರು ನಿಖಲ್ ದಾಯ ತಡ ಮಲ್ತಾರೆ ಗೊತ್ತುಜ್ಜಿ ಹೊರ ಬರ್ಪರ ಸೂಪರ್ ಡ್ಯಾನ್ಸ್ ಮಾಡಿ ನಿನ್ನ ಪುದಾರ ಎಂಚಿನ ఆయన పుదర్ పని లేరా అందులో ఆయన పుదర పని లేప ఎట్టే పుదర్ 123 ಜತೆಯರು ಸೇರಿದ ಕೂಟ ನಮ್ಮ ಈ ಫೈನಲ್ ಪ್ರವೇಶ ಮಾಡಿದ್ರಲ್ಲ ಬಲೆ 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 ಶುರು ಬಲೆ ಇದು ಬರ್ತಿದ್ದಾರೆ ಪೂರ ತಯಾರಿಲ್ಲ ಕೊಳಚೂರು ಕೊರಟು ಸುಮಾರು ಶೆಟ್ಟರು ಅದೇ ನಂಬರ್ಗಳು ಯರ್ಮಾಳ್ ರವಿಶಂಕರ್ ಒಂದೇ ನಂಬರ್ಗಳು ನೋಜಿಪಾಡಿ ಅಂಬರ್ನೆಲ ಪ್ರಭಾತ್ ಕುಮಾರ್ಗಳು ನಿತ್ಯಪದಪಾಡಿ ಸುರೇಶ್ ಕೋಟ್ಯಾನ್ಗಳು ಅಡ್ಡಪದ ಗೋಡಾರ್ ತ್ರಿಶಾಲ್ ಕೆ ಪೂಜಾರ್ಗಳು ನಾರಾಯಣ್ ಯುವರಾಜ್ ಜೈನ್ಗಳು ನಾಯಕಮಲ್ಲ ಪುತ್ತೂರು ಸರೋವರ ಹರೀಶ್ ಶಾಂತಿಗಳು ಮೊದಲಗುತ್ತು ರಿಷಿ ರಿಯಾನ್ ಶೆಟ್ಟರು ಅದೇ ನಂಬರ್ಗಳು ನಾಗರದಲ್ಲಿ ಬೆಳ್ಳಾರೆ ಕುಂಡಪಡಿ ಗೊತ್ತು ಪ್ರಮೋದ್ ಸುರೇಶ್ ಶೆಟ್ಟರು ಒಂದೇ ನಂಬರ್ಗಳು ಪುತ್ತೂರು ಸರೋವರ ಗುಟ್ಟಾಡಿ ಕಿಶೋರ್ ಭಂಡಾರ್ಗಳು ಬಲೆ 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 ಮಾತ ಗಮ್ಮತ್ತು ಬೊಕ್ಕೊಂಜಿ ಗುಣಿ ಮಾತಲ್ಲ ಉಂಡು ಒಂಜಿ ತೂಲೆ ಉಂಡಿ ಕೊಂಡು ಜೋಕುಲು ಎಲ್ಲೆಲ್ಲೇ ಬಾಲಿಗೆ ಮಾತ ಕರೆಕ್ಟ್ ಸಂಭ್ರಮ ಆಚರಣೆ ಪುರ ಈ ಪರಿಸ್ಥಿತಿ ನಮ್ಮ ಒಂದು ಸಹಕಾರ ಕೊಡತ್ತ ಬಲೆ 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 ನನಗೆ ಬಾರಿ ನಲ್ಕೆದ ಪದ್ಯ ಅವರು ಇತ್ತೆ ಪೂರ ನೈಪುಣ ಪೆಟ್ಟಿ ಹಿಂಚೆ ಪಡ ಮಂಡ ಇರೇನು ಸಾಧ್ಯ ಅನ್ಕೊಳ್ಪೆ Jodukare Darbe
ಕಂಗಣ ಇತ್ತೆ ಒಂಜಿ ಈ ನಲಿಪುರಗಳು ಸುಮಾರು ಜನ ಉಳ್ಳೇರು ಖಾಲಿ ಕೊಟ್ರ ಬಾಟ್ಲಿ ಹಂಗೆ ಲೈಫು ಆಚೆಗಾಕ ಒಳ್ಳೆ ವೈಫು ಆಪಣ ಆಪಣ ಒಲ್ಬಿ ಭಾರಿ ಸೋಕು ನಲಿಪಿರ ಓ ಅಣ್ಣ
ಈ ಜೋಕುಲು ಮಾತ ಬಾರಿ ಬಾರಿ ಪೊರ್ಲುದ ನಿನ್ನ ಪುದರಂಜ ಮಗ ಪ್ರಣಯ್ ಮಂಜಲ್ ಪಡ್ಪು ನಗರದ ಒಂದು ಹುಡುಗಿ ಬಾರಿ ಪೊರ್ಲುದ ಪಿಲಿ ಡ್ಯಾನ್ಸ್ ಮಲ್ತದೆ ವಾವಾ ನಮ್ಮನೆ ನೋಟು ಮಾತದ ಎತ್ತೀರಿ ಏತಾಣ ಮಗ ಒಟ್ಟಿಗೆ ಏತಾಣ ದುಡ್ಡು ಲೆಕ್ಕ ಮಲ್ತಾನ 540 ಆ ಬೊಕ್ಕ ಚಂದ್ರಣ್ಣೆ ಮಾತ್ರ 500 ದಿನ ಬೊಕ್ಕ 20 ದಿನ ಓ ಕತೆ ಆಂಡ್ಲ ಮಲ್ಲೇಜ್ ಆಂಡಲ ಆ ಬಾಲ್ಯದ ಈತ ಪೊರ್ಲುದು ಡ್ಯಾನ್ಸ್ ಮಲ್ತಿ ಈತ ಪೊರ್ತು ಎರಲು ಬತ್ತಜಿನ್ಲ ನಂಗೆ ದಾಲ ಬೇಜಾರಾತಜಿ ಈ ಪ್ರತಿಭೆ ಮಾತ ಬುಳೆಯೋಡು ಪಿಲಿ ನಲ್ಕೆ ಬಂಡ ಎಲ್ಲಿ ವಿಷಯ ಎತ್ತವು ಆ ಬಾಲೆಗೆ ಒಂದು ಜೋರದ ಚಪ್ಪಾಳೆ ಕೊರ್ಲೆ ಮಾಲಿಂಗೇಶ್ವರ ದೇವರು ఆయన నల్లాత ఆయన ప్రతిభೆ ಬೆಳಗುಲಕ ಆಶೀರ್ವಾದ ಮಲ್ಪಡು ನಲ್ಲಾದ ಮಗ ಖಾಲಿ ದುಡ್ಡು ತೆಪ್ಪನ ವಿಷಯ ಮಾತ್ರ ಪಿಲಿ ನಲ್ಕೆಡಿ ಬಾರಿ ಮಲ್ಲ ಸಂಗತಿ ಅವಡು ನನ್ನೊಂಜಿ ಕಾಲೋಡು ಪಿಲಿ ರಂಗ್ ಪುತ್ತೂರು ನಡ್ತಂದೇ ಇಪ್ಪುಂಡು ಈ ಒಂಜಿ ದಿನ ಬೊಕ್ಕದಗಲೆ ಪಿಲಿ ನಲ್ಕೆ ಏನ್ ಚಂದ ಪಂಡು ಕೊರ್ಪುನ ಪ್ರಣಯ ಆವುಡಿ ಅವಂದ ಅವು ಮಗ ಪಂಕ ಈ ಸ್ಟೇಜಿಗೆ ಬಲ ಬೊಕ್ಕ ಬಹುಮಾನ ವಿತರಣೆ ಅನಗ ಸ್ಟೇಜಿಗೆ ಬಲ ನಿನ್ನ ಮೂಜಿ ಟೀಮುದಲ್ಲ ಪುದರ್ ಪಂಕ ಈ ಬಾರಿ ಮಲ್ಲ ಸಂಗತಿ ಯಾನ್ ನಿನ್ನ ಎದುರು ಬಾರಿ ಎಲ್ಲಿ ಅಂದ ಈ ಪೊಂಜವು ತುಲ ಈ ಈತ ಮಲ್ಲ ಪೊಂಜವು ನಿನ್ನ ಡ್ಯಾನ್ಸ್ ತೂ ಒಂದಿತ್ತು ಪ್ರತೀಕ್ಷಾ ಅಂತೇಳಿ ಒಬ್ಬ ಬಾಲೆ ಇಲ್ಲಿ ಆ ಡ್ಯಾನ್ಸ್ ಅನ್ನು ನೋಡ್ತಾ ಇದ್ಲು ತುಂಬಾ ನಾನು ಹೆಂಗ್ಸು ಅಂತ ಹೇಳಿದೆ ತಮಾಷೆಗೆ ಹೇಳಿದೆ ಬಿಟ್ರೆ ಈ ಮಗು ಅದನ್ನ ನೋಡ್ತಾ ಇದೆ ಇದೆಲ್ಲ ದೇವರ ತರ ನಾವು ನೋಡುವಂತ ಮಗು ಇದು ದೇವರ ಇಲ್ಲಿ ಮಾಲಿಂಗೇಶ್ವರ ದೇವರ ಇಲ್ಲಿ ಬಂದು ನಿಂತಾಗಿ ನೋಡಿದ ಆಗಿದೆ ನಮಗೆ ನಿಜವಾಗ್ಲೂ ಇದು ದೇವರ ಕಂಬಳ ಅನ್ನೋದಕ್ಕೆ ಬಾಬಾ ದೇವರು ಚೆನ್ನಾಗಿಟ್ಟಿರ್ಲಿ ಎರ್ಲು ಬತ್ತ ಜೀರಕ್ಲು ಮೂಲು ಪಿಲ್ಲಿನಲ್ಲಿ ಕೆಡುವ ಹಾಕ್ಲಿ ಕುಸಿಟ್ಟು ಕೊಳಚೂರ್ದಾಕ್ಲು ಬತ್ತಾರಾ 30ನೇ ವರ್ಷದ ಪುತ್ತೂರದ ಕೋಟಿ-ಚೆನ್ನಯ್ಯ ಜೋಡುಕರೆ ಕಂಬಳ ಕೂಟಗೂ ಫೈನಲ್ ಪ್ರವೇಶ ಮಲ್ತನೆಯಲ್ಲೂ ಕರೆಕ್ಟ್ ಜತ್ತೊಂದುಲ್ಲ ಅನ್ನ ವಾಲಂಟಿಯರ್ಸ್ ಪೂರ ತೀರ್ಥ ಬಲೆ ಕೆಂಪು ಮುಂಡಾಸಕ್ಲು ಮಾತ್ರ ತೀರ್ಥ ಬಲೆ ಕರೆಕ್ಟ್ ಬಲೆ ಕೊಳಚೂರು ಕೊಂಡೋಡು ಸುಕುಮಾರ್ ಶೆಟ್ಟರ್ 2ನೇ ನಂಬರ್ ಚೆನ್ನೈ ಕರೆಕ್ಟ್ ಕೋಟಿ ಕರೆಕ್ಟ್ ಎರ್ಮಾಲ್ ರೋಹಿತ್ ಹೆಗ್ಡೆ 1ನೇ ನಂಬರ್ದಲ್ಲೂ ಕೆಂಪು ಮುಂಡಾಸಕ್ಲು ಪೂರ ಕರೆಕ್ಟ್ ಜಪ್ಪಲೆ ಕೆಂಪು ಮುಂಡಾಸಕ್ಲು ಪೂರ ಕರೆಕ್ಟ್ ಜಪ್ಪಲೆ ಎರಲೇಟರ್ ಎದುರು ಪೋಲೆ ಪೂರ ಕೆಂಪು ಮುಂಡಾಸ ಎರಲೇಟರ್ ಎದುರು ಪೋಲೆ ಬಲ್ಲವೆಲ್ಲ ನೂದಿಪ್ಪಾಡಿ ಅಂಬರ್ನೆಲೆ ಪ್ರಣಾಮ್ ಕುಮಾರ್ ಚೆನ್ನೈ ಕರೆಕ್ಟ್ ಕೋಟಿ ಕರೆಕ್ಟ್ ನಿಟ್ಟಪುರಪಾಡಿ ಸುರೇಶ್ ಕೋಟಿ ಅಂದ್ರೇನು ಕೆಂಪು ಮುಂಡಾಸಕ್ಲು ಮಾತ್ರ ಕರೆಕ್ಟ್ ಜಪ್ಪಡು ಅಣ್ಣ ಅಲ್ಪ ಹುಂಚು ನಾವು ಮಾತಿರಲ್ಲ ಕೆಂಪು ಮುಂಡಾಸಕ್ಲು ಇಜಿನ ಮುಂಡಾಸ್ ಗಿಚ್ಚಾವಡು ಇಜಿನ ಕರೆಕ್ಟ್ ಜಪ್ಪಡು ಬಲೆ ಪೂರ ತೀರ್ಥ ಬಲೆ ಕರೆಕ್ಟ್ ಜಪ್ಪಲೆ ಮಿತ್ತ ದಂಡೆಡೆ ಪಾರೆ ಜೇರ್ಲ ದಂಡೆಡೆ ಏರಲ್ಲ ಪೋಯರ್ನ ಈ ಪೊರ್ತುಡು ನೆನಪು ಮಲ್ಪಡು ನಮ್ಮ ಮಾತ ಕಂಬಳಗೆ ಬತ್ತನ ಸಂದರ್ಭ ನೂಜಿಪಾಡಿ ಕೇಚಪ್ಪಯ್ಯರ್ನ ಎರಲು ಕರೆಕ್ಟ್ ಇತ್ತ ಇನಿ ನೂಜಿಪಾಡಿ ಅದ ಎರಲು ಇನಿ ಉಲ್ಲ ಅಂದ ಪಂಡ ಇಡೀ ಕುಟುಂಬದಕ್ಕಲು ಮಾತ ಒಟ್ಟುಗಾದು ಈ ಕಂಬಳಗ ಪಾಲ್ಪಡೆ ಒಂದಿಪ್ಪನ ಒಂಜಿ ವಿಶೇಷವಾದ ಸಂದರ್ಭ ನೂಜಿಪಾಡಿ ಅಂಬರ್ನೆಲ್ಲ ಪ್ರಣಾಮ್ ಕುಮಾರ್ ನೆಲ್ಲು ಚೆನ್ನೈ ಕರೆಕ್ಟ್ ಕೋಟಿ ಕರೆಕ್ಟ್ ನಿತ್ಯಪುರಪಾಡಿ ಸುರೇಶ್ ಕೋಟಿ ಅಂದ್ರೆಲ್ಲು ಒಂತ ಎದುರ್ಲೆತ್ತೊಂಡ್ಲೆ ಇರ್ಲೇನು ಬಾಕಿ ತಗ್ಲಿ ಪೂರ ಜಪ್ಪಾಡು ಒಂಚೂರು ಸುರೇಶ್ ಒಂಚೂರು ಎದುರ್ಲೆತ್ತೊಂಡ್ರೆ ಬರಲಿ ಇರ್ಲೇನು ಪಡ್ಕೆ ಮಾಯ್ತು ಒಂದ ಇಜ್ಜತ್ತ ಒಂತ ಎದುರ್ಲೆತ್ತೊಂದು ಇರ್ಲಿಕ್ಕೆ ನೀರು ಪಾಡ್ಲಿ ಬಕ್ಕೋದಾಗಲ್ಲ ಜಪ್ಪಾಡತ್ತ
ಅಡ್ಡಪಲಾಯ್ದ ಬೋಳಾರ ತ್ರಿಶಾಲ್ ಕೆ ಪೂಜಾರ 2ನೇ ನಂಬರ್ ಕೋಟಿ ಕರಡಿ ಚೆನ್ನೈ ಕರಡಿ ನಾನಾಬಿ ಯುವರಾಜ್ ಜೈನರ್ನೇರ್ಲು ಉಂತಲೇನು ಒಂಚೂರು ಎದುರು ಪಾಡಕು ದೇಸು ಡ್ಯಾನ್ಸ್ ಏಜಿ ಅಂತ ಎದುರು ಉಂತಲೆ ನಾವರದಮಲ್ಲ ಪುತ್ತೂರು ಸರೋವರ ಅವೀಶ್ ಹರೀಶ್ ಶಾಂತಿರ್ನಿರ್ಲು ಕೋಟಿ ಕರಡಿ ಚೆನ್ನೈ ಕರಡಿ ಮೊಗರಗುತ್ತು ರಿಷಿ ರಿಯಾನ್ ಶೆಟ್ಟರ್ 2ನೇ ನಂಬರ್ ಇರ್ಲು ಗಮ್ಮತ್ ಮಲ್ಪಲೆ ಖುಷಿ ಮಲ್ಪಲೆ ಕಂಬಳ ಫೈನಲ್ ಪ್ರವೇಶ ಮಲ್ಪನ ಬಂಡ ಮಲ್ಲ ಸ್ಪರ್ಧೆ ಆ ಪೊರ್ತದ ಅವಿಸ್ಮರಣೀಯ ಕ್ಷಣಕ್ಕೂ ಮಾತ ನಮ್ಮ ಏನು ಅನುಭವಿಪಡು ಖುಷಿ ಪಡೆಯೋಡು ಇತ್ತೆ ಅನ್ನೊಣ್ಣೆ ತುಂಡು ದಾನೆ ಮಾಡುವಿರ ಹೇಗೆ ಅನ್ನೊಣ್ಣೆ ಟಿವಿ ತಗೊಂಡಿಪ್ಪೇರಿ ದೆಪ್ಪಾಯಿನ ನಿನ್ನನ್ನು ಪತ್ತೊಂದು ಅಂದ ನಾಗರದಲ್ಲಿಯ ಬೆಳ್ಳಾರೆ ಕುಂಟುಪುಡಿ ಮತ್ತು ಪ್ರಮೋದ್ ಶೆಟ್ಟರ್ ಸುರೇಶ್ ಶೆಟ್ಟರ್ 1ನೇ ನಂಬರ್ನಲ್ಲಿ ಚೆನ್ನೈ ಕರಡಿ ಕೋಟಿ ಕರಡಿ ಪುತ್ತೂರು ಸರ್ವೆ ಬೊಟ್ಟಾಡಿ ಕಿಶೋರ್ ಭಂಡಾರ್ನೆಲ್ಲು ಬಲೇನ ನಾಯರು ಎಲ್ಲಿ ನೋಡ್ಲಿ ಬಲೆ ಒಂದು ಒಂತೆ ಬರಿಯ ಪೋವಂದ ಅಯ್ಯ ಶ್ರೀಕಾಂತ್ ಆಯ್ನತ್ ಬರಿಯ ಪೋಂದು ಮೆಲ್ಲ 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 ಅಣ್ಣ ಮಂಜೋಟಿ ಹಿಡಿತನಕ್ಲು ಮಾತ ಇರ್ಲು ಜೊತೆ ಕರೆಕ್ ನಿಕ್ಲು ಯಾಕಡೆ ಓಲ್ ಮಾತ ಇತ್ತಾರ ಅಡೆಗೆ ಪಿರಪೋಡು ಕರೇರಿ ಪೇರಿದಕ್ಲು ಉಮೇಶ್ ಕರ್ಕೆರ್ರೆ ಕರೇರಿ ಪೇರಿ ಹುಂಜಾವಡು ಮುಲ್ಪ ಮಾತ ಇತ್ತನಕ್ಲು ಇತನೇಟ ಮುಲ್ಪ ಮಾತ ಇತ್ತರ ಬಾರಿ ಪೊರ್ಲುಡು ಸಂಭ್ರಮ ಆಚರಣೆ ಮಲ್ದ ಮುಳ್ಳು ಇತ್ತನಕ್ಲು ಒಂದೇ ಹೆಚ್ಚಿಗೆ ಇತ್ತನಕ್ಲು ಮಂಜೊಟ್ಟಿದಾಗ್ಲು ಮಾತಿರ್ಲಿ ಪಿರಪೋಡು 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 ನನ್ನ ಕಂಬಳ ಯಥಾಸ್ಥಿತಿ ಫೈನಲ್ ಇರೋ ಜಪ್ಪನಾಗ ಮಾತ ಖುಷಿ ಪಡೆಪುನಂಚಿನ ಒಂದು ನಲಿಕೆಯಲ್ಲಿ ಮಾತ ಕರೆಕ್ಟ್ ಆಂಡ್ ಇರ್ಲಿನ ಯಜಮಾನರ ಕಲೆಗೆ ಫೈನಲ್ ಪ್ರವೇಶ ಮಲ್ತಿನ ಸಂಭ್ರಮ ಕಂಬಳದ ವ್ಯವಸ್ಥೆದ ಕಲೆಗೆ ಕಂಬಳ ತಡ ಆಂಡಲ ಕಂಬಳ ಪೊರ್ಲುಡು ಆಂಡ್ ಪಣ್ಪನೊಂಜಿ ವಿಶೇಷವಾಯಿನ ಆತ್ಮತೃಪ್ತಿ ನಿನ್ನ ಮಾತ ನಮ್ಮ ಅನ್ಬಯಿತದಾಂಡ್ ಅಂಚ ಮಂಜೋಟಿ ಹಿಡಿತನಕ್ಲು ಮಾತ ನಿಂಗ ಪುಚ್ಚೇರಿ ರಂಗ ಇಲ್ಲ ಪುಚ್ಚೇರಿ ರಂಗ ಎಲ್ಲ ಪೆರಗ್ಬೋಣು ರಾಜೋಣ ಓ ಕರೆಕ್ಟ್ ಬರ್ಪಣಿ ನೀರನ್ನು ಬಂದ್ ಮಲ್ಪಡು ಜಾಸ್ತಿ ಉಂಟು ಕರೆಕ್ಟ್ ನೀರು ರಾಜೋಣ ಹಲೋ ಓ ಓ ಬನ್ನಿ ಕರೆಕ್ಟ್ ಬರ್ಪಣ ನೀರನ್ನು ಬಂದ್ ಮಲ್ಪಡಲ್ಪ ಕರೆಕ್ಟ್ ಬಲ್ಪನ ನೀರನ್ನು ಬಂದ್ ಮಲ್ಪನ ವಿಷಯ ಹತ್ತು
ಅವು ಬಂದ ಆತಂಡು ಆ ಎರ್ಲು ಆಮೇಕ್ ಬನ್ನಾಗ ನೀರು ಜಾಸ್ತಿ ಹಾಕೊಂಡು ಕೂಡ ಲೆವೆಲ್ಗೆ ಬರ್ಪುಂಡು ಎರ್ಲು ಅವ್ರ ಬನ್ನಾಗ ಸರಿ ಆ ಸರಿ ನೀರ್ದ ಹೊರೆತ ಅಂಚ ಹಾ ಹಾ ಮೂಲು ಮಂಜೊಟ್ಟಿ ನನೊಂಜಿ ಪುತ್ತೂರದ ಕಂಬಳದ ವಿಶೇಷದಾದ ಪಡ್ಡ ಅದೇ ಕಂಬಳದ ಕರೆ ಫೈನಲ್ ಗಾನಗ ಮಂಜೊಟ್ಟಿನ ಮೈ ಏರೊಂದು ಬರ್ಪೇನ ಒಂಜಿ ಪ್ರತೀತಿ ಹಾ ಒಂದು ಮಾಲಿಂಗೇಶ್ವರ ದೇವರ ಪ್ರಸಾದ ಅಂಚಾದ ನೀರು ಇರಾಗ ಸರಿ ಹಾಪುಂಡು ಆ ಅವಿತ ಎರ್ಲು ಬನ್ನಾಗ ಹೊರ ನೀರು ಆಮೇಕ್ ಹೋಗ್ಕೊಂಡು ಮಂಜೊಟ್ಟಿ ತಲ್ಪ ನೀರು ಇಜ್ಜಿ ಅಂದ ಎರ್ಲು ಅಡಿ ಎತ್ತಿ ಕೂಡಲೇ ಪೂರ ಸಮ ಹಾಪುಂಡು ಆ ವಾವ್ ಅಣ್ಣ ಮಂಜೊಟ್ಟಿ ಇರ್ತಾನ ಪಿರಪಾಯರ ಬಣ್ಣದ ನಿಕ್ಲು ಅವಳೇ ಉಂಟೊಂದಾರು ಮಾತಿರ್ಲ ಪಕ್ಕಳೆ ಪೂರ ಪಿರಗಾಡ್ಬಿಡ್ಲಿ ಮುಲ್ಪಾಜಿ ಅಡೆಮುಟ್ಟ ಮಾತ್ರ ಇಂಚಿಗೆ ಜಾವ ಹಲೋ ಓ ಮೂಲು ಹಲೋ ಪಿಲ್ಲಿ ನಲ್ಕೆ ಮಲ್ತೈತೆ ಹುಡುಗಿ ಆ ಆಯನ ಬಗ್ಗೆ ಆ ಕಾರ್ಕಳ ಗಾಂಧಿ ಮೈದಾನ ಪೇಟೆ ಮನೆ ಕಾರ್ಕಳದಕ್ಕಲು ವಿಡಿಯೋ ತೂವೊಂದುಲ್ಲರಿಗೆ ಟಿವಿಡು ತೂವೊಂದುಲ್ಲರಿಗೆ ಅಕ್ಕಲು ಪೂನದಕ್ಕಲಿಗೆ ಎನ್ನ ಅಣ್ಣನ ಮಗಲು ಪೂರ್ಣ ಡಿಪ್ಪು ಅಕ್ಕಲಿಗೆ ಫೋನ್ ಮಲ್ತದ್ದು ಎಂಕುಲೊಂದು ಅಭಿನಂದನೆ ಪಂಡ್ರೆ ಪಂಡೇರಿಗೆ ಅಂಚ ಕಾರ್ಕಳ ಗಾಂಧಿ ಮೈದಾನ ಪೇಟೆ ಮನೆದಾಗಲು ಕಂಬಳಡು ಪಾಲು ಪಡೆ ಪೋನಕಲು ಅಕ್ಕಲು ಪೂರ ತೂದು ನೇನು ವಿಶೇಷವಾದ ಒಂದು ಆಚರಣೆ ಮಲ್ದೇರಿ ಮಾತೆರೆಗಳೊಂದು ಅಭಿನಂದನೆ ಪಣ್ಲಿ ಲೆಪ್ಲಿ ಬಲ ಬಲಮಾ ಬಲ ಬಲ ಬಲಮಾ ಬಲ ಬಲ ನನ್ನ ಮೇಲ್ಲವಲ್ಲ ಬಾಯಿ ಬಿಡ್ತು ಕೊರ್ಲಿ ಆಕೆರೆಜ್ಜಿ ಓ ಅಲ್ಪ ಪಿರಬಹುದು ಆದನ ಗಿಡಲಿ ಮೂಲೊಂದು ಹುಡುಗನ ಸಮಸ್ಯೆ ಮುಂಡಾಸ್ ಗಟ್ಲೆ ಒಂದು ತರೆ ಸಮಾಜಿ ಕಟ್ಟು ನೋಡಿ ಹಲೋ ಹಲೋ ಶುರು ಕೇರ್ಬಿಡ್ಪೇರಿಗೆ ಬಲ್ಲದ ಮಲ್ಲ ಇರಲಿ ನಕಲು ಕೊಳಚೂರು ಕೊಂಡಟ್ಟು ಸುಕುಮಾರ್ ಶೆಟ್ಟರ್ ಅಡ್ಡ ನಂಬರ್ ದಿರ್ಲು ಚೆನ್ನೈ ಕೆರಟುಲ್ಲ ಕೋಟಿ ಕೆರಟು ಎರ್ಮಾಲ್ ರೋಹಿತ್ ಹೆಗ್ಡರ್ ಉಜ ನಂಬರ್ ದಿರ್ಲಲ್ಲ ಬರೀಕ್ ನಾವ್ದ ಮಲ್ಲ ಇರಲಿನ ಸಾಲ್ ಕರೆ ರಿಪೇರಿಡುಲ್ಲ ಅಮಸನ ಒಲ್ಲ ಮಲ್ತರಡಿ ಅವು
ಚೆನ್ನೈ ಕೆಟ್ಟ ತರಪುನ ಕೊಳಚೂರು ಕೊಂಡಟ್ಟು ಸುಕುಮಾರ್ ಶೆಟ್ಟರ್ನ 2 ನಂಬರ್ದ ಬಲದ ಮಲ್ಲ ಇರ್ಲಿಂಗಡವರೆ ಬಜಗೋಳಿ ಜೋಗಿ ಬೆಟ್ಟು ನಿಶಾಂತ್ ಶೆಟ್ರ್. ಕೋಟಿ ಕೆಟ್ಟ ತರಪುನ ಎರ್ಮಾಲ್ ರೋಹಿತ್ ಹೆಗ್ಡೆರ ವಿಜಯ ನಂಬರ್ದ ಬಲದ ಮಲ್ಲ ಇರ್ಲಿಂಗಡವರೆ ಬೈಂದೂರು ವಿಶ್ವನಾಥ್ ದೇವಾಡಿಗೆರು. ಬಲ್ಲದ ಮಲ್ಲ ಇಬ್ಬರು 12 ಜೊತೆಯರ್ಲು ಕೋಟೋಡು ಭಾಗವಹಿಸಾದ 2 ಜೊತೆಯರ್ಲು ಫೈನಲ್ ಪ್ರವೇಶ ಮಲ್ತದೆ. 1ನೇ 2ನೇ ಬಹುಮಾನದ ಸ್ಪರ್ಧೆ ಕರೆಕ್ಟಾರ ಒಂದುಳಿರು ಚೆನ್ನೈ ಕೆರೆಟ್ ಕೊಳಚೂರು ಕೊಂಡಟ್ಟು ಸುಕುಮಾರ್ ಶೆಟ್ಟರ್ನ 2ನೇ ನಂಬರ್ದ ಬಲ್ಲದ ಮಲ್ಲ ಇರ್ಲಿಲ್ಲ. ಕೋಟಿ ಕೆರೆಟ್ ಎರ್ಮಾಲ್ ರೋಹಿತ್ ಹೆಗ್ಡೆರ ವಿಜಯ ನಂಬರ್ದ ಬಲ್ಲದ ಮಲ್ಲ ಇರ್ಲಿಲ್ಲ. ಬಾರಿ ಪೊರ್ಲು ಎಂಜಿನ ಕೆಂಡ ಕರೆ ರಿಪೇರಿ ಮಲ್ಪನ ಉರುಂಬಿ ಇದ ಜವಣೀರು ರಡ್ಡು ಕರೆಕ್ಟ್ ಬರೀಟ್ಲ ರಡ್ಡು ಸರ್ತಿ ಇತ್ತನ ಪ್ಲಾಸ್ಟಿಕ್ಲಿನ ಮಾತ ಪೆಜ್ಜಿದು ಸ್ವಚ್ಛತೆದ ಬಗ್ಗೆಲ್ಲ ಕರೆ ರಿಪೇರಿದ ಬಗ್ಗೆಲ್ಲ ಬಾರಿ ಪೊರ್ಲುಡು ಕೆಲಸ ಮಲ್ತಿನಕ್ಲು ಪುತ್ತೂರದ ಕಂಬಳ ಇಂಚ ಅಂತ ಪಂಡ ಒಂದು ಜವಾಬ್ದಾರಿ ಕೊರೋಣ ಇನ್ನು ಬಾರಿ ಪೊರ್ಲುಡು ಆ ಜವಾಬ್ದಾರಿನ ಲೆಕ್ಕಾಚಾರ ಪಡೊಂದು ಕೆಲಸ ಮಲ್ಪನಕ್ಲು ಆಮೇಲೆ ಗಂತಳಿತ್ತಿನ ಒಂದು ವರ್ಗ ಉಂಡು ಆ ತಂಡಲ ಅಂಚನೆ ಗಂತು ಬಿಡ್ದು ಈ ಮೇಕ್ ಬರ ಇರು ಇನಿ ಮುಲ್ಪ ಮಂಜೊಟ್ಟಿ ರಿಪೇರಿದ ಒಂದು ತಂಡ ಉಂಡು ಅಕಲು ಬೇತೆ ವ್ಯವಸ್ಥೆಗೆ ಪೋರೆ ಎಂಚ ಮಾತ ಜವಾಬ್ದಾರಿ ಕೊರ್ತುನ ಐನ್ ಬಾರಿ ಪೊರ್ಲುಡು ಮಲ್ಪುನ ಅಂಚಿತ್ತನ ಒಂದು ಕಟ್ಟಾಳು ಜವಣೇರು ಪುತ್ತೂರದ ಕಂಬಳ ಉಳ್ಳೇರು ಪುತ್ತೂರದ ಕಂಬಳದ ಯಶಸ್ಸಿಗೆ ಇನ್ನು ಈತ ಜನ ಜವಣೇರ್ಲ ಕೆಲಸ ಮಲ್ತನಕ್ಲು ಪ್ರಾಮಾಣಿಕವಾದ ಕೆಲಸ ಮಲ್ತನಕ್ಲು ಅಕಲೆಗೆ ದೇವರು ಸದ್ಬುದ್ಧಿ ಕೊರಡು ಆರೋಗ್ಯ ಕೊರಡು ದುಡ್ಡು ಅದೊಟ್ಟು ಕೊರಡು ಅದೊಟ್ಟು ಇದನ್ನ ಲೋಕದಿವಾಯರು ನೀವು ದೇವರ ದುಡ್ಡು ಕೇಂದ್ರ ಬಲ್ಲಿಗೆ ಆರೋಗ್ಯ ಕೊರಲಿ ಚೈತನ್ಯ ಕೊರಲಿ ಬೆಂದು ತಿನ್ಪ ಆರೋಗ್ಯ ದೇವರ ಕೇಂದ್ರಕ್ಕೆ ದುಡ್ಡು ಕೇಂದ್ರ ಬಲ್ಲಿ ಅವು ಕೇಂದ್ರಗಳು ಮಾತ್ರ ದಾನಕ್ಕೆ ಆತೀರಿ ಪಣ್ಪಣ್ ಬಿಡ್ಜಿ ಅಣ್ಣ ಅಲ್ಪ ಚೂರು ದಂಡ ಎತ್ತಿನಾಗ್ಲು ಒಂಚೂರು ಪಿರಂತಲೇನ ದಂಡದ ಮಿತಿ ಎತ್ತಿನಾಗ್ಲು ದುಡ್ಡು ಕೊರ್ಪುಂಡ ಬಾಕಿದ ಮಾತ ಇತ್ತದ ದುಡ್ಡು ಕೊರ್ಪುಂಡ ಕೊರಡ ದೇವರು ಆತ ಬುದ್ಧಿ ಜಾರಿಗೆ ಒಗ ನಮ್ಮುಣಿದ ದೇವರಂದು ಹಲೋ ಹಲೋ ನಮ್ಮ ತಾಯರಾಯ ಬುಡ್ಪೌಂಡ ಈ ಸನೋಟ್ ಇತ್ತೇನೆ ಬುಡ್ಪವಲಿ ರತ್ನಾಕರ್ ಎಸ್ ಅಣ್ಣ ಜೋಕುಲು ಅಣ್ಣ ಯವ್ ಅಣ್ಣ ಮುಲ್ಪ ಒಂಚೂರು ಆ ಕೊಂಬುದಾರನ ಪಿರ ಉಂಟು ನಕ್ಲು ಮತ್ತೆ ಒಂಚೂರು ಪಿರಪಲ್ಲಿ ಮುಲ್ಪ ಸೆನ್ಸಾರ್ ಉಂಡು ಒಂಚೂರು ರಗಳೆ ಹಾಪುಂಡು ದೈದಿದೆ ಮಾತೇರು ನಿಖಲ್ ಮಾತ ಪ್ರೇಕ್ಷಕರು ದಾದ ಉಲ್ಲರ ನಿಖಲ್ ಮಾತ ಕಂಬಳದ ಆಸ್ತಿ ಅಂಡ ಕಂಬಳದ ವ್ಯವಸ್ಥೆಗೋಸ್ಕರ ನಿಖಲ್ ಪಿರಪೋಯರ ಪಂಪ ತಪ್ಪು ಎನ್ನರೆ ಬಲ್ಲಿ ನಿಖಲ್ ಮಾತ ಇತ್ತಿನೇಟ ಈ ಕಂಬಳ ಕೊಂಚ ಶೋಭೆ ಬತ್ತಂಡು ಈ ಕಂಬಳಗ ಐಸಿರ ಜಾಸ್ತಿ ಆಂಡು ನಿಖಲ್ ಮಾತ ನಮ್ಮಕ್ಕಳು ಅಂಡ ಪಿರ ಉಂತೆರೆ ಬಣ್ಣಗ ಮರ್ಯಾದಿರಿ ಪಿರ ಉಂತೆರನ ನಿಖಲೆಗಳ ಗೌರವ ಪಂಪಿನ ಎಂಕ್ಲೆಗಳ ಗೌರವ ಉಂಡು ಒಂದಿ ತೆರಿಯನು ಆತಿ ಕುರ್ಜರ್ನ ಎಂಕುಲ್ದಾರ ಮಲ್ಪೆರೆ ಅಪ್ಪಜಿ ಕಂಬಳ ಸುಸೂತ್ರವಾದ ನಡಪು ಒಂಜಿ ದೃಷ್ಟಿಕೋನ ಇತ್ತಂಡ ಕಂಬಳಡು ಈ ಪೊರ್ತುಡ್ಲ ಪುತ್ತೂರು ಇತ್ತು ಜನ ಉಲ್ಲಾರ ಪಂಡ ಒಂದು ಪುತ್ತೂರದ ಮಾಲಿಂಗೇಶ್ವರ ದೇವರನ ಮಹಿಮೆ ಇನಿ ಒಂದೇ ಕಂಬಳದ ಕರೆಕ್ಟ್ ಪುತ್ತೂರದ ಬಿಡಿ ಹಾಪುಂಡು ಅಂಡ ಕರೆಕ್ಟ್ ದಾಲ ತೊಂದರೆ ಆತುಜಿ ಇನಿ ಎಕಡೆ ಎಂಕಲ ಸುದರ್ಶನ್ ನಾಯಕ್ ಕಂಪ ಬಂಡೇರು ಪುತ್ತೂರದ ಕರೆ ಫೈನಲ್ಗೆ ಬಂದಾಗ ಎದುರದ ಮೈ ಏರೊಂದು ಬರ್ಪುಣಿಗೆ ಒಂದು ಉನ್ನತಿದ ಲಕ್ಷಣ ಅಂದು ಮನುಷ್ಯ ಜೀವನಡು ಎಂಚ ಎತ್ತರಿಗೆ ಏರೊಂದು ಪೋಡು ಆಸೆ ಮಲ್ಪೇನ ಪುತ್ತೂರದ ಒಂದು ಕಂಬಳದ ಬಹುಮಾನ ಅಂದ್ ಪಂಡಲ ಅವು ಜೀವನದ ಉನ್ನತಿಯಿಂದ ಲೆಕ್ಕ ಅಂಚಾದ ಕರೆ ಮಾತ ಏರೊಂದು ಬರ್ಪುಣು ಮಾಲಿಂಗೇಶ್ವರನ ಎದುರಿಗೆ ಇರಲು ಪಾರು ಬರ್ಪನ ಒಂಜಿ ಕಾಲೋಡು ಅಡ್ಡ ಕರೆ ಎತ್ತಿನ ಚಿಂತನೆ ಮಾತ ಗೊತ್ತಾಯಿ ಬೊಕ್ಕ ಇನಿ ಮುಡಾಯಿ ಪಡ್ಡಾಯಿ ಕರೆ ಆತನು ತೆನ್ಕಾಯಿ ಬಡಕಾಯಿ ಕರೆ ಎತ್ತನ ಕಾಲೋಡ್ಲ ನಮ್ಮ ಬೈದ ಇನಿ ಮುಡಾಯಿ ಪಡ್ಡಾಯಿ ಕರೆ ಆಪನ ಈ ಕಾಲೋಡ್ಲ ನಮ್ಮ ಉಲ್ಲ ದಾಯ ಎಂದು ಪಂಡ ಒಂದು ದೇವರನ ಸೇವೆ ಮಾಲಿಂಗೇಶ್ವರ ದೇವರನ ಸೇವೆ ಎಂದು ಪಂಡದು ಈತ ಮಾತ ಜವಣಿರ ಮೂಲು ಈತ ಮಾತ ಪ್ರಾಯದ ಕುಳು ಜವಣಿರ ಬಂಡ ಅಪ್ಪಗೆ ಏನ್ಲ ಜವಣಿ ಈತ ಎಂಕ್ಲ ಪ್ರಾಯ ಆಯ್ತು ನನ್ನ ಪಂಡ್ರೆ ಮನಸ್ಸು ಪೂಜಾತಿ ಅಂಚ ಇತ್ತೆಲ್ಲ ಬಾರಿ ಎಡ್ಡೆ ಮನಸ್ಸು ಕೆಲಸ ಮಲ್ಪನ ಜವಣಿರ ಮೂಲು ಉಳ್ಳೇರು ಒಂದು ಪೂರ ಮಾಲಿಂಗೇಶ್ವರ ದೇವರನ ಸೇವೆ ಎಂದು ಮಲ್ಪನ ಕುಲಿಪ್ಪನ ಮೂಲು ಅಂಚ ಅದು ಪುತ್ತೂರು ಕಂಬಳ ಇಡೀ ಜಿಲ್ಲೆ ಬೇತೆ ಬೇತೆ ಜಾಗೆಟ್ ನಡಪನ ಕಂಬಳಗ ತುಲನೆ ಮಲ್ಪನಗ ಪುತ್ತೂರದ ಕಂಬಳಗ ಒಂಜಿ ವಿಶೇಷವಾಯಿನ ಒಂಜಿ ಗೌರವ ಉಂಡು ದಾಯಗೊಂದು ಬಂಡ ಮೂಲು ಅಧ್ಯಕ್ಷರು ಗೌರವಾಧ್ಯಕ್ಷರು ಅವತ್ತು ಮಾಲಿಂಗೇಶ್ವರ ದೇವರು ಮೂಲ ಮಾತೆತ್ತಲ ಅಧ್ಯಕ್ಷರು ಆರು ಕೊರ್ತಿನ ದಾದ ಪ್ರಸಾದ ಉಂಡ ಐನ್ ನಮ್ಮ ಮುಲ್ಪಡದು ಪತ್ತೊಂದು ಪೋಪ ಅಂಚ ಅದು ಈ ಜಾಗೆಡ್ ಮಾತ ಎಡ್ಡೆ ಬೇಲೆ ಮಲ್ಪಡೊಂದು ಇಪ್ಪುನು ಯಾನು ಎಕಡೆ ಪಣೊಂದಿತ್ತೆ ಆರಾಧನೆ ಪಣ್ಪುನು ಎಂಜಾಯ್ ಪಡೊಂದು ಪಂಡ ಕಂಬಳಲ್ಲ ಒಂದು ಆರಾಧನೆ ಕಂಬಳ ಕ್ಷೇತ್ರಡು ಗೊತ್ತುದಾಂತೆ ತಪ್ಪುಲಾದಿ ಪೋದಿಪ್ಪ ಉದ್ದೇಶಪೂರ್ವಕ ತಪ್ಪು ಮಲ್ಪೆರೆ ಬಲ್ಲಿ
ಮಲ್ತನಾಗಿ ಉಳಿಗಾಲಲ್ಲ ಇಜ್ಜಿ ಭವಿಷ್ಯ ಇಜ್ಜಿ ಪಣ್ಪುನ ಪ್ರತೀತಿ ಮಾತ ಕಂಬಳದ ಕರೆಟ್ಲ ಉಂಡು. ಕಂಬಳದ ಕರೆ ಎಂಚ ಅಂದು ಪಂಡ ದೇವರನ ನಡೆ ಇತ್ತಲೆ ಕವು ಅವಳು ಏರು ಪೊರ್ಲುಡು ಇಪ್ಪೇನ ఆయన ಭವಿಷ್ಯ ಎಡ್ಡೆ ಹಾಪುಂಡು. ಬಲೆ ರಡ್ ಬಾಲ್ದಾಗ ಉಂಟಲೆ ತುಗ ಕಂತಡು ಉಂಟಲೆ. ಆತ್ಮೀಯ ಕಂಬಲಾಭಿಮಾನಿಲೆ, 30ನೇ ವರ್ಷದ ಪುತ್ತೂರು ಕೋಟಿ ಚೆನ್ನಯ್ಯ ಜೋಡುಕರೆ ಕಂಬಲ ಕೂಟಗೂ ಮುಂಬೈದ ಉದ್ಯಮಿಲು ಶ್ರೀಯುತ ಗಂಗಾಧರ್ ಪೂಜಾರಿ ಪೊಳಲಿ ಬೇರೆ ಪಾಲು ಪಡಿತೀರಿ. ಅವರಿಗೆ ಪುತ್ತೂರು ಕಂಬಲ ಕೂಟದ ಕೊಳಚೂರು ಕೊಂಡಟ್ಟು ಸುಕುಮಾರ್ ಶೆಟ್ಟರ್ 2 ನಂಬರ್ದಲ್ಲೂ ಚೆನ್ನೈ ಕೆರೆಟುಲ್ಲ ಕೋಟಿ ಕೆರೆಟ್ ಯರ್ಮಾಲ್ ರೋಹಿತ್ ತೆಗ್ಡರ್ ವಿಜಯ ನಂಬರ್ದ ಬಲ್ಲದ ಮಲ್ಲ ಇರಲಿಲ್ಲ. ಹಲೋ ಓ ಕರಿ ವರ್ಷ ಬಲ್ಲಮಲ್ಲ ವಿಭಾಗದ 1ನೇ 2ನೇ ಬಹುಮಾನ ಪಡೆಯಿನ ಇರ್ಲಿನ ಕಲೆಗೆ ಮಾಣಿ ಸಂಜೀವ್ ಶೆಟ್ಟರ್ನ ಒಂದು ನೆನೆಪಡು ಆರನ ಸುಪುತ್ರೆ ಮಾಣಿ ನಾಗಣ್ಣೆ ನಮ್ಮ ಮಾತ ಮಾಣಿ ನಾಗುಂದ್ ಬಂಡನೆ ಬಾರಿ ಪುದರ್ದಾರ ಮಾಣಿ ನಾಗು ಸ್ವರ್ಗೀಯ ಸಂಜೀವ್ ಶೆಟ್ಟರ್ನ ಸುಪುತ್ರೆ ಮಾಣಿ ನಾಗಣ್ಣೆ 10,000 5,000 ವಿಶೇಷವಾದ ಬಹುಮಾನ ಕರಿಸರ್ತಿ ಕೊಡ್ತೀರಿ. ಅವು ದಾಯ ನೆನಪು ಮಲ್ಪಡೋದು ಪಂಡ ಅಂದಂದು ಮಾತ ವಿಭಾಗದ ಕಲೆಗೆಲ್ಲ 10,000 5,000 ಕೊಡ್ತೀರಿ. ಆಜಿ ವಿಭಾಗದ ಸ್ಪರ್ಧೆ ಉಂಡು. ದುಡ್ಡು ಏತಾಂಡು 20,000 ಬೊಕ್ಕ 30,000 ಕೈತಲ್ 1 ಲಕ್ಷ ಸ್ವಲ್ಪ ₹1,000 ವಿಶೇಷವಾಯಿನ ಕೊಡುಗೆನು ನಾಗಣ್ಣೆ ಕೊಡ್ತೀರ. ಅರಗೊರು ಜೋರದ ಚಪ್ಪಾಳೆ ಕೊರ್ಕ ಟಿವಿ ತಗೊಂಡಿತ್ತೇರ್ನ ಖುಷಿ ಆವಡು ದಾಯನ್ ಬಂಡ ಮಾಣಿ ಸಂಜೀವಣ್ಣೆ ಕಂಬಳ ಕ್ಷೇತ್ರಗಳು ಬಾರಿ ಆತ ಪುದರ್ ಮಲ್ದಿನಾರು. ಆರ್ನ ನೆನಪಗು ಆ ಒಂದು ವಿಶೇಷವಾದ ಕೊಡುಗೆ ಕೊಡ್ತೀರ ಬಂಡ ಅವು ದುಡ್ಡದ ಅಹಂಕಾರ ಹತ್ತವು. ದುಡ್ಡು ಎಗಡೆ ಬಣ್ಣಲೆಕ್ಕ ದುಡ್ಡು ಬೋಡು ಅಂಡ ದುಡ್ಡು ಇತ್ತಿನಿಂದ ಸದ್ವಿನಿಯೋಗ ಮಲ್ಪೋಡು ಇಪ್ಪನು ದುಡ್ಡು ಹಾಳು ಮಲ್ಪರೆ ಬಲ್ಲಿ ಐನು ಎಡ್ಡೆ ವಿನಿಯೋಗ ಮಲ್ಪೋಡು ಪಂಪನೆಕ್ ನಮ್ಮ ಮಾಡಿದ ನಾಗಣ್ಣೆ ಐನು ಮಾತ ವ್ಯವಸ್ಥೆ ಮಲ್ದಿರು ಕೂಡವರ ದೇವರಡ ಪ್ರಾರ್ಥನೆ ಮಲ್ದನುಗ ಅಂಚಿತ್ತಿನ ಸೌಭಾಗ್ಯ ಕುಡಲಾತ ಕೊರಡು ಈ ಕಂಬಳ ಕ್ಷೇತ್ರ ಕೊರ್ಪನ ಕೊಡುಗೆಲು ನನ್ನಲಾತ ಆಮೆ ಹಿಡಿದು ಬರಡನ್ನು ಪಡ್ಪನ ಪ್ರಾರ್ಥನೆ ಮಾಲಿಂಗೇಶ್ವರ ದೇವರ ಮಲ್ತೋನ್ಗ ಕಂಬಳ ಕ್ಷೇತ್ರ ಒಂದು ಉಂತಿನ ನೀರಾಯ ಬಲ್ಲಿ ಚಲನ ನಿಪುಣ ನೀರಾವಡು ಹರಿಯುವ ನೀರಾಗಿರಬೇಕು, ನಿಂತ ನೀರಾಗಬಾರದು ಒಂದು ಪಂಪಿನ ಉಲ್ಲೇಖದ ಒಟ್ಟುಗು ಕಂಬಳಗೆ ಏರ್ ಮಾತ ಸಾಕಾರ ಮಲ್ದಿರ ಈ ಕಂಬಳದ ಯಶಸ್ಸಿಗೆ ಏರ್ ಮಾತ ಪೊರ್ಬುದಿರ ಅಕ್ಲಿಗೆ ಮಾತಿರಲ್ಲ ದೇವರ ಎಡ್ಡೆ ಮಲ್ಪಡು ಪಂಪನ ಒಂದು ಆಶಯದ ಒಟ್ಟುಗು. ಹಲೋ ಹಲೋ ದಾನೆ ಕತೆ ಇದು ಬಿಟ್ಟನೆ ಬಲ್ಲಿ ರಡ್ ಬಾಲ್ದಾಗ ಒಟ್ಟು ಬಲ್ಲಿ ತಕ ಬಿಟ್ಟನೆ ಲೆತ್ತನ್ ಅಣ್ಣ ಮೊಬೈಲ್ ಫ್ಲಾಶ್ ಅಣ್ಣ ಮೊಬೈಲ್ದ ಫ್ಲಾಶ್ ಪಾರ್ಟ್ನರ್ ಇರ ಮೊಬೈಲ್ ತುಲೆ ಬಲೆ ಬಲೆ ಬುಟ್ಟೆ 2 ಬಾಲ್ದಾಗಲ್ಲ ಉಂತಲೆ ಪ್ರೇಮಲ್ಪಲಿ ತೋ ಗಂಟೆ ಅಂತೇಳಿ ತಕ. ಹಲೋ ಹಲೋ ಮೂಲು ಎಂಕಲ್ನ ಹುಡುಗಿ ಒಂಜಿ ಪಂದು ದಾದ ಗೊತ್ತುಂಡ ದಾದಾ ಪೊಂಜುನಕಲ್ನ ಸಬಿಟ್ಟ ಆಂಜೆ ನೊಕ್ಕಲಿರು ಒಂಚೂರು ಪಂಡ್ಲೆ ಐಕೆ ಏನ್ ಪಂಡೆ ನನ್ನ ಮುಂತೆ ಪುರ್ತತ್ತ ಇಪ್ಪಡ ಅಕಲೆಗಳು ಒಂದು ತೊಡು ಉಂಡತ್ತ ಅಣ್ಣ ಅಲ್ಪ ಆಂಜೆ ನೊಕ್ಕಲಾರ ಪೊಂಜೆ ನಕಲಿ ಮಲ್ತ ವಿಶೇಷ ಗ್ಯಾಲರಿ ಆಂಜೆ ನೊಕ್ಕಲಿ ಇತ್ತಿನ ಪೂರ ತಿರ್ತು ಬರಡು ನಿಕ್ಲ ಇಲ್ಲದ ಪೊಂಜೆ ನೊಕ್ಕಲಿ ಇತ್ತಿರಲ್ಲ ಇಂತ ಮಟ್ಟಗ ಕಂಬಳ ಮುಗಿನೆಟ್ಟು ನಿಕ್ಲೆ ಅವಕಾಶ ಹೆಚ್ಚು ಅವ್ರು ಉಂತೇರೆ ನದಿ ತಿರ್ತಬಲೆ ನಿಕ್ಲು ಗೊತ್ತಿಜಂದೆ ಬೋದು ಉಂತು ಇಪ್ಪರು ನಿಕ್ಲು ಹೆಡ್ಡೆಂತ ನಕಲೆ ದೇವರ ಲೆಕ್ಕಂತ ನರ್ಮಣೀರು ತಿರ್ತಬಲೆ ಅಲ್ಲಿ ಮೊಟ್ಟುಡ್ಲು ಉಂತೇರೆ ಅಜ್ಜಿ
ಅವಲ್ಲಿ ಈತ ಬಂಡಿ ನಡುದಂಡ ಹಿಡಿತೀನಿ ಒಂಚೂರು ಪಿರಂತಲೇನ ಕಂಬಳ ಕ್ಷೇತ್ರಗಳು ಕಂಬಳ ಸುಧಾರಣೆ ಮಲ್ಪರೆ ವಿಶೇಷವಾದ ಗೋಡೆ ಎಂಗೆಲ್ಲ ಹಿರಿಯ ತೀರ್ಪುಗಾರರು ಕಡಿಮೆ ronji ಪಾತಿರ ಪಂಡೇರು ದುಂಬುದ ಕಾಲುಡು ಪೊಂಜನೊಕ್ಕಲ ಕಂಬಳ ತೂಂಡ ಜೋಡು ರಂಗ ಪೂಜೆ ಮಲ್ಪ ಒಡಿಜಿನ ತೂವಡು ನೀತಿನಿಗೆ ಇನಿ 2023 ಇಸವಿಡು ದೇವರೆಡ್ಲ ಒಂದು ಎಲ್ಲಿ ಒಪ್ಪಂದ ಮಲ್ತೊಂದು ದೇವರೇ ಎಂಕುಲ್ಲ ಕಂಬಳ ತೂಪ ಅಂತ ಬಂದು ಪೊಂಜನೊಕ್ಕಲು ಮಸ್ತ್ ಜನ ದೇವರೆಡ ಪ್ರಾರ್ಥನೆ ಮಲ್ತದ ಕಂಬಳ ತೂ ಒಂದುಲ್ಲೇರು ದೇವರಿಂದ ಪಂಡ ನಮ್ಮ ಎಂಚ ಪ್ರಾರ್ಥನೆ ಮಲ್ಪೋನ ಯದ್ಭಾವಂ ತದ್ಭವತೆ ಎಂದಿಪ್ಪನು ದೇವರೆಡ ಎಂಚ ಪ್ರಾರ್ಥನೆ ಮಲ್ಪೋನ ಐಕಾರ್ ಕೊರ್ಪುನ ಪಡಿ ಎಂಚ ಅಂದ್ ನಿಗಂಟುಪ್ಪುಂಡು ಮಲ್ಪುನ ಮನಸ್ಸು ಪ್ರಾರ್ಥನೆ ಮಲ್ಪುನ ಮನಸ್ಸು ಮಾತ್ರ ಸ್ವಚ್ಛ ಇಪ್ಪೋಡು ಈ ಬಟನಕ್ಲು ಮಾತ ಪಂಪೇರು ನಿಕಲು ಎಲ್ಲ ಪೂಜೆ ಉಂಡು ಮಧುಮಾಂಸ ಮಾತ ಬಿಡೋಡು ಒಂದು ದಾಯಿ ಮಾಂಸ ಅಂದ್ ಪಂಡ ರಾಕ್ಷಸೀಯ ಗುಣ ಇಟ್ಟು ಉಂಡು ಒಂದು ಪಂಪುನಕ್ಕೆ ಮಾಂಸ ಬಿಡ್ಲೆ ಅಂತ ಪಣ್ತೀನಿ ಅಕುಲ್ದಾರ್ ನಮ್ಮ ಗರ್ವುಡ್ ಹಾಕು ಕೆಲವು ಜನ ಪಂಡ್ರೆ ಉಂಡು ಅಕುಲ್ ತಿನ್ಪೂಜಾರು ನಮ್ಮಲ್ಲ ತಿಂದ್ರೆ ಬಲ್ಲಿ ಪಂಪೇರು ಅಕುಲ್ ತಿನ್ಪೂಜಾರು ನಮ್ಮನ್ ತಿಂದ್ರೆ ಬಲ್ಲಿ ದಾಯ ಪಣ್ತೀನಿ ಪಂಡ ಆ ರಾಕ್ಷಸೀಯ ಗುಣಕುಲು ಬರ್ಪನ್ ಬುಡ್ಚಿ ಆಯ್ನಾತ್ ಒಂಜಿ ಸಾತ್ ಅವೋ ಇಜ್ಜಪ್ಪ ವಾಪುಜಿ ಸಾತ್ವಿಕ ಗುಣ ಇಪ್ಪಡು ಪಣ್ಪನಕ್ಕೆ ವೃತ್ತಟ್ಟು ಕುಲ್ಲು ಏನ್ ಪಣ್ತೀನಿ ಮಗ ಅಂಚ ಇಲ್ಲಡು ಪೂಜೆ ಇತ್ತಿನ ಮಾತ ಎಂಕ್ ಮೀನೇ ಆವಡು ಕೋರಿ ಆವಡು ಪಂಡ್ರೆ ಬಲ್ಲಿ ಪೂಜೆ ಆನೇಟು ಊರ್ಲೈ ಬಲ್ಲಿ ಅವೇ ಬಿಡ್ಪೇರಾ ಬಿಟ್ರಿಗೆ ಬರೋದಿಲ್ಲ ರೀ ಕೊಳಚೂರು ಕೊಂಡಟ್ಟು ಸುಕುಮಾರ್ ಶೆಟ್ಟರ್ನ 2ನೇ ನಂಬರ್ದಿರು ಚೆನ್ನೈ ಕರೆಟುಲ್ಲ ಕೋಟಿ ಕರೆಟ್ ಎರ್ಮಾಳ್ ರೋಹಿತ್ ಹೆಗ್ಡೆರ್ನ 1ನೇ ನಂಬರ್ದಿರಲಿಲ್ಲ ಬಜೆಗೋಳು ಜೋಗಿ ಬಿಟ್ಟು ನಿಶಾಂತ್ ಶೆಟ್ಟರ್ ಕೊಳಚೂರು ಕೊಂಡಟ್ಟು ಸುಕುಮಾರ್ ಶೆಟ್ಟರ್ನ ಬಲ್ಲದ ಮಲ್ಲ 2ನೇ ನಂಬರ್ದಿರಲಿ ಗಿಡವಿರು ಬೈಂದೂರು ವಿಶ್ವನಾಥ್ ದೇವಾಡಿಗರು ಎರ್ಮಾಳ್ ರೋಹಿತ್ ಹೆಗ್ಡೆರ್ನ 1ನೇ ನಂಬರ್ದಿರಲಿ ಗಿಡವಿರು ಬಲ್ಲದ ಮಲ್ಲ ವಿಭಾಗದ ಫೈನಲ್ದ ಸ್ಪರ್ಧೆ 1ನೇ ಒಡಕ್ಕೆ ಎಲ್ಲಿಗೆ ಈ ಜನ ಬಾರಿ ಬೆಚ್ಚರುಂಡು ಜೋಕ್ಲಗೀತೆ ಹಾಕೋಣ ಅಂದ್ಬೋದು ಎರ್ಮಳದ ಕುಲ್ಲ ಕೊಳ ಕುಲ್ಲ ಸಾಮಾಜಿಕ ಜಾಲತಾಣ ಮಾತ ತೂತ ನಮ್ಮ ಎಲ್ಲೆಲ್ಲಿ ಬಾಲ್ಯಲಿಗೆ ಮಾತ ಓ ನಮ್ಮ ಮಣಿ ಪೂಜಾ ಉಡ್ಪೇರ ಓ ಆಪಜಿಗೇತ ఒకదాయి దమ్ము కట్టుకుల్ని ಬರ್ಪುನ ಶನಿವಾರ 4ನೇ ತಾರೀಕು ದಾನಿ ಆಯ್ಕೆಳ ಭಾವದ ಕಾಂತಾಬಾರೆ ಬುಧಬಾರೆ ಜೋಡುಕರೆ ಕಂಬಳ ವಿಶೇಷವಾದ ದೈವದ ಆರಾಧನೆದ ಒಟ್ಟಿಗೂ ಆಧುನಿಕ ಸ್ಪರ್ಶಕೂರ್ನ ಐಕಳ ಉತ್ಸವ ಬರ್ಪುನ 4ನೇ ತಾರೀಕು ದಾನಿ ಆಯ್ಕೆಳದ ಕಂಬಳ ಐತೆ ಮಿತ್ತ ಶನಿವಾರ 11ನೇ ತಾರೀಕು ದಾನಿ ವಾಮಂಜೂರು ತಿರುವೆಲ್ ಗುತ್ತದ ಸಂಕುಪುಂಜ ದೇವಪೂಂಜ ಜೋಡುಕರೆ ಕಂಬಳ ಐತೆ ಮಿತ್ತ ಶನಿವಾರ 18ನೇ ತಾರೀಕು ದಾನಿ ಜಪ್ಪಿನ ಮೊಗರದ ಜಯ ವಿಜಯ ಜೋಡುಕರೆ ಕಂಬಳ ಕೂಟ ಐತೆ ಮಿತ್ತ ಶನಿವಾರ 25ನೇ ತಾರೀಕು ದಾನಿ ಕಟ್ಪಾಡಿ ಬುಡ್ದ ಮೂಡುಪಡು ಜೋಡುಕರೆ ಕಂಬಳ ಆತ ಕಂಬಳಕ್ಕೆ ಬಲಿ 5 ಬೊಕ್ಕದ ಕಂಬಳ ಏಪ ಅಂದ ಪಣ್ಪ ಇತ್ತೆಲ್ಲ ಗೊತ್ತುಂಡು ಅಣ್ಣ ಪಣ್ಪುಜಿ ಒಲ್ಲ ಬತ್ತು ಜಾರಡ ಜನಕುಲಿಗೆ ಮರಪು ಜಾಸ್ತಿ ಇತ್ತೆ ಪರಿಸ್ಥಿತಿ ಒಡೆ ಮುಟ್ಟಕೊಂಡ ಲ್ಯಾಂಡ್ ಲೈನ್ ಮತ್ತೆ ಇಪ್ಪನಾಗ ನಂಬರ್ ನೆನಪಿತ್ತನು ಅಣ್ಣ ಅಲ್ಪ ದಂಡದ ಬಡ್ಡಿ ಬರ್ಪಿನಾಗ ಒಂಚೂರು ಬರೀ ಉಂಟೋಡಣ ಸಾಕ್ಷರತೆ ಏನ್ ಪಣ್ಪನೇನು ಕೇರಳ ಸಂಪೂರ್ಣವಾದ ಸಾಕ್ಷರತೆ ಆನಾಗ ಈಗಲಾಡಿಗೆ ಉಂಟೋಡಿ ಜಿಂಡ ಕರ್ನಾಟಕದ ಸಾಕ್ಷರತೆ ಆವಡು ಒಂದು ಪಣ್ಪನೇಕ್ ಬಾರಿ ಮಲ್ಲ ಸರ್ಕಾರ ಮತ್ತೆ ಕೆಲಸ ಮಲ್ದ ನಿಗಲಿಗೆ ಸಾಕ್ಷರತೆ ಆವಡು ಬರೀ ಉಂಟಿಲ್ಲ ಇನಿ ನಮ್ಮ ಪರಿಸ್ಥಿತಿ ಎಂಚಿನ ಉಂಡು ಮೊಬೈಲ್ ಮಲ್ಲ ಪತ್ತೊಂದು ಹೆಬ್ಬೆಟ್ಟಿದೇವುಲ್ಲ ನಮ್ಮ ಕೈಟೇಗಿ ನಿಗಲ ಉಂಟು ನಗಲ ಬರ್ಪಿನಾಗಲ ಅದಾನ ಓ ಮುಲ್ಪ ದಂಡದ ಬರಿಟ್ಟು ದಂಡದ ಬರಿತಕ್ಕೂ ಬರಿಕ್ ಹೋಗ್ಬೇಕು ಬಿಟ್ರೆ ಬನ್ಲಿ ದಂಡದ ಬರಿಟ್ಟು ಬರ್ಬೇಕು ಎರ್ಲಿಕ್ಕೆ ತೊಂದರೆ ಮಲ್ಪೀರು ಎರ್ಲಿ ಬುಣ್ಣಾಗ ಬರಿಕ್ ಹೋಗ್ತೀರಿ ಇರ್ದುರ ಕೂಡ ಓ
ಹಾಂ ಲೈವ್ ದಾರ ಇರ್ಬೋದು ಇದೇ ಗೊತ್ತುಂಟು ವಿಷಯ. ಹಲೋ ಓ ದಾನೆ ಬಿಟ್ರೆ ಬಲೆ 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 ಯಾಕಂದ್ರೆ ಬಣ್ಣದ್ದ ಒಟ್ಟು ಬಲೆ ಒಟ್ಟು ಬಲೆ ಇತ್ತೆ ಬಿಟ್ರೇನೆ ಇತ್ತೆ ಬಿಟ್ರೇನೆ ಇತ್ತೆ ಬಿಟ್ರೇನೆ ಅಗಲು ಬಿಡು ಪೂಜೇರು ಬಲೆ ಲೆತ್ತು ಲೆತ್ತು ನೀ ಏತು ತಡ ಅಂಡಲ ಒಂದು 5 ಗಂಟೆಗೆ ಮುಗ್ಡ ಕಂಬಳ ಒಂದು 1 ಗಂಟೆ ಕರೆಯಂಡು ನಮ್ಮ ಮಾತ ಮುಲ್ತ ಅಗಪ್ಪನಗ ಪೂರ್ತಿ ಏತಾವು ನಮ್ಮ ಪ್ರಶ್ನೆ ಒಂದು ಬರೀಕದೀಕ ಎರಲಿನ ಪರಿಸ್ಥಿತಿ ಎಂಚೆ ನಾವು ಬರ್ಪಿ ಕಂಬಳ ಕೂಡ ಎರಲು ತಯಾರಾವಡು ಮಾತ ಪನ್ನಾಗ ಬಣ್ಪೇರು ಎರಲಿನ ಮೋಕೇಡ್ ತಾಂಕುವೇರು ಜೋಕುಲ್ಲೇಕ ತಾಂಕುವೇರು ಆ ಜೋಕುಲ್ಲೇಕ ತಾಂಕನ ಎರಲು ಮೇಯ್ಬೇನೆ ಕರೀದು ನಾನೊಂದು ಕಂಬಳಕ್ಕೆ ತಯಾರು ಮಲ್ಪೋಡಾಂಡ ಆ ಎರಲಿನ ಯಜಮಾನಕ್ಲ ಶ್ರಮ ಆಯ್ತ ಪಿರವಡು ಏತುಂಡು నేను ಮಾತ ಒಟ್ಟುಗಿತ್ತಿನಕ್ಲು ಆ ತಂಡೊಡಿತ್ತಿನಕ್ಲು ಎರಲಿನ ಯಜಮಾನರನಕ್ಲ ಒಟ್ಟುಗಿತ್ತಿನ ತಂಡೊಡಿತ್ತಿನಕ್ಲು ಆಲೋಚನೆ ಮಲ್ಪೋಡು నేను ಕಂಬಳ ಪ್ರೇಕ್ಷಕರಿರ್ಲತ್ತು ತೀರ್ಪುಗಾರಿರ್ಲತ್ತು ಕಂಬಳ ವ್ಯವಸ್ಥಾಪಕರಿರ್ಲತ್ತು ತಂಡಡ ಏರು ಮಾತ ಉಲ್ಲರ ನನ್ನೊಂದು ಕಂಬಳಗೆ ನಮ್ಮ ಇರ್ಲು ಸೋಕುಡು ಪಾರುಡ ಇರ್ಲೇನ ಆರೈಕೆ ಸೋಕುಡು ಬೋಡು ಪಂಡ ಆಲೋಚನೆ ಮಲ್ಪನ ನಿಕುಲು ಕಂಬಳ 24 ಗಂಟೆ ಮುಗ್ಗೇಡು ಪಂಡ ಪ್ರಯತ್ನ ಬರೋಡು ಓ ಬಲೆ ಇದು ಬಿಡ್ಪೇರು ರಾಜನ ಕಂಬಲಾಭಿಮಾನಿಗಳು ಕೂಡಲೇ ಬ್ಯಾರಿಕೇಡ್ ಪಿರವು ಬರೋಡು ಪಡೆದ ವಿನಂತಿ ಮಲ್ತೊಂದಲ್ಲ ನಿಗ್ಲ ಒಂಜಿ ಸಹಕಾರ ಮಾತ್ರ ಕೇಳನೆ ದಯವಿಟ್ಟು ನಿಗ್ಲಂತೈತೆ ಬಲೆ ಒಟ್ಟು ಒಟ್ಟು ಬಲೆ ಆಗ್ಲ ಬರೋದಿಲ್ಲ ಬಲೆ ಬಲೆ ಫೈನಲ್ ಹಂತದ ಸ್ಪರ್ಧೆ ಆಗುತ್ತುಂಟು ದಯವಿಟ್ಟು ಒಂಜಿ ಸಹಕಾರ ಕೊರಲೆ ಪಡೆದ ವಿನಂತಿ. ಇರ್ಲೇನು 10 ನೊಕ್ಲು 11 ನೊಕ್ಲು ಇರ್ಲೇನು 10 ನೊಕ್ಲು ಮಂಜೋಟ್ ಹಿಡಿದು ಪೋಯರಾಪಜಿ ಬೊಕ್ಕದಕ್ಲು ಮಾತ ಏನು ಮಾತ ಪ್ರೇಕ್ಷಕರೇನು ಉಲ್ಲರ ಲೆತ್ತು ಲೆತ್ತು ನಿಕುಲು ಮಾತ ಮಂಜೋಟ್ ಹಿಡಿದು ಪಿದೈ ಪೋಡು ಬಿಟ್ರೆ ನಲ್ಲ ಒಂತ ಜನಕ್ಕೂ ಡೌಟ್ ಉಂಡು ಪ್ರೇಕ್ಷಕರ ಅಂದ ಅತ್ತ ಅಂದು ಒಂತೆ ಜನ ಅಡಿಗೆ ಕುಲ್ಲಿನಿ ಆಯ್ಲೆ ಕಾಂಡು ಕುಲ್ಲುಂಡ ಇರ್ಲದೆಲ್ಲ ಪಂಡ್ರೆ ಇಜ್ಜೆ ಎಡ್ಡೆ ಗುಣ ಅವು ಮಾತ ಹಲೋ ಅವು ಆಪಜಿ డాడీకి పిర మల్ప్లే ఉతోండ ఆపండా ಹಲೋ ಹಲೋ ಫೈನಲ್ ಸ್ಪರ್ಧೆ ಅಂದು ಅದೇ ಮಾತಾಡಲು ಗೊತ್ತುಂಡತ್ತವು ಫೈನಲ್ ಸ್ಪರ್ಧೆ ಅಂದು ಈತ ತಡ ಮಲ್ ಪೆರಿಜ್ಜಿ ಅಣ್ಣ ಕೊಂಡೊಡ್ದಕ್ಕುಲ್ಲ ಇರ್ಮಾಳದಕ್ಕುಲ್ಲ ಯಾನ್ ಎಕಡೆ ನೆನಪು ಮಲ್ತೆ ಒಂದು 15 ವರ್ಷ ಪಿರಪೊಂಡ ಕಂಬಳ ಕ್ಷೇತ್ರ ಫೈನಲ್ ಬರುವಂತನೇ ಇರ್ಲು ಕೊಳಚೂರು ಕೊಂಡೊಟ್ಟುಲ ಎರ್ಮಾಳ್ಲ ಮುಪ್ಪನೇ ವರ್ಷದ ಪುತ್ತೂರದ ಕಂಬಳಡು 46ನೇ ಆಂಡು ಬಲಿ ಬಲಿ ಪಿರಾವುದ ಒಂದು ಸಂಗತಿ ನೆನಪು ಮಲ್ಪನಾಡಿ ಮುಟ್ಟ ವ್ಯವಸ್ಥೆ ಲಾಯ ಕಂಬಳ ಕ್ಷೇತ್ರ ಅಂತ ಪನ್ಪುನಂಚ ಒಂತೆ ಸಮಯ ಮಣಿಪಂದೆ ಕುಲ್ದು ಕೊಡೋರ ಲಕ್ಕೊಂದು ಬರ್ಪಿನ ಫಿನಿಕ್ಸ್ ಅಂತ ಪನ್ಪ ಫಿನಿಕ್ಸ್ ಲೆಕ್ಕ ಲಕ್ಕೊಂದು ಬರ್ಪಿನ ಸಂಗತಿಲು ಮತ್ತೆ ಕಂಬಳಡ ಅಪ್ಪ ಬಿಡ್ರನ್ನ ಅವ್ವ ಮಣಿಪು ಜನಮ್ಮ ಉಡುಪರ್ನ ನಮ್ಮ ಪಾತಿ ಇರ್ತದೆ ಆಯ್ತು ತೊಂದರೆ ಅವಳು ಕೊಂಬುದಾರು ಅಣ್ಣ ರೆಡಿ ಬರತ್ತೀರಿ ಹಾಂ ಎರ್ಮಾಳದಕ್ಕಲು ಕೋಟಿ ಕರೆಕ್ಟ್ ಚೆನ್ನೈ ಕರೆಕ್ಟ್ ಕೊಳಚೂರು ಕೊಂಡೊಟ್ಟದಕ್ಕಲು ಕೊಳಚೂರು ಕೊಂಡೊಟ್ಟು ಸುಕುಮಾರ್ ಶೆಟ್ಟರ್ 2ನೇ ನಂಬರ್ ಚೆನ್ನೈ ಕರೆಕ್ಟ್ ಇಲ್ಲ ಕೋಟಿ ಕರೆಕ್ಟ್ ಎರ್ಮಾಳ್ ರೋಹಿತ್ ಹೆಗ್ಡರ್ನ ಪ್ರತಿ ಸರ್ತಿ ಆಜಾಜಿ ಪಂಡ ಆಪಂಡ ಇತ್ತೆ ಕೂಡ ಆಯ್ಜಿನ ಬಂಡ್ಯಾರ ಅಂದು ಬೊಕ ಎಕಾಡೆ ದಿಂಜಿ ಪಣ ಅಂತಾರೆ ಬಿಡ್ಪೇರು ತು ಗಂಟೆ ಅಂತಲ್ಲ ಕರೆಕ್ಟ್ ಪದಗಳ ಗಂಟೆ ಅಂತಲ್ಲ ತಕ ಯಶವಂತರೇ ಓ ಓ ರಡ್ಡು ಜೊತೆ ಇರಲು ಫೈನಲ್ ಬೈದಿನ ಅಂದತ ಅಂದ ಅಂದ ಮೂಲ ಪರಾಕದಾದ ಒಂಜನೇ ಬಹುಮಾನ ತತ್ತನ 2ನೇ ಬಹುಮಾನ ಅದೇ ಬಹುಮಾನ ಉಂಡತಿ ಉಂಡು ಉಂಡು ಬೊಕ್ಕ ಅಣ್ಣ ಫ್ಲಾಶ್ ಲೈಟ್ ಆಚಾರ ಕೊಡದ ನಿಶಾಂತ್ ಅಲ್ಪ ಬಂದ್ ಫ್ಲಾಶ್ ಮಾಡೋದು
ಅಣ್ಣ ಮೊಬೈಲ್ ಇಪ್ಪಡು కెమెరా ఇప్పడు ఫ్లాష్ పాడు ఉడిచి ఇర్లు పారబన్నగా ఇర్లకి తొందర అప్పుడు నీకుల ఉమ్మేది నీకుల ఫోటోగ్రఫీ నీకు సంపూర్ణమైన సహకారం ఉండు నా ఫ్లాష్ ఉంచి పాడు ఉడిచి ಹಲೋ ಓ ಓ ಓ ಬುಡ್ರನೆ ಬರೋಂದುಲ್ಲಿರಾ ಬುಡ್ರೆ ಬರೋಂದುಲ್ಲಿರಿ ಕೊಳಚೂರು ಕೊಂಡೋಡು ಸುಕುಮಾರ್ ಶೆಟ್ಟರ್ 2ನೇ ನಂಬರ್ದಲ್ಲಿ, ಚೆನ್ನೈ ಕರೆಕ್ಟ್, ಕೋಟಿ ಕರೆಕ್ಟ್, ಯರಮಾಳ್ ರೋಹಿತ್ ಹೆಗ್ಡೆ 1ನೇ ನಂಬರ್ದಲ್ಲೂ ಬಲ್ಲದ ಮಲ್ಲ ವಿಭಾಗದ ಫೈನಲ್ ಸ್ಪರ್ಧೆ. ನಿಖಿಲ್ ಮತ್ತು ದಾಯಿ ಇಸಲ್ ಬಂಡಿ ದಾಯಿ ಇಸಲ್ ಬಂಡಿ ಸಮ 13:50 13.50 ಸಮ ಕುಡೋರು ಚಪ್ಪಾಳೆ ಕೊಡ್ಲಿಕ್ಕೆ ತುಕ ಕಂಬಳ ಒಂಜಿ ಅರ್ಧ ಮುಕ್ಕಾಲು ಗಂಟೆ ತಡ ಹಾಪುಡು ಆಂಡಲ ಒಂಜಿ ಖುಷಿದಾದ ಪಂಡ ಇರ್ಲು ಪಾರ್ನು ಇಂಚ ಪಾರೋಡು ಮೆಡ್ಲದ ವಿಷಯ ಬೊಕ್ಕ ಇರ್ಲು ಸಮದಂಡಿಲಾದ ಪಾರೋಡು ಅವು ಕಂಬಳ ಕ್ಷೇತ್ರ ಕೊರ್ಪುನಂಚನ ಮಲ್ಲ ನಾಲೆ ಇರ್ಲುಲ ಬುಡುಪುಜಿ ಪಾರಿ ಆತ ಅವು ಕಂಬಳದ ತಾಕತ್ತು ಅವು ಕಂಬಳದ ಇರ್ಲು ನಾಡ್ದ ಮಲ್ಲ ಮಲ್ಲನ ಮೆಮೊರಿ ಕಾರ್ಡ್ ಸರಿ ಇನ್ಸರ್ಟ್ ಮೆಮೊರಿ ಕಾರ್ಡ್ ಬರ್ಕೊಂಡು ಮೆಮೊರಿ ಕಾರ್ಡ್ ಪಾಡ್ನಲ್ಲ ಮೆಮೊರಿ ಕಾರ್ಡ್ ಆಗಲ ಮರ ಕಟ್ಟದಿರಿ ಮರ ಸುಂದಿದೆ ರೆಕಾರ್ಡ್ ಬಲದಲ್ಲಿ ಮಲ್ಪಕನ ಹಲೋ ಓ ಓ ಕಂಬಳಂದು ಬಣ್ಣಂದು ನಮ್ಮ ಏಪಲ ಪರೊಂದು ಇಪ್ಪ ಎರಲು ಕರೆಕ್ ಬಂದಾಗ ಬಲೆ ಕರೆಕ್ ಬದ್ದೆ ಹೋಗದ ಕತೆ ಬೇತೆ ಇತ್ತೆ ಸಮಾಸ ಬತ್ತನ ಬಣ್ಣ ನಾನು 1 ಗಂಟೆ ಕಂಬಳ ತಡ ಉಂಡು ಕಂಬಳದ ತಡಾಪುನಕ್ಕೆ ಒಂಜೊಂಜಿ ಕಾರಣಗಳು ಒಂದುಲ್ಲ ಇನಿ ಕನಿಷ್ಠ ಒಂಜಿ 3-4 ಜೊತೆ ಇರ್ಲು ಸಮಾಸ ಬತ್ತ ಬಹಳ ಖುಷಿದಾದ ಕೆಂಡ ನಾಯರ್ದ ಎಲ್ಲೇ ವಿಭಾಗಗಳು ಭಾರಿ ವರ್ಷದ ಬೊಕ್ಕ ಈ ವರ್ಷ ಭಾರಿ ಮಲ್ಲ ಸ್ಪರ್ಧೆಲು ನಾವಿರ್ದು ಎಲ್ಲೇ ಇರಲೇನ ಮಾತ ಕಂಜಿಲ್ಲು ಭಾರಿ ಪೊರ್ಲುಡು ಪಾರ್ನ ಕಂಜಿಲು ಭವಿಷ್ಯಡು ಮಲ್ಲೆ ಕಾಪುನ ಇರ್ಲು ಬಲ್ದ ಮಲ್ಲನ ನಾಯರ್ದ ಮಲ್ಲನ ಇಂಚ ಆಪುನ ಇರ್ಲು ಕಂಬಳ ದಾಯ ತಡಾನಂದ ಪಣಪುನಕ್ಕೆ ಯಾನ್ ಏಪಲ ಪಡೊಂದಿಪ್ಪೆ ಕಂಬಳಗೆ ತಡ ಆಪುನಕ್ಕೆ ಸುಮಾರು ಎಡ್ಡೆ ಕಾರಣಗಳು ಮಾತ ಉಲ್ಲ ಇನ್ನು ಮಾತ ಎಡ್ಡೆ ಕಾರಣಗಳು ನೆಟ್ಟು ತಡಾಂಡ ಏರ್ಲ ಬೇಜಾರು ಮಲ್ಪೆರೆ ಉದ್ದೇಶಪೂರ್ವಕ ತಡ ನನಗೆ ಬೇಜಾರು ಆಪುಂಡು ಮಾತಿರಗಿಲ್ಲ ನೂಜುಪಾಡಿ ಅಂಬರ ನಿಲಯ ಪ್ರಣಮ್ ಕುಮಾರ್ ನೇರ್ಲು ಚೆನ್ನೈ ಕೆರಟುಲ್ಲ ಕೋಟೆ ಕೆರಟು ನಿಟ್ಟೆಪರಪಾಡಿ ಸುರೇಶ್ ಕೋಟಿ ಆಂಡ್ರ ನೇರ್ಲುಲ್ಲ ಚೆನ್ನೈ ಕಡದಾರ್ಪುರ ನೂಜುಪಾಡಿ ಅಂಬರ ನಿಲಯ ಪ್ರಣಮ್ ಕುಮಾರನ ಬಲದಲ್ಲಿ ಇರಲಂಗಿಡವರೇ ಹುಕ್ಕಾಡಿಗೋಳಿ ಹಕ್ಕೇರಿ ಸುರೇಶ್ ಎಂ ಶೆಟ್ರ್ ಬಲದ ಎಲ್ಲೇ ಉಡುಪವರ ನಿಟ್ಟೆ ಓ ಓ ಬಲದ ಎಲ್ಲೇ ಉಡುಪವರ ನಾನು ನೂಜಿಪಾಡಿ ಅಂಬರ ನಿಲಯ ಪ್ರಣಾಮ್ ಕುಮಾರ್ ನೆಹರು ಚೆನ್ನೈ ಕರೆಟುಲ್ಲ
ಕೋಟಿಕರಟೆ ನಿಟ್ಟೆ ಪರಪಾಡಿ ಸುರೇಶ್ ಕೋಟೆ ಅಂತ ಇರಲಿಲ್ಲ ಬಲ್ಲದಲ್ಲಿ ವಿಭಾಗದ ಫೈನಲ್ದ ಸ್ಪರ್ಧೆ ಉಳ್ಳೇರು ನೂಜಿಪಾಡಿದ ಕುಲ್ಲ ನಿಟ್ಟೆ ಪರಪಾಡಿದ ಕುಲ್ಲ ಹೊಕ್ಕಾಡಿಗೋಳಿ ಹಕ್ಕೇರಿ ಸುರೇಶ್ ಎಂ ಶೆಟ್ರು ನೂಜಿಪಾಡಿ ಅಂಬರ್ನಿಲಯ ಪ್ರಣಾಮ್ ಕುಮಾರ್ನ ಎರಲನ್ ಗಿಡವಿರು ಮಿಜಾರ ಶುತಪುರ ಶ್ರೀನಿವಾಸ ಗೌಡರು ನಿಟ್ಟೆ ಪರಪಾಡಿ ಸುರೇಶ್ ಕೋಟೆ ಅಂದ್ರಲ್ಲ ಎರಲನ್ ಗಿಡವಿರು ಹಲೋ ಓ ಭಾರಿ ಖುಷಿದಾದಕೆಂಡ ಎಂಚ ನೂಜಿಪಾಡಿ ಪ್ರಣಾಮ್ ಕುಮಾರ್ನ ಎರಲಿನ ಗಿಡವನ್ನರಲ್ಲ ಕ್ರೀಡಾರತ್ನ ಪ್ರಶಸ್ತಿ ವಿಜೇತ ಸುರೇಶ್ ಎಂ ಶೆಟ್ರು ನಿಟ್ಟೆ ಪರಪಾಡಿ ಸುರೇಶ್ ಕೋಟೆ ಅಂದ್ರನ ಎರಲಿನ ಗಿಡವನ್ನರಲ್ಲ ಕ್ರೀಡಾರತ್ನ ಪ್ರಶಸ್ತಿ ವಿಜೇತಿರು ಮಿಜಾರ ಅಶ್ವತ್ಥಪುರ ಶ್ರೀನಿವಾಸ ಗೌಡ್ರು ಇನ್ನೇ ಕಂಬಳ ಕ್ಷೇತ್ರಗೂ ಒಂದು ಸಂಚಲನ ಬತ್ತನ ಸಂದರ್ಭಡು ಮಿಜಾರ ಅಶ್ವತ್ಥಪುರ ಶ್ರೀನಿವಾಸ ಗೌಡ್ರು ಕಂಬಳ ಕ್ಷೇತ್ರಡು ಒಂದು ಇಂಟರ್ನ್ಯಾಷನಲ್ ಫಿಗರ್ ಆಯ್ಲೆಕ್ಕ ಆಂಡು ಓ ಪಣ್ಣೆ ಪಣ್ಣೆ ಪಂಡ್ಲೆ ಬಂಡ ಇರು ಉಂಗುಟೋಡು ಇರು ಪೊಕ್ಕಡೆ ಬಂಡ್ರೆ ಇರು ಮಣಿ ಪಂದಗಳು ಉಂಡೆ ಏನು ಪನ್ಪುಣಿ ಎರಡ ಮುಲ್ಪ ಪಾತ್ರ ಹೊಂದಿತ್ತೆ ರಾಜವನ್ನ ಪಾತಿರ್ ನಾಲ್ಕಲ್ಲ ಬೊಕ್ಕ ಪಾತಿರ್ಲಿ ಕಂಬಳ ಕ್ಷೇತ್ರಗೂ ಇನ್ನು ಕ್ರೀಡಾರತ್ನ ಪ್ರಶಸ್ತಿಲು ಮತ್ತೆ ಬರ್ರೆ ಕಾರಣೀಕರ್ತರು ಆನಿದ ಕಾಲದ ಸಚಿವರು ಸನ್ಮಾನ್ಯ ಶ್ರೀ ಕೆ ಅಭಯ ಚಂದ್ರ ಜೈನ್ರು ಕಂಬಳ ಕ್ಷೇತ್ರಕ್ಕೂ ಒಂದು ವಿಶೇಷವಾದ ಕೊಡುಗೆ ಕೊರ್ನಾರು ಕ್ರೀಡಾರತ್ನ ಪ್ರಶಸ್ತಿನ ಕೊರ್ಪುನ ಲೆಕ್ಕ ಸರ್ಕಾರದ ಗಮನ ಹೋಯ್ತದು ಕಂಬಳ ಕ್ಷೇತ್ರ ಕೊಡುಗೆ ಕೊರ್ನಲ್ಪ ಶ್ರೀ ಕೆ ಅಭಯ ಚಂದ್ರ ಜೈನ್ರನ್ನೆಲ್ಲ ಮಲ್ಲ ಕೊಡುಗೆ ಈ ಕಂಬಳ ಕ್ಷೇತ್ರಗೊಂಡು ಇನ್ನು ಮೋಡೆಲ್ ದಾದ ಪಣ್ಪನ ನಮ್ಮ ಅಂಚಿತ್ತನ ಮೋಡೆಲ್ ಅಶ್ವತ್ಥಪುರ ಶ್ರೀನಿವಾಸ ಗೌಡ್ರಲ್ಲ ಆಯರು ಕುಡ್ಲದಂಚಿನ ಊರುಡು ಈ ಮೋಡೆಲ್ ಎರು ಗಿಡವನ ಏನವ್ರು ಈ ಮೋಡೆಲ್ ಒಂಜಾತ ಬಂಗಾರ ಪಾಡ್ದು ಬಾರಿ ಪೊರ್ಲು ತೋಜಂತಿನ ಒಂಚೂರು ಕಲರ್ ಏನ ಲೆಕ್ಕನೆ ಕಪ್ಪು ಆ ಬಂಗಾರ ಪಾಡ್ನಾಗ ಮಿರ ಮಿರ ಮಿಂಚು ಲೆಕ್ಕ ಇತ್ತನ್ರಿ ಆ ಎರುಕುಲ ಬಂಗಾರ ಪಾಡ್ದಿತ್ತೀರಿ ಬಂಗಾರದ ಒಂದು ಅಡ್ವರ್ಟೈಸ್ಮೆಂಟ್ ಒಂದು ಮೋಡೆಲ್ ಆದ ಕಂಬಳ ಕ್ಷೇತ್ರದವ್ರು ಶ್ರೀನಿವಾಸ ಗೌಡ್ರು ಆತರಿಂದ ಪಣ್ಪನಕ್ಕೆ ನಂಗೆ ಬಾರಿ ಖುಷಿ ಉಂಡು ಏರೆಗಣ್ಣ ಖುಷಿ ಅಂತ ಚಪ್ಪಾಳೆ ಬಿಟ್ಲಿ ಏನದಲ್ಲ ಉಮೇದಿಜ್ಜಿ ಒಂದು ಶ್ರೀನಿವಾಸ ಗೌಡ್ರಿಗೆ ಒರಿಯಾಗ ಬತ್ತಿನ ಪ್ರಶಸ್ತಿ ಅತ್ತು ಇಡೀ ಕಂಬಳ ಕ್ಷೇತ್ರಡು ಎರ್ಲಿನ ಗಿಡವನ ಕುಲಿಪರೆ ಯಾರು ಮಾತೆರೆಗಳ ಕಂಬಳ ಕ್ಷೇತ್ರಕ್ಕೆ ಬತ್ತಿನ ಮಲ್ಲ ಗೌರವ ಅಂದು ನಮ್ಮ ಎನ್ನೋಡು ಬಿಟ್ಟನೆ ಹೊಕ್ಕಾಡಿಗೋಳಿ ಅಕ್ಕೇರಿ ಸುರೇಶ್ ಎಂ ಶೆಟ್ರು ನೂಜುಪಾಡಿ ಅಂಬರ ನಿಲಯ ಪ್ರಣವ್ ಕುಮಾರ್ನ ಬಲದಲ್ಲಿ ಇರಂಗಿಡವರು ಮಿಜಾರೋ ಅಶ್ವತ್ಥಪುರ ಶ್ರೀನಿವಾಸ್ ಗೌಡ್ರು ನಿಟ್ಟೆಪ್ಪರಪಾಡಿ ಸುರೇಶ್ ಕೋಟ್ಯಾಂಡ್ರನ ಬಲದಲ್ಲಿ ಇರಲಿಂಗಿಡವರು ಹಲೋ ಓ ಯಾನ್ ಏಕಡೆ ಪಂಡೆ ಒಂದು ಕಂಬಳದ ವ್ಯವಸ್ಥೆ ಇಡು ಯಾ ಸುಮಾರು ಕಡಿಟ್ಟು ಇರ್ಲಿಕ್ಕೆ ನೀರು ಪಾಡ್ನಲ್ಪ ಟಾಂಕಿಟ್ ನೀರಿಜ್ಜಿ ಕರೆಕ್ಟ್ ನೀರು ಕಮ್ಮಿ ಉಂಡು ನಿನ್ನ ಮಾತ್ರ ನಮ್ಮ ಮೈಕೊಡು ಪಣೊಂದಿತ್ತ ಮೂಲ ಒಂದೊಂದು ವ್ಯವಸ್ಥೆ ಎಲ್ಲ ಒರಿಯರಿಗೆ ವಯಸ್ಸು ಅದು ಕೊಡ್ತೀರಿ ಜವಾಬ್ದಾರಿ ಕೊಡ್ತೀರಿ ಆ ಜವಾಬ್ದಾರಿನ ಪುರುಳು ಮಲ್ತಿನಕ್ಲು ಇನ್ನು ಕರೆತ ನೀರದ ವ್ಯವಸ್ಥೆ ಇಪ್ಪರೆ ಅವರು ಅಲ್ಪ ಇರ್ಲಿಕ್ಕೆ ನೀರು ಪಾಡ್ನಲ್ಪ ಇಪ್ಪರೆ ಅವರು ಕಂಬಳ ಶುರುವಾದ ಈತ ಬರ್ತಾನೆ ಇದು ಮುಟ್ಲ ನೀರದ ಬಗ್ಗೆ ಕಂಪ್ಲೇಂಟ್ ಬೈಜು ನಂಗೆ ಸುದೇಶ್ ನಾಯ್ಕರ್ ಬೊಕ್ಕ ತಂಡ ಅಕಲ್ಲ ಮಾತಿರಲ್ಲ ಪುದರ್ ಗೊತ್ತು ಜಂಕ್ ಬಾರಿ ಪೊರ್ಲುದ ಒಂದು ನೀರದ ನಿರ್ವಹಣೆ ಮಲ್ತಾರಣ್ಣ ನನ್ನ ಮಿತ್ತಗಳ ಈ ಕಂಬಳಗ ನಿಕಲ್ನ ಸೇವೆ ಬೋರ್ಡು ಒಂದು ಪುತ್ತೂರು ಕಂಬಳದ ಸೇವೆ ಇತ್ತು ಯಾನ ಎಕಡೆ ಪಣ್ಣ ಲೆಕ್ಕ ಮಾಲಿಂಗೇಶ್ವರ ದೇವರನ ಸೇವೆ ಅಂತ ಮಲ್ದಾರು ನಿಕಲ ನನ್ನಾಥ ದೇವರು ಚೈತನ್ಯ ಕೊರಡು ಆರೋಗ್ಯ ಕೊರಡು ಇಂಚಿನ ಕಾರ್ಯಕ್ರಮ ನಮ್ಮ ಮಾತ ಪಾಲು ಪಡೆಕ ಕಾರ್ಯಕ್ರಮದ ಯಶಸ್ಸು ಒಂದು ಕಂಬಳ ಸಂಘಟನೆ ಮಲ್ಪನಾಗ ಕಂಬಳದ ಅಧ್ಯಕ್ಷರು ಚಂದ್ರಶೇಖರ್ ಇತ್ತಂಡಲ್ಲ ಆಯ್ತು ಒಟ್ಟಿಗೆ ಜೊತೆ ಆದ ಕೆಲಸ ಮಲ್ಪನಕ್ಳು ಇನ್ನು ಕೋಶಾಧಿಕಾರಿಗಳು ಭಟ್ರು ಟಿ ವಿ ದಿನೇಶ್ವರ ಕಾರ್ಯದರ್ಶಿಗಳು ಉಪಾಧ್ಯಕ್ಷರು ನಿರಂಜನ್ ರೈಕ್ಲು ಒಂದು ಮಾತ ಕಾಕದಿರು ಪ್ರಿಂಟ್ ಮಲ್ಪೆರೆ ಪುದರ್ ಹೊರತದು ಆಯ್ತು ಒಟ್ಟಿಗೆ ಬೆನ್ಪನಕ್ಲು ನಿಕುಲು ಮಾತಿರ್ಲ ಈ ಕಂಬಳದ ಅಧ್ಯಕ್ಷರು ನಿಕುಲು ಮಾತಿರ್ಲ ಈ ಕಂಬಳದ ಕಾರ್ಯದರ್ಶಿಗಳು ನಿಕುಲು ಮಾತಿರ್ಲ ಈ ಕಂಬಳದ ಕೋಶಾಧಿಕಾರಿನಕ್ಲು ಅದು ಕೆಲಸ ಮಲ್ದಾರ ಸಂತೃಪ್ತಿ ಒಂದು ಪೊರ್ಲುಡು ಸುಖ ಅಂತ ಅನಾಗ ಪ್ರಾಮಾಣಿಕವಾದ ಕೆಲಸ ಮಲ್ತನಕ್ಲೆ ಬಾರಿ ಆತ್ಮಸಂತೃಪ್ತಿಯಿಂದ ಆಪುಂಡು ಒಂದು ಇಲ್ಲಡ ಕಾರ್ಯಕ್ರಮ ಮಲ್ಪನಗಲ ಬತ್ತನ ಒಂಜಿ ಬಿನ್ನೆರೆಗೆ ನಮ್ಮ ಪೊರ್ಲುಡು ಒಂಜಿ ಉಪಚಾರ ಮಲ್ತ ಕಡಪುಡಿ ಅಂತ ಪಂಡ
ಮಾನಸಿಕವಾಯಿನ ಸಂತೃಪ್ತಿ ನಂಗೆ ಎಂಚ ಬರ್ಪುಂಡ ಸಾರ್ವಜನಿಕ ಸಂಸ್ಥೆಗಳ ಅಂಚನೆ ಕೆಲಸ ಮಲ್ತದು ಈತು ಜನ ಒಟ್ಟಿಗೆ ಸೇರ್ನು ಇಪ್ಪುನ ಈ ಕೂಟೋಡು ದಾಲ ಒಂಜಿ ತೊಂದರೆ ದಾಂತೆ ಮಲ್ಪುನ ಜವಾಬ್ದಾರಿದ ಕೆಲಸಲುಲ್ಲತ್ತ ಐನ್ ಬಾರಿ ಪುರ್ಲೋಡು ಮಲ್ತಾರೆ ನಿಕ್ಲಿಗೆ ಮಾತೆರೆಗಲ ಅಧ್ಯಕ್ಷರ ಆದಿಯಾದ ಮಾತೆರೆಗಲ ಆ ದೇವರನ ಪ್ರಸಾದ ಖಂಡಿತ ವರಪ್ರಸಾದ ನಿಕ್ಲಿಗೆ ಉಂಡು ಒಂದು ಪಂಪನ ಹಾರೈಕೆ ಮಲ್ತೊಂದುಲ್ಲ ದೇವರ ಪ್ರಾರ್ಥನೆ ಮಲ್ತೊಂದುಲ್ಲ ಬಲೆ ಬಲೆ ಬಿಟ್ರೆ ಬರೋದಿಲ್ಲ ರೀ ಬಲಿ ಒಟ್ಟು ಬಲಿ ಲೆತ್ತು ನೀ ನೂಜಿಪಾಡಿ ಅಂಬರ್ ನಿಲಯ ಪ್ರಣಾಮ್ ಕುಮಾರ್ ನೆರಳು ಚೆನ್ನೈ ಕರೆಟುಲ್ಲ ಕೋಟಿ ಕರೆಟ್ ನಿಟ್ಟೆ ಪರಪಾಡಿ ಸುರೇಶ್ ಕೋಟೆ ಅಂತ ನೆರಳುಲ್ಲ ಒಕ್ಕಾಡಿಗುಳಿ ಹಕ್ಕೇರಿ ಸುರೇಶ್ ಎಂ ಶೆಟ್ರೆ ನೂಜಿಪಾಡಿ ಅಂಬರ್ ನಿಲಯ ಪ್ರಣಾಮ್ ಕುಮಾರ್ ನೆರಳಿನ ಗಿಡವೇರು ಮಿಜಾರ ಅಶ್ವತ್ಪುರ ಶ್ರೀನಿವಾಸ ಗೌಡರು ನಿಟ್ಟೆ ಪರಪಾಡಿ ಸುರೇಶ್ ಕೋಟೆ ಅಂತ ನೆರಳಿನ ಗಿಡವೇರು ಹಲೋ ಸರ್ ಮಲ್ಪಡ್ಜಿ ಅವು ನಿಗಂಟ ಆಡ್ತೀನಿ 12 ಗಂಟೆ ಎತ್ತಂದೆ ಮುಗಿ ಜೀವನ ಪಣ್ಣಲೆ ಕುಂಡು ಪರಿಸ್ಥಿತಿ ದುಮ್ಮು ಮಾತ ಪುತ್ತೂರದ ಕಂಬಳ ಐತಾರದಾನಿ ಶುರುವಾದ ಸೋಮವಾರ ಮುಗಿದ್ರು ಪುತ್ತೂರು ಸೋಮವಾರ ಸಂತೆ ಅದೇ ಅಂಚ ಹಳ್ಳಿ ಹಿಡಿದು ಮಾತ ಸಂತೆಗೆ ಬರ್ಪನಕುಲು ಕಂಬಳಗ್ಲ ಬರಡು ರೈತಾಪಿ ವರ್ಗದ ಒಂದೊಂದು ಕ್ರೀಡೆ ಅಕುಲ್ಲ ತೂವಡನ್ ಪಂಪನ ದೃಷ್ಟಿ ಆ ಕಾಲೋಡು ನಡತೊಂದಿತ್ತನ್ರಿ ಅದೇ ಆಂಡ ಇನಿ ಕಂಬಳದ ವ್ಯವಸ್ಥೆ ಎಂಚ ಬದಲಾತನ ಪಂಡ ಒಟ್ಟು ಬಲೆ ಬಿಟ್ರನೆ ರೈತಾಪಿ ವರ್ಗದ ಜನಕುಲ್ನ ಒಟ್ಟುಗು ಇನ್ನು ಬೇತೆ ಬೇತೆ ಡಾಕ್ಟರ್ನ ಕುಲಿಪಡು ಇಂಜಿನಿಯರ್ನ ಕುಲಿಪಡು ಬೇತೆ ಬೇತೆ ವೃತ್ತಿ ಮಲ್ತೊಂದು ಇಪ್ಪು ನಕುಲ್ಲ ಕಂಬಳ ಆಕರ್ಷಣೆ ಅದು ಬರ್ಪನ ಜನ ಲೆತ್ತು ಒಂದು ಪರಿಸ್ಥಿತಿ ಕಂಬಳಕ್ಕೆ ಬೈದನ್ರಿ ಓ ಅಂದ ಯಾಪ ಇತ್ತೇನೇನೋ ಒಂಚೂರು ತೈರದ ಓ ಓ ಉಂತಲೆ ಅಡಿಗೆ ಉಂತಲೆ ಅಂದ ನಲ್ಲ ಉಂದದಾಜಿಯ ಉಂತೋಡತ್ತೆ ಏರು ಪಣ್ಣಗ ಬುಡುಪುನ ಪರಿಸ್ಥಿತಿ ಉಳ್ಳೇ ರಂದೇನಿ ಸರಿ ಮಲ್ಪಲೆ ಅಡಿಗೆ ಸರಿ ಮಲ್ಪಲೆ ಪಕ್ಕಲ ಇರುದು ರೇ ಕಂಜ ಪತ್ತೊಂದು ಪೊಂಡು ಆಪಡ ಬಕ ಕೋಡ್ ಹಿಡ್ದು ಈತನೇಟಲ್ಲ ಆ ತರೇಕ್ ಈ ಬರೀಕ್ ಚಾ ಕಾಫಿ ನೀರು ಏರ್ಲ ಕೇಂದ್ರಜಿ ಆತ ವ್ಯವಸ್ಥೆ ಮಲ್ತನ ಚಂದ್ರಶೇಖರ್ ಶೆಟ್ರ್ ಪಾಲ್ತಾಡ ಎಂಕೆ ಸುದರ್ಶನ ನಾಯಕರು ಎರಡು ದಿನಕ್ಕೆ ತುಂಬ ಫೋನ್ ಮಲ್ಪನಾಗಲ್ಲ ಮೂಲೆ ಉಳ್ಳೇರಾರು ಕಂಬಳದ ಮಲ್ಲ ಜವಾಬ್ದಾರಿ ವಹಿಸೊಂದು ಕೆಲಸ ಮಲ್ತಿನಾರು ಪಾಲ್ತಾಡು ಚಂದ್ರಶೇಖರ್ ಶೆಟ್ರ್ ಬಿಡ್ಬರೈತೆ ಬಿಟ್ರೆ ಬರೋದಿಲ್ಲ ರೀ ಬಲೆ ಲೆತ್ತು ನೀ ಬುಡುಪು ಜನ ಸುಮಾರು ಬೇಲೆ ಉಂಟು ನಮಕ್ ಬಲೆ ಲೆತ್ತು ನೀ ಹಲೋ ಪೊಲೀಸ್ ಇಲಾಖೆದ ಗಮನ ಗೋಟ ಕಂಬಳಾಡು ಪೊಲೀಸ್ ಬುಡ್ಚಿಂದ ಪನ್ನೊಂದಿತ್ತ ಅಂಡ ಕೆಲವು ಗಾಡಿಲಿ ಮಾತ್ರ ಅಲ್ಪ ಓಪನ್ ಮಲ್ತು ಕಲ್ವೇರ್ನ ಜಾಲತಾಣ ಮುಲ್ ನಡತೊಂದುಂಡು ಪೊಲೀಸ್ ಇಲಾಖೆ ಅಲರ್ಟ್ ಆವಡು ಗಾಡಿದ ಅಲ್ಪ ಒಂಚೂರು ನಿಗಾ ವಹಿಸೋಡು ಕೆಲವು ಗಾಡಿಲಿ ಮತ್ತೆ ಗ್ಲಾಸ್ ಬಿಡತ್ತದ ಅನ್ನ ಮತ್ತೆ ಮಲ್ದರಿಗೆ ಧೈರ್ಯ ಲಾಕರ್ ಪೊಲ್ತದ ಕಾಸಲ ಕೊನೆಯವರಿಗೆ ರಿಕ್ಷಾದನ ಅಂದಾಕ್ಲೆ ಪೊಲಿಪಿನಕ್ಲೆ ರಿಕ್ಷಾ ಅಂಡದಾನೆ ಕಾರ ಅಂಡದಾನೆ ಆಜಿ ರಿಕ್ಷಾದ ಲಾಕರ್ ಮಾತ ಪೊಲ್ತಿದರಿಗೆ ದಯದೀದು ಪೊಲೀಸ್ ಇಲಾಖೆ ದಕ್ಕಲು ಅಲರ್ಟ್ ಆವಡು ಗಾಡಿ ಅಲ್ಪ ಒಂಚೂರು ವಿಶೇಷವಾದ ಗಮನ ಕೊರಡು ಕರೆತ ಬರಿಟಿ ಅಂಚಿನ ತನ್ನಲೆ ಎಂಗುಲ್ ತಗೋನುವ ಗಾಡಿ ಪಾರ್ಕ್ ಮಲ್ತನಕಲು ಪಾಪ ಅವಳು ಪಾರ್ಕ್ ಮಲ್ತೆ ಅವಳು ಕಂಬಳ ತಗೊಂಡಿರು ದಯವಿಟ್ಟು ಪೊಲೀಸ್ ಇಲಾಖೆಯ ಲೆತ್ತು ಲೈವ್ ನೋಡ್ತಾ ಇದ್ರೆ ಗೊತ್ತಿಲ್ಲ ನಮಗೆ ಪೊಲೀಸ್ ಇಲಾಖೆಯ
ಸಿಬ್ಬಂದಿಗಳು ವರಿಷ್ಠರು ದಯವಿಟ್ಟು ಗಮನಿಸಬೇಕು. ಗಾಡಿಗಳನ್ನ 6 ರಿಕ್ಷಾದ ಲಾಕರ್ಗಳನ್ನ ಒಡೆದು ಆಂಡಿಯೇ ಮೂಲು ಗಾಡಿದ ಮತ್ತೆ ಐನ್ಲ ಪಂಡ್ರೆಜ್ಜ ಬುಡಪ ಅವ್ರನ್ನ ಬಂಡ ಮೂಲು ಇರ್ಪೋನಾಗ ಗಾಡಿ ಜಿನ್ನ ಇರ್ದಾನೆ ಹೇಳ್ಬೋದು. ದಯವಿಟ್ಟು ಪೊಲೀಸ್ ಇಲಾಖೆಯವರು ಗಮನ ಹರಿಸಬೇಕು ವಿನಂತಿ ಮಾಡ್ತಾ ಇದ್ದೇವೆ. ಸರಿ ಮಲ್ಪಲಿ ಅಡಿಗೆ ಸರಿ ಮಲ್ಪಲಿ ಎಕ್ಕಡ ಅವೇತ ಮಲ್ಪನಿಗಿಲ್ಲ ಕಂಬಳದ ಪೊಲೀಸ್ ಇಲಾಖೆ ಕೆಲಸ ಇಜ್ಜಿನ ಪಂಟ ಅಂಡ ಪೊಲೀಸ್ ಇಲಾಖೆ ಕೆಲಸ ಇಜ್ಜಿನ ಪಂಡ ಈ ಕಂಬಳದ ಸುತ್ತಮುತ್ತ ಇಜ್ಜಿ ಗಾಡಿ ಪಾರ್ಕ್ ಮಲ್ತನಲ್ಪ ಅಂದ ಮಾಲಿಂಗೇಶ್ವರನ ಜಾಗ ಮೂಲ ವಿಕೃತಿ ಮಲ್ತನ ಅಕಲಿಗೆ ಏಳಿಗೆ ಖಂಡಿತಲ ಇಪ್ಪಂದು ಅವು ಬೇತಿ ವಿಷಯ ಅಂಡ ಬೈದನಕಲು ಗಾಡಿ ಮೂಲ ಪಾರ್ಕ್ ಮಲ್ತ ಬೈದಿರು ಅಕಲಿಗೆ ಇಲ್ಲರಿಗೆ ಪೀರೆ ಎತ್ತೋಡು ಐಟ್ ದುಡ್ಡು ಉಂಡ ಬಕ್ಕೊಂಜಿ ಉಂಡ ಪ್ರಶ್ನೆ ಎತ್ತು ಪೊಲೀಸ್ ಇಲಾಖೆಯವರಿಗೆ ತಮ್ಮ ಗಮನಕ್ಕೆ ಬಂದಿದೆ ಅಂತ ನಾವು ಅಂದುಕೊಳ್ತಾ ಇದ್ದೇವೆ. ದಯವಿಟ್ಟು ಮೊಬೈಲ್ ಗಾಡಿ ಪಾರ್ಕಿಂಗ್ ಮಾಡಿದ ಸ್ಥಳದಲ್ಲಿ ವಿಶೇಷವಾದ ಒಂದು ಬಂದೋಬಸ್ತ್ ಮಾಡಬೇಕು ಅಂತ ವಿನಂತಿ ಮಾಡ್ತಾ ಇದ್ದೇವೆ. ಫ್ಲಾಶ್ ಲೈಟ್ ಪಾಡ್ರಜ್ಜಿ ಬರೀ ಕುಂತಿಲ್ಲ ಕ್ಯಾಮರಾದಾರ ಕೊಡ್ತೀರಿ. ನೂಜಿಪ್ಪಾಡಿ ಅಂಬರ್ನಿಲ್ಲ ಪ್ರಣಾಮ್ ಕುಮಾರ್ ನೇರ್ಲು ಚೆನ್ನೈ ಕರೆಕ್ಟ್ ಕೋಟೆ ಕರೆಕ್ಟ್ ನಿತ್ಯಪರಪಾಡಿ ಸುರೇಶ್ ಕೋಟೆ ಅಂದ್ರೇರ್ಲು ಬಲ್ಲದ ಎಲ್ಲ ವಿಭಾಗದ ಫೈನಲ್ ಸ್ಪರ್ಧೆ ಕೋಟಿ ಕರೆತ ನಿತ್ಯಪರಪಾಡಿ ಸುರೇಶ್ ಕೋಟೆ ಅಂದ್ರಲ್ಲಿಗೆ 30ನೇ ವರ್ಷದ ಪುತ್ತೂರದ ಕೋಟಿ-ಚೆನ್ನಯ್ಯ ಜೋಡುಕರೆ ಕಂಬಳಕೂಟದ ಬಲ್ಲದ ಎಲ್ಲಿ ವಿಭಾಗದ 1ನೇ ಬಹುಮಾನ 13:38 14:38 ಚೆನ್ನೈ ಕರೆಕ್ಟ್ ಬತ್ತನ ನೂಜಿಪಾಡಿ ಅಂಬರ್ನಿಲಯ ಪ್ರಣಾಮ್ ಕುಮಾರ್ ಅಲ್ಲಿಗೆ 30ನೇ ವರ್ಷದ ಪುತ್ತೂರದ ಕೋಟಿ-ಚೆನ್ನಯ್ಯ ಜೋಡುಕರೆ ಕಂಬಳಕೂಟದ 2ನೇ ಬಹುಮಾನ. 1ನೇ ಬಹುಮಾನದ ತೀರ್ಪು ಪಡೆಯನ್ನು ನಿಟ್ಟಪರಪಾಡಿ ಸುರೇಶ್ ಕೋಟ್ಯಾನ್ರನ ಬಲ್ಲದಲ್ಲಿ ಗಿಡನಾರು ಮಿಜಾರ ಶುತ್ತಪುರ ಶ್ರೀನಿವಾಸ ಗೌಡರು. 2ನೇ ಬಹುಮಾನದ ತೀರ್ಪು ಪಡೆಯನ ನೂಜಿಪ್ಪಾಡಿ ಅಂಬರನಿಲಯ ಪ್ರಣಾಮ್ ಕುಮಾರ್ನ ಬಲ್ಲದಲ್ಲಿ ಗಿಡನಾರು ಹೊಕ್ಕಾಳಿ ಗೋಳಿ ಹಕ್ಕೇರಿ ಸುರೇಶ್ ಎಂ ಶೆಟ್ರೆ. ಅಣ್ಣ ನಾವ್ರದ ಮಲ್ಲ ಸಾಲನ ನಾವ್ರದ ಮಲ್ಲನ ಹಲೋ ತ್ರಿಶಾಲನ ಕಂಬಳ ಕ್ಷೇತ್ರದ ಸುಮಾರು ಜನಕ್ಕೆ ಬೇತೆ ಜವಾಬ್ದಾರಿನ ಕೊರತಿನ ಒಂದು ಸಂಗತಿ ಈ ಪೊರ್ತುಡು ಯಾನು ಪನೋಡಾಪಡು ಗಂತುದಲ್ಪ ನಿರ್ವಹಣೆ ಮಲ್ಪನ ಸುದರ್ಶನ್ ನಾಯಕರನ ಒಂದು ನೇತೃತ್ವದ ತಂಡ ಐಟ್ ಸಚಿನ್ ಸರೋಳಿ ಪೆರಿಯಾರು ಜತಿನ್ ನಾಯಕ್ ದಿನೇಶ್ ಶೆಟ್ಟಿ ಕೋಡಿಯಾಡಿ ನವೀನ್ ಚಂದ್ರ ನಾಯಕರು ಪೂರ ಪುದರ್ ಬುಡ್ದು ಬೋತು ಬೇಜಾರು ಮಲ್ಪಡೆ ನಿಕುಲ್ ಕೆಲಸ ಯಾನ ಎಕಡ್ಲ ಅವರ ಉಲ್ಲೇಖ ಮಲ್ದೆ ಪುತ್ತೂರದ ಗೇಟ್ ಬಂಡ ಸುಭದ್ರವಾಯಿನ ಗೇಟ್ ಅವು ಐನು ಕೋಡೆ ಕಂಬಳ ಶುರುವಾಪ ನಡೆದು ಇದೇ ಮಟ್ಟಲ ಬಾರಿ ಪೊರ್ಲು ನಿರ್ವಹಣೆ ಮಲ್ತಾರೆ. ಅಂಚನೆ ಅತಿಥಿಲೆಗೆ ಶಾಲು ಬೊಕ್ಕ ಬ್ಯಾಡ್ಜದ ಒಂದು ಜವಾಬ್ದಾರಿನ ಕೊಡ್ತಾರೆ ವಸಂತ ಕುಮಾರ್ ರೈ ದುಗ್ಗಳ, ಈಶ್ವರ ಭಟ್ ಪಡ್ನೂರು, ಶಿವರಾಮ ಆಳುವ ಬಳ್ಳಮಜಲು, ಗಂಗಾಧರ್ ಶೆಟ್ಟಿ ಕೈಕಾರ, ದುರ್ಗಾಪ್ರಸಾದ್ ರೈ ಕುಂಬ್ರ ಅಕುಲ್ಲ ಬಾರಿ ಪೊರ್ಲುಡು ನಿರ್ವಹಣೆ ಮಲ್ದೇರು. ವೇದಿಕೆ ನಿರ್ವಹಣೆ ನಿರಂಜನ ರೈ ಮಠದ ಬೆಟ್ಟು, ನೇಮಾಕ್ಷ ಸುವರ್ಣ, ಕೃಷ್ಣಪ್ರಸಾದ್ ಆಳ್ವ. ಅತಿಥಿ ಸತ್ಕಾರ ಜಿನ್ನ ಪೂಜಾರಿ ಮುರ, ಹಸೈನಿಯರ್ ಬನಾರಿ, ಸುಂದರ ಸಪಲ್ಯ, ವಿನಯ ಸವಣೂರು, ಜೋಕಿಂ ಡಿಸೋಜ, ಭಾಗ್ಯೇಶ್ ರಾಯ್. ಇರ್ಲು ಕರೆಕ್ ಜಪ್ಪನ ಒಂದು ನಿರ್ವಹಣೆ ಮಲ್ಪನಕಲು ಶಶಿಕಿರಣ್ ರೈ ನೂಜಿಬೈಲು, ಜಯಪ್ರಕಾಶ್ ಬದಿನಾರು, ಉಮೇಶ್ ಕರ್ಕೇರ ಕೈಪಂಗಳ ಯಂಗ್ ಬ್ರಿಗೇಡ್ ತಂಡ. ಕರೆ ರಿಪೇರಿದ ಜವಾಬ್ದಾರಿ ಕುಶಾಪ ಬಂಬಿಲ ಬೊಕ್ಕ ತಂಡ. ನೀರಾವರಿದ ವ್ಯವಸ್ಥೆ ಮಲ್ತನಕಲು ರಾಜೇಶ್ ಸುದೇಶ್ ನಾಯ್ಕ್ ಚಿಕ್ಕಪುತ್ತೂರು, ಶಶಿಕುಮಾರ್ ನೆಲ್ಲಿಕಟ್ಟೆ, ಜನಾರ್ದನ್ ಸಿಟಿಗುಡ್ಡೆ, ಉಮೇಶ್ ಕರ್ಕೇರ, ರಾಜೇಶ್ ಸಂತೆ ನಿರ್ವಹಣೆದ ಜವಾಬ್ದಾರಿ ವಹಿಸಿದ ವಿಕ್ರಮ್ ಶೆಟ್ಟಿ ಅಂತರ, ಪ್ರಶಾಂತ್ ಮುರ, ಗಣೇಶ್ ರಾಜ್ ಬಿಳಿಯೂರು, ಕಿರಣ್ ಡಿಸೋಜ ಬನ್ನೂರು ಪಂಡೆ. ಸ್ವಯಂ ಸೇವಕರಿಗೆ ಶಾಲು ಬೊಕ್ಕ ಕೂಪನ್ ಕೊರಪನ ಜವಾಬ್ದಾರಿ ಸುಧಾಕರ್ ಶೆಟ್ಟಿ ಮಿತ್ತೂರು, ರೋಷನ್ ರೈ ಬನ್ನೂರು, ಕೃಷ್ಣನಾಯ್ಕ್, ಸುಧಾಕರ್ ಆಚಾರ್ಯ. ನಿಶಾನಿ ತೂಪುನಲ್ಪ ಭಾರಿ ಕಷ್ಟ ಬಿಡ್ತೀರಿ ಪಾಪ, ಸುಮಾರು ಬರ್ತಾ ಆತನು ಕೋಡೆ. ಮುರಳೀಧರ ಈ ಮಠಂತ ಬಿಟ್ಟು
ಪದ್ಮನಾಭ್ ಪಕ್ಕಳ ಕುಂಡಾಪು, ಪದ್ಮನಾಭ್ ಶೆಟ್ಟಿ ರಂಜಾಜೆ, ಧ್ವನಿ ಬೆಳಕು ಪಂಡ್ರೆ ಜಾರ್ಕೆದ ಮೋನಪೇರು ಬೊಕ್ಕ ತಂಡ. ಪುತ್ತೂರು ಸರೋವರ ಅವಿಶ್ ಹರೀಶ್ ಶಾಂತರ್ನೇರ್ಲು ಕೋಟೆ ಕೆರೆಟುಲ್ಲ. ಚೆನ್ನೈ ಕೆರೆಟ್ ಮುಗುರು ಗುತ್ತು ರಿಷಿ ರಿಯಾನ್ ಶೆಟ್ಟರ್ ಅಡ್ಡ ನಂಬರ್ ದೇರ್ಲೋಲ್ಲ. ಇರಗೆ ಬೇಜಾರ ನಿಜಾತ. ಹಲೋ ಓ ಇರಗೆ ಬೇಜಾರ ನಿಜಾತ. ಜಿ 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 ತೀರ್ಪುಗಾರರ ಚಾತಿಂಡಿ ನಿರ್ವಹಣೆ ಚಂದ್ರಶೇಖರ್ ರೈ ಪಾಲ್ತಾಡಿ, ಸಾಗರ್, ಜೈನುದ್ದೀನ್, ಲವೇಶ್. ಓ ಪ್ರಚಾರ ಬೈಂದೂರು ವಿವೇಕ್ ಪೂಜಾರ, ಪುತ್ತೂರು ಸರೋವರ ಅವಿಶ್ ಹರೀಶ್ ಶಾಂತಿ, ಉಮಾಶಂಕರ್ ಉಮಾಶಂಕರ್ನ ಕತೆ ಬಂದ ನಿರಂಜನ ರೇಗಲೆ. ಹಲೋ ಹಲೋ ಆತ ವೇದಿಕೆ ನಿರಂಜನ ರೇಗಲ್ಡ ಎಂಕಲ್ನ ಉಮಾಶಂಕರ್ನ ಕತೆ ಗೊತ್ತುಂಡ. ಪುತ್ತೂರದ ಕಂಬಳದ ಉಮಾಶಂಕರ್ ಎಂಕಲ್ನ ಕಾವಳಗಟ್ಟೆ ಕಂಬಳಗೆ ಬತ್ತೀನಿ ಮೂಡೂರು ಪಾಡೂರ್ಗು. ಅಪ್ಪಗ ಜವಾಬ್ದಾರಿ ತಿನ್ನರಿಗೆ ಪಾಪ ಬಾರಿ ಮಲ್ಲ ಗಾಳಿ ಬತ್ತಂಡು ಮಾಡಕ್ ಬಾಡ್ದನ ಸೀಟ್ ಮಾತ ಗಾಳಿಗೆ ಲಕ್ಕಂಡು. ಉಮಾಶಂಕರ್ನ ಮಂಡ್ಯದ ಕೈತಳ್ಳ ಬತ್ತು ಮಂಡ್ಯಗೆ ಒಂಚೂರು ತಾಗಂಡು ಇಟ್ಟೆ ಸಮೌಲ್ಯರು ಅವೆಲ್ಲ ಮಂಡ್ಯಗೆ ಬೆಟ್ಟದಂಚೆ ನೋಡ್ಸಿ ಅವೇ ತಗಡು ಒಂಚೂರು ತಿರ್ತು ಬರ್ಪೋಣಂಡ. ಇನಿ ಉಮಾಶಂಕರ್ನ ಪುದಾರ್ ಪಂಡ್ರೆ ಇಜ್ಜ ಅಣ್ಣಮ್ಮ ಆನಿಲ ದೇವೇರು ಕಾತದೇರಂದು ಪಂಪಿನಿ ನಾನು ಖಂಡಿತವಾದಲ್ಲ. ಬಿಟ್ರೆ ರೆಡ್ ಬಾಲ್ದಲ್ಲಿ ಒಟ್ಟು ಬಲಿ ಬಿಟ್ರೆ ಕೋಟೆ ಕೆರೆಟ್ ಪುತ್ತೂರು ಸರೋವರ ಅವಿಶ್ ನೇಮಾಕ್ಷರನ ಪಣಂದೆ ವಾ ಯಾನಿ ಎಕಡೆ ಬೊಕ್ಕ ನೇಮಾಕ್ಷರನ ಸುದ್ದಿ ಪಣಂದುಲ್ಲ ಈರ್ನ ಒಂಜಿ ಕತೆ ವಾ ನೇಮಾಕ್ಷರ ಕಂಬಳದ ಅನೌನ್ಸ್ಮೆಂಟ್ ಬತ್ತದು ಯಾನ್ ಎಕಡೆ ಪಂಡಿಜನ ಪುಸ್ತಕಗಳು ಕನ್ನಡ ಎಂಚ ಬರೆಪುಂಡ ಅಂಚನೆ ನೇಮಾಕ್ಷರನ ಶಬ್ದ ಪ್ರಯೋಗಲು ಮಾತುಲ್ಲ. ನಮ್ಮ ಪುತ್ತೂರಿನ ಕೋಟಿ ಚೆನ್ನಯ್ಯ ಜೋಡುಕರೆ ಕಂಬಳ ಕೂಟ ಇಂಚ ಅವು ನೇಮಾಕ್ಷರ దానికి ಒಯ್ಕ ಮೈಕೋಗ ಬಲೆ ಬಲೆ ಲೆತ್ತು ನೀ ಬಿಟ್ರನಿ ಬಲೆ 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 ಲೆತ್ತು ನೀ ಬಿಟ್ರೇನೆ ಒಟ್ಟು ಬಲೆ ಹಲೋ ಹಲೋ ಕಂಬಳ ಕ್ಷೇತ್ರೋಡು ಈ ಕಂಬಳದ ಯಶಸ್ಸಿಗೆ ಬೆಳೆದ ಸುಮಾರು ಜನ ಉಳ್ಳಿರಿ ಐಟ್ ಮಾತ ವ್ಯವಸಾಯ ಆಲ್ರೌಂಡರ್ ಅದು ಕೆಲಸ ಮಲ್ತನಕ್ಲು ಎಂಕಲ್ನ ಸದಾಶಿವ ಸಾಮಾನಿ ಕೋಡಿಯಾಡಿ, ಯತೀಶ್ ಶೆಟ್ಟಿ ಕೋಡಿಯಾಡಿ, ವಿಜಯ್ ಕುಮಾರ್ ಪೂಜಾರಿ ಕೋಡಿಯಾಡಿ ಒಂದು ದಾಯಗ ನೆನಪು ಮಲ್ಪಡ ಪಂಡ ಪುದರ್ ಬುಡ್ದು ಪಂಡ ಕೆಲವು ಯಾನಲ್ಲ ಬೆಂಟಿ ಎನ್ನ ಪುದರ್ ಪಂಡಿಜರಿಂದ ಎನ್ನ ಯಾರು ಅಣ್ಣ ಪುತ್ತೂರು ಕಂಬಳ ಸಮಿತಿ ಇತ್ತೊಂದು ಏರ್ ಮಾತ ನಿಷ್ಠೆ ಕೆಲಸ ಮಲ್ತಾರ ಒಂದು
ದೈವ ಪನ್ನಗೆ ಪಂಡ್ಪುಂಡು ಒರಿಯನ್ ದೈವ ಲೆತ್ತನಿಗೆ ಒರಿಯನ್ ದೈವ ಲೆತ್ತುಜಿಗೆ ಎಂದು ಅಪಕೀರ್ತಿ ಮಲ್ಲೆತ್ತು ಎಂದು ಪಂಡ್ಪುಂಡು ದೈವ ಹೌದು ಆಯಗಂದು ಪಂಡ ಆ ಕೂಟೋಡು ಕೊಡಿಯಾಡಿ ಟಿಪ್ಪುನಕಲ್ನ ಪೂರ ಪುದರ ಪುರಪ್ಪಣಿಯರೆ ದೇವುಗಳ ಆಪುಜಿ ಸಮಾಧಾನಕ್ಕೆ ಪಂಪಿನಂಚಿನ ಒಂದು ಸಂಗತಿ ಅಂಚ ಈ ಪುತ್ತೂರು ಕಂಬಳ ಸಮಿತಿ ಏರೇರು ಮಾತನ ಇಷ್ಟ ಬೆಣ್ತಾರ ಒಂದು ವೇಳೆ ಪುದರ ಪಣಂದೆ ಪೋದಿತ್ತಂಡ ಎನ್ನ ತಪ್ಪುಲತ್ತು ಏರ್ನ ತಪ್ಪುಲತ್ತವು ನಿಖಲಿಗೆ ದೇವೇರು ಮಹಾಲಿಂಗೇಶ್ವರ ದೇವೇರು ಆಯುರಾರೋಗ್ಯ ಸದ್ಬುದ್ಧಿ ಕೊರಡು ಪ್ರಾರ್ಥನೆ ಮಲ್ತೋಣ ಬೆಣ್ತಿನಕಲ್ ಮಾತೆರೆಲ್ಲ ಒಂಜೆ ಪಾತೆರಡು ಸೋಲ್ಮೇಲು ಬಲೆ ಬಲೆ ಸರಿ ಮಲ್ಪಲಿ ಅಡಿಗೆ ಸರಿ ಮಲ್ಪಲಿ ನಿಗಲುಂತಲೆ ಅಣ್ಣ ನಿಗಲೆತ್ತುನೆ ಅಣ್ಣ ಕೋಟಿ ಕರ್ತಾ ಇಲ್ಲೆತ್ತುನೆ ಬಲೆ ಬಲೆ ಒಟ್ಟು ಬಲಿ ಬಿಡ್ರನೆ ನಾಯರದ ಮಲ್ಲ ಇರಲ್ಲ ಅಂದು ಪುತ್ತೂರು ಸರೋವರ ಹರೀಶ್ ಶಾಂತಿರ್ನಿರ್ಲು ಕೋಟಿ ಕರೆಟುಲ್ಲ ಚೆನ್ನೈ ಕರೆಟು ಮೊಗರುಗುತ್ತು ಋಷಿ ರಿಯಾನ್ ಶೆಟ್ರನ 2ನೇ ನಂಬರ್ ಇರಲಿಲ್ಲ ಬೈಂದೂರು ವಿವೇಕ್ ಪೂಜಾರ ಪುತ್ತೂರು ಸರೋವರ ಹರೀಶ್ ಶಾಂತಿಯರ್ನ ನಾಯರದ ಮಲ್ಲಿರನ ಗಿಡವಿರು ನಕ್ಕರೆ ಪವನ್ ಮಡಿವಾಳ್ರು ಮೊಗರುಗುತ್ತು ಋಷಿ ರಿಯಾನ್ ಶೆಟ್ರನ 2ನೇ ನಂಬರ್ ಇರಲಿನ ಗಿಡವಿರು ಹಲೋ ಓ ಬಲ್ಲದ ಮಲ್ಲೇರಿನ ಸ್ಪರ್ಧೆ ದುಮ್ಮುವತ್ತ ಅಕೇರಿಗೆ ಆ ಒಂದು ಇತ್ತೀನಿ ಅದೇ ಇನ್ನು ಗಿಡವನಕಲ್ನ ಒಂದು ಅಡ್ಜಸ್ಟ್ಮೆಂಟ್ಗೋಸ್ಕರ ಶುರು ಮಲ್ತೊಂದಿತ್ತಿರು ಅಣ್ಣ ಮಾಲಿಂಗೇಶ್ವರ ದೇವರನ್ನ ನಿಘಂಟು ಎಂಚಂದ್ ಬಂಡ ಬಲ್ಲದ ಮಲ್ಲೇರಿನ ಸಾಲು ಲಾಸ್ಟ್ಗೆ ಆವಡು ಈಗಿನ ಜನಕ್ಕೆ ಮತ್ತೆ ಬೋಪು ಜರ ಅದೇ ಅವರ ಸಮಾಸ ಬತ್ತಿನ ಪಂಡ ಒಂದು ಮಾತ ಕಂಬಳಡು ಚರಿತ್ರೆಲು ಅದೇ ಇನಿ ಕೋಡಿಡು ಇರ್ಲಿನ ಸ್ಪೀಡ್ ಬಹುಶಃ ಇನ್ನು ಅಳತೆ ಮಲ್ಪೆರೆ ಸಾಧ್ಯ ದುಮ್ಮದೇರುಲ್ಲ ಪಾರದ ಇಜ್ಜಿನ ಪಣ ಒಂದು ಇಪ್ಪುನತ್ತು ಅಂಡ್ ಆ ಕಾಲಡು ಪೊರ್ತು ಬತ್ತುಗು ನಂಗೆ ಟೈಮಿಂಗ್ ಮತ್ತೆ ಒಂದು ಇಜ್ಜ ಅಂಡಮ್ಮ ಸ್ಪೀಡ್ ಆಣಿಲ ಇತ್ತು ಇನಿಲ ಉಂಡು ಆಣಿಲ ಗಿಡವನ್ನು ಜವಣೀರು ಇತ್ತೀರಿ ಇನ್ನಿಲ ಗಿಡವನ್ನು ಜವಣೀರು ಉಲ್ಲಿರು ಒಂದು ಕಂಬಳದ ಪರಂಪರೆ ಎಂದು ಪಣ್ಪಿನ್ನಮ್ಮ 30 ವರ್ಷ ಯಾನು ಕೋಡೆ ಕಾಂಡೆ ಒಂಜಿ ಪಾತೆರ ಪಂಟೆ ಪುತ್ತೂರದ ಕಂಬಳಕ್ಕೆ 30 ವರ್ಷ ಅಂಡ ಪುತ್ತೂರದ ಕಂಬಳದ ಪರಿಸ್ಥಿತಿ ಎಂಚೊಂಡು ಬಂಡ ಕರಿ ವರ್ಷನ ಇಕ್ಕು 9 ವರ್ಷನ ಶುರುವಾಯಿ ಲೆಕ್ಕ ಉಂಡು ಆಣಿದ ಲವಲವಕ್ಕೆ ಇನಿಲ ಕಂಬಳ ಉಂಡು ಒಂದು ಪಂಡ ಒಂದು ದೇವರನ ಕೃಪೆ ಎಂದು ಪಣ್ಪುಣಿ ಯಾನು ಬಲೆ ಬಲೆ ಲೆತ್ತು ಮೂಲು ನಿಗಲುತ್ತಾನೆ ಅಣ್ಣ ಬಲೆ ಬಲೆ ಬುಡ್ರನೆ ಬಲೆ ಬಲೆ ಲೆತ್ತು ನೀ ಓ ಉಂತಲೆ ದಾದಗೆ ಬಿಟ್ರಿಗೆ ಬರೋದಿಲ್ಲ ಸೀಟು ಬಿಡ್ತಾನ ಬಿಡ್ತಾರೆ ಪುತ್ತೂರು ಸರೋವರದಕ್ಲು ಕೋಟಿ ಕರೆಕ್ಟ್ ಚೆನ್ನೈ ಕರೆಕ್ಟ್ ಮೊಗರು ಗುತ್ತದಕ್ಲು ನಾಯರದ ಮಲ್ಲ ವಿಭಾಗದ ಫೈನಲ್ ಸ್ಪರ್ಧೆ ಚೆನ್ನೈ ಕರೆತ ಮೊಗರು ಗುತ್ತು ಋಷಿ ರಿಯಾನ್ ಶೆಟ್ರನ 2ನೇ ನಂಬರ್ದಲ್ಲಿ 30ನೇ ವರ್ಷದ ಪುತ್ತೂರದ ಕೋಟಿ ಚೆನ್ನಯ್ಯ ಜೋಡುಕರೆ ಕಂಬಳ ಕೂಟದ ನಾಯರದ ಮಲ್ಲ ವಿಭಾಗದ 1ನೇ ಬಹುಮಾನ 1298 ಕೋಟಿ ಕರೆಟ್ ಬತ್ತನ ಪುತ್ತೂರು ಸರೋವರ ಹರೀಶ್ ಶಾಂತಿರ್ನಿರ್ಲಗಿ ನಾಯರದ ಮಲ್ಲ ವಿಭಾಗದ ಇನ್ನಿಲ ಕೂಟದ 2ನೇ ಬಹುಮಾನ 1ನೇ ಬಹುಮಾನದ ತೀರ್ಪು ಪಡೆಯನ ಮೊಗರುಗುತ್ತು ಋಷಿ ರಿಯಾನ್ ಶೆಟ್ರನ 2ನೇ ನಂಬರ್ದಲ್ಲಿ ಗಿಡನಾರೆ ನಕ್ರೆ ಪವನ್ ಮಡಿವಾಳ್ರು
ಎರಡನೇ ಬಹುಮಾನ ತೀರ್ಪು ಪಡೆಯಿನ ಪುತ್ತೂರು ಸರೋವರ ಹರೀಶ್ ಶಾಂತಿಯರ್ನ ನಾಗರದ ಮಲ್ಲಿನ ಗಿಡ ಏನಾರು ಬೈಂದೂರು ವಿವೇಕ್ ಪೂಜಾರ್. ಕಮಲದ ಸ್ಪರ್ಧೆ ಅಂತ ಬಂಡ ಇಂಚ ಬೋಳರ ತ್ರಿಶಾಲ್ ಕೆ ಪೂಜಾರ್ 2 ನಂಬರ್ ಇರ್ಲು ಕೋಟಿ ಕೆರೆಟುಲ್ಲ ಚೆನ್ನೈ ಕೆರೆಟ್ ನಾರಾವಿ ಯುವರಾಜ್ ಚಂದ್ರನ್ ಇರ್ಲುಲ್ಲ ಕೋಟಿ ಕೆರೆಟ್ ತರಪುನ ಬೋಳರ ತ್ರಿಶಾಲ್ ಕೆ ಪೂಜಾರ್ 2 ನಂಬರ್ದ ಅಡ್ಡಪಲಾಯದ ಇರ್ಲಿನ ಪಲಾಯ್ ಮುಟ್ಟುವೆರು ಬೈಂದೂರು ಮಹೇಶ್ ಪೂಜಾರ್. ಚೆನ್ನೈ ಕಡೆ ತರಪುನ ನಾರಾವಿ ಯುವರಾಜ್ ಚಂದ್ರನ ಅಡ್ಡಪಲಾಯದ ಇರ್ಲಿನ ಪಲಾಯ್ ಮುಟ್ಟುವೆರು ಬಡ್ಕಳ ಹರೀಶರ್. ಒಲ್ತ ಬಡ್ಕಳ ಒಲ್ತ ಪುತ್ತೂರು ಇನಿ ಭಾರಿ ಸಂತೋಷದಾದ ಕೇಂಡ ಬಟ್ಕಳ ಬೈಂದೂರು ಅಂಚಿದ ಮಾತ ಜವಣೇರು ಇರ್ಲಿನ ಗಿಡವನಕ್ಲು ಪಲಾಯಿ ಮುಟ್ಟನಕ್ಲು ಮಾತ ತಯಾರಾತಿರು. ನಮ್ಮ ಪೊಕ್ಕಡೆ ಒಂಜಿಗಳಿಗೆ ಬೈಂದೂರು ಅಂಚಿ ಪೋಯಿಂದ್ ಪಂಡ ಉದಾಸೀನ ವಾದ ದೂರ ಪೋದು ಬರೋಡತ್ತ ಇನಿ ಬಟ್ಕಳದ ಪಿನ್ನು ಪಾಲ್ರನ್ನ ಇರ್ಲು ಕಂಬಳ ಪಾಲ್ ಪಡೆಪ ಬಟ್ಕಳ ಓಲು ಈ ಊರದ ಕಂಬಳ ಮಾತ ಓಲು ದುಮ್ಮುಂಜಿ ಕಾಲೋಡೆ ಎಂಕುಲು ಪನೊಂದಿತ್ತ ಬಾರ್ಕೂರು ಶಾಂತಾರಾಮ್ ಶೆಟ್ರು ಬಾರ್ಕೂರು ಪುತ್ತೂರಿಗೆ ಬರೋಡು ಅವೇ ಸುಳ್ಳೆ ಕಾಂತಮಂಗಲದಕ್ಕೂ ಕಟ್ಪಾಡಿದ ಕಂಬಳಗ ಬೋಡು ಏತು ದೂರ ದಾನೆ ಕತೆ ಅಂಡ ಕಂಬಳದ ಒಂಜಿಗೆ ಮಹತ್ವದಾದ ಕೆಂಡ ಏರು ತಾಂಕುನೇತ ಒಟ್ಟುಗು ಆತು ದೂರದ ಕಂಬಳಗ ಪೋದಲ ಆ ಕಂಬಳೋಡು ಪಾಲ್ಪಡೆ ಓಡುದು ಪಣಪುನ ಎರ್ಲಿನ ಯಜಮಾನರನಕಲ್ನ ಮಲ್ಲ ಮನಸ್ಸಿದ್ರು ಓಲತ್ತು ಇರು ತಾಂಕುನ ಒಂಜಿ ಮೈತ ಹೊರೆ ಎಂದು ಕೆಂಡ ಕಂಬಳೋಡು ಪಾಲ್ಪಡೆ ಪುನಲ್ಲ ಆತಿ ಮಲ್ಲ ಸಂಗತಿ ಒಟ್ಟೊಟ್ಟಿಗೆ ಈ ಕಂಬಳನು ಪುರ್ಲುಡು ಬುಳೆಪವನಲ್ಪ ಇರ್ಲಿನ ಯಜಮಾನರನಕಲ ಮಲ್ಲ ಸಹಕಾರ ಕಂಬಳದ ಇರ್ಲಿನ ಗಿಡವನ ಇರ್ಲಿನ ಯಜಮಾನರನಕಲಿಕ್ಕೆ ಕಂಬಳ ಕ್ಷೇತ್ರ ₹1 ಲಾಭ ಅಂದ್ ಬಂಡ ಬೇರನೆ ಎತ್ತವು ಖಾಲಿ ಪುದರ್ ಈ ಒಂಜಿ ಕರಾವಳಿ ಜಿಲ್ಲೆಡು ಈ ಕಂಬಳದ ಪ್ರೇಕ್ಷಕರು ಮಾತ ಗುರುತು ಮಲ್ಪನ ಚಿತ್ತನ ಒಂಜಿ ವ್ಯವಸ್ಥೆಗೆ ₹1 ಮಾತ ಖರ್ಚು ಮಲ್ಪನ ₹1 ಅವು ಖರ್ಚೆ ಹೊರತದು ನೆಟ್ಟದಾಲ ಲಾಭ ಮಲ್ಪರೆಗ ಬೊಕ್ಕೊಂಜಿ ಕೊಡೊಂದು ವಿಷಯ ಇಲ್ಲತ್ತು ಕಂಬಳ ಕ್ಷೇತ್ರ ಒರಿದು ಬೈದಿನ ಪಂಡ ಕಂಬಳ ಕ್ಷೇತ್ರದ ಒಂಜಿ ಆರಾಧನೆ ಕಂಬಳ ಕ್ಷೇತ್ರದ ಮಿತ್ತಿತ್ತನ ಒಂಜಿ ಪ್ರೀತಿ ತುಳುನಾಡದ ಕರಾವಳಿ ಜಿಲ್ಲೆದ ಈ ಕಂಬಳ ಇನ್ನಿಲ ಒರಿದು ನಡತೊಂದು ಬರೋಂದು ಉಣ್ಣೊಂದು ಬಂಡ ಈ ಮಣ್ಣಡು ನಮ್ಮ ಮಾತ ನಮ್ಮನ ದೈವದೇವಿಯರನ ಮಾತ ಕೃಪೆ ಎಂದು ನಮ್ಮ ಈ ಪೊರ್ತುಡು ಪನೋಡಾಪುಂಡು ಕಂಬಳ ಸುರುಮಲ್ತಿನ ನಮ್ಮತ್ತು ಏತೋ ವರ್ಷದ ಪಿರಾಕಡ್ ಕಂಬಳ ಸುರುವಾತನಿಗೆ ಮುಲ್ಪ ಮಾತ ಈ ಪರಿಸರಡು ಸ್ವರ್ಗೀಯ ಅನಂತರ ಇಕ್ಲು ಇತ್ತೀರು ಆರಡೆಲ್ಲ ಗಿಡವನ್ನ ಇರಲು ಇತ್ತ ಬೊಳ್ಳಿಪಾಡಿದಂಚಿನ ಊರುಡು ಸ್ವತಃ ಆರೇ ತೀರ್ಪುಗಾರರಾದ ಆ ಕಂಬಳನ್ನು ಸುಧಾರಿಕೆ ಮಲ್ತೊಂದಿತ್ತಿನ ಒಂಜಿ ಕಾಲ ಇತ್ತನಿಗೆ ಬೊಳ್ಳಿಪಾಡಿದ ಕಂಬಳ ಆಪನಾಗ ಯಾನ್ಲ ಪೋತೆ ಅಪಗಲ ಅನಂತರ ಇಕ್ಲು ಇತ್ತೀರು ಅವಾಗ ಮಾತ ಇಂದಬ್ಬ ನಿಕುಲೆ ಪಾತಿರ್ಲಿ ಅಂದಾಲ ಪಾತಿರ್ಜಿನ್ ಪಂಡು ಎಂಗ್ಲೇನ್ ಮಾತ ಇಂದ ಹಬ್ಬ ಒಂದು ಪಂಪಿನಾರು ಈ ಮೇಯ್ತ ಒಂಜಿ ಕೊಂಡಾಟದ ಪಾತಿರವು ಅಂಚಿನ ಅನಂತರ ಇಕ್ಕಲು ಈ ಪರಿಸರಡು ಮಾತ ಕಂಬಳ ಕ್ಷೇತ್ರಕ್ಕೂ ಪರಿಚಿತರು ಪುತ್ತೂರದ ಕಂಬಳ ಸ್ವರ್ಗೀಯ ಜಯಂತ ರೈಕಲು ಒಟ್ಟಿಗೆ ಎನ್ನ ಗುರುಕುಲ್ ಆದಿಪ್ಪನ ಸ್ವರ್ಗೀಯ ದಿವಾಕರ್ ರೈಕಲು ಮಿಕಲ್ ಮಾತ ಉಮೇದಿಡು ಪುತ್ತೂರದ ಕಂಬಳ ಪ್ರಾರಂಭ ಆಂಡು 30 ವರ್ಷಕ್ಕೆ ದುಂಬು ಪ್ರಾರಂಭ ಆತಿನ ಕಂಬಳ ಇನ್ನಿಲ ಅವೇ ಸ್ಥಿತಿಟ್ಟು ಒಂತೆ ಹೆಗ್ಗಳಿಕೆನೇ ನಡತೊಂದು ಪಂಡ ಈ ಕಂಬಳದ ತಾಕತ್ತದಾದ ಈ ಕಂಬಳ ಡಿಪ್ಪುನ ಮೋಕಿಲ್ದಾದ ಈ ಕಂಬಳದ ಆರಾಧನಾ ಶಕ್ತಿದಾದ ಪಣಪುನಕ್ಕೆ ಕಂಬಳ ನಿಷೇಧ ಆಯ್ನಪ್ಪಗ ಪುನರಪಿ ಕಂಬಳ ಶುರುವಾಂಡ್ ಪಂಡ ನಮ್ಮ ಆರಾಧನೆ ಮಲ್ಪನ ಜಾಗ ಒಂದು ಕಂಬಳ ಕರೆ ಅಂದ್ ಪಂಡ ಬಜೀರಡ್ಡು ಎರಲು ಪಾರುನ ಕರೆ ಎತ್ತವು ನಮ್ಮ ಮಾತ ಆಚರಣೆ ನಂಬಿಕೆ ಇತ್ತಿನ ಒಂದು ಜಾಗ ಎಂದು ಪಣಪನ ನೆಲಿಟ್ಟು ಕಂಬಳ ಪುನರಪಿ ಶುರುವಾಂಡು ಅಣ್ಣ ಅಲ್ಪ ಬ್ಯಾರಿಕೇಡ್ದ ಉಲಾಯ್ ಬತ್ತು ಕರೆತ ಬರೀಕ್ ಬೈದರಿಗೆ ನಿಕುಲು ಬ್ಯಾರಿಕೇಡ್ ಕಟ್ಟದಿಂದ ಆಗಂದ್ ಬಂಡ ಐತೆ ಎದುರು ಬರ್ರೆ ಬಲ್ಲಿಯಿಂದ ಅವು ಬ್ಯಾರಿಕೇಡ್ ಕಟ್ಟಿದೀನಿ ಧೈರ್ಯದ ಏರಣ್ಣ ಎದುರು ಬತ್ತಿತ್ತಾರಡ ನಿಕುಲು ಎಡ್ಡೆಂದು ನಕಲು
ದೇವಿರ್ಲಿಕ್ಕಂತನ ಜನಕುಲು ಆ ಬ್ಯಾರಿಕೇಡ್ ಪಿದೈ ಪೋಪಾರಂದು ಪಂಪನ ವಿಶ್ವಾಸೋಡು ಬಾರಿ ಗೌರವ ನಿಕ್ಲೇಕ್ ಪಣೊಂದುಲ್ಲ. ಹಲೋ ಓ ಓ ಕನ್ಯಾಮಂಗಳ ಬಾಲಪೇರ್ನ ಮೊಬೈಲ್ ಇಜ್ಜಿಂದು ಕಂಗಾಲ ಆತೇರಾರು ಮೊಬೈಲ್ ಉಂಡು ಆರು ಕಂಗಾಲ ಆಪಿನ ಬುಡ್ಚಿ ಬೆಂಗಾವಲಾದ ಇನ್ನು ಮೊಬೈಲ್ 10 ದಿವಸ ಉಳ್ಳೇರು ಆರು ನಿಶ್ಚಿಂತೆ ಆದಿ ಪೊಲಿ ಇತ್ತೆ ಮಾತ ಪಂಡ್ರೆ ಅಪ್ಪಜಿ ವ್ಯಾಕ್ಸಿನ್ ಮಾತ ಕೊರಿಬೊಕ್ಕ ಕೊರೋನಾ ಬತ್ತುಂಡು ಬದುಕೊಡತ್ತಂದು ವ್ಯಾಕ್ಸಿನ್ ಕೊರಂಡು ಆ ವ್ಯಾಕ್ಸಿನ್ ಪರಿಸ್ಥಿತಿ ನಾನು ಪಂಡೆ SLC ಜೋಕುಲು ಮಾತ ಹಾರ್ಟ್ ಅಟ್ಯಾಕ್ ಅದು ಆಪನಂಚಿನ ವ್ಯವಸ್ಥೆಯಲ್ಲಿ ಆಂಡು ಆ ಒಂದುಂಡು ದುಮ್ಮು ಮಾತ ಹಾರ್ಟ್ ಅಟ್ಯಾಕ್ ಆಪಿ ನೀರಿಗೆ ಬಂಡ ಒಂತೆ ಪ್ರಾಯದಕ್ಲಿಗೆ ಮಾತ ಆ ಒಂದು ಇತ್ತುಂಡು ಇನ್ನು ಎಲ್ಲೇ ಪ್ರಾಯದ ಜೋಕುಲಿಗೆ ಇರ್ಲ ಒಂದು ಡಾಕ್ಟರ್ನ ಮೆಡಿಕಲ್ ಲೈನ್ ಉಪ್ಪುನಾರು ಎಲ್ಲೆಲ್ಲೇ ಪ್ರಾಯದ ಜೋಕುಲಿಗೆ ಮಾತ ಹಾರ್ಟ್ ಅಟ್ಯಾಕ್ ಆಪಿನಂಚಿನ ಪರಿಸ್ಥಿತಿ ಆಂಡು ಉಂಡು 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 ಮೊರನೆ ಒಂದು ಡಾಕ್ಟ್ರೇ ಪಂಡಿರು ಕೊರೋನಾ ವ್ಯಾಕ್ಸಿನೇಷನ್ ಒಂದು ಪರಿಸ್ಥಿತಿ ಇಪ್ಪೇರೆ ಯಾರು ಒಂದು ಹತ್ತೊಂದು ಪಂಡ್ರೆಗೆ ಆಪುಜಿ ಒಂದು ವೈರಸ್ ಬತ್ತನ ಬಂದ್ರೆ ಆಂಟಿ ವೈರಸ್ ಇಂಜೆಕ್ಷನ್ ಕುರ್ನಿ ಐನು ಜವಾಬ್ದಾರಿ ಅಲ್ಪದ ಆರೋಗ್ಯ ಕೇಂದ್ರದಲ್ಲಿ ಮತ್ತೆ ಕೊರಪವನಂಚಿನ ವ್ಯವಸ್ಥೆ ಆಂಡ್ ಎನ್ನ ಊರುಡು ಯಾನೆ ನೇತೃತ್ವ ವಹಿಸೊಂದು ಪೂರಕಲೆ ಕೊರಪಾಂದು ಕಡೆಗೆ ಸಿಸ್ಟರ್ ಪಂಡೇರಿ ಇರೇಗ್ಲ ಕೊರಡತ್ತ ಸರ್ ಎಂದು ಎನ್ನ ಲೆಕ್ಕೊಡು ಕೊರ್ಲಿ ಎನ್ನ ಪುದರ್ ಬರೆಯಲಿ ಎಂದು ಪಂಡಿತ್ತೆ ಆಯ್ತಾ ಅರ್ಥ ನಮ್ಮ ಹಾರ್ಟ್ ಬಾರಿ ಗಟ್ಟಿ ಉಂಡು ಮುಂದತ್ತು ಎಂಕ ಅವು ಬೊಡ್ಚಿತ್ತು ಪಂಡ್ರೆ ಗೊತ್ತುಜ್ಜಿ ಅಂಚಾದ ಯಾನ್ ಗೆತ್ತೊಂದೆ ಎಲ್ಲ ತಪ್ಪು ತೆರಿಯ ನೋಡಿಸಿ ಅಂಡ ಒಂಚೂರು ಅರ್ಗಂಟಿತ್ತು ಬೋಡ್ಚಿಂದು ಪಂಡ್ಲೆ ನೇಮ್ ಹಾಕ್ಸಿರೆ ಒಟ್ಟು ಬಲೆ ಒಟ್ಟು ಬಲೆ ಬಿಟ್ಟೆ ಬಲೆ ಒಟ್ಟು ಬಲೆ 2 ಬಾಲ್ ತಗಲ್ಲ ನೇಮಾಕ್ಷರೇ ಉಮಾಶಂಕರ್ನ ಕತೆ ಪಂಡಿತೆ ಏನು ಅವು ಸುಮಾರು ವರ್ಷದ ಪಿರಾಕಡ್ ಕಾವಲು ಕಟ್ಟಿದ ಕಂಬಳ ಆತೀನಿ ಆ ನರಮನೆಗೆ ಫೋನ್ ಬರ್ಕೊಂಡು ತಡಪಿಜಿಗೆ ದಾಣೆ ಎಣ್ಣಿ ತಗಡು ಓಡಿ ತಾಗಣೆ ನಿಕ್ಕು ದಾಯ್ತಾ ಆಂಡು ಕತೆ ಎಂದು ತಾಲ ಆತ ಜಿಂದು ಅಂಚಾರ ಒಂದು ಪಿರಾಕದ ಕತೆ ಗುರ್ತ ಉಂಡು ಮೂಲ ಚಂದ್ರನೇ ಬತ್ತು ಪಂಡೀರು ಅಪ್ಪಗೊಂಚೂರು ಮಂಡ್ಯ ಸಮಾಜ ಜನಲಕ್ಕೆ ಇತ್ತೆ 5 ಬೊಕ್ಕ ಸಮ ಆತೀನಿ ಬೊಕ್ಕ ಏತ್ ಸರಿ ಇಲ್ಲ ನೀ ಎನ್ನ ಕೈತಲೆ ಮುಳು ನನ್ನ ಟಿವಿದಾಗ್ಲೋರ ತಿರ್ಗಲೆ ಉಮಾಶಂಕರ ಬಂಡಮ್ಮೇರು ನನ್ನ ಇರಲ್ಲ ಫೋನ್ ಮಾಡ್ಕೊಡ್ಚಾರು ಹುಷಾರು ಉಳ್ಳೇರ ಅವಂದ ಹೊರ ತಿರ್ಗಲೆ ಇಡಿ ಅಂದ ಓಕೆ ಲೈವ್ ತೂಪುನ ಮಸ್ತು ಜನ ಉಳ್ಳೇರು ಆವಿ ಸರಿ ಮಲ್ಪಲಿ ಅಡಿಗೆ ಸರಿ ಮಲ್ಪಲಿ ಅಂದ ಮೂಲ ಉಮಾಶಂಕರನ್ ಸರಿ ಕಟ್ಟು ತೂಪ ಏರೆ ಬಿಡ್ಜಾರು ಬುಡ್ಪೇರಂದು ಓ ಇತ್ತೆ ಪಿರಪೋದು 2 ಬಾಲ್ ತಗಲ್ಲ ಬುಟ್ರನೆ ಬರೋಡು ಆಪಿನಕನೆ ಬರೋಡು ಓ ಬುಟ್ರನೆ ಬರೋಡು ಅಂದ ವಿಶೇಷವಾದ ಒಟ್ಟು ಬಲಿ ಅಭಿಮಾನಗಳು ಅದ ಕೆಲಸ ಕಾರ್ಯನು ನವ ಕೊಂಡಾಡೋದಿಲ್ಲ కొంచెం పైన ఈ పైసల ಗೆತ್ತೋನಂದೆ ಒಂತೆಲ್ಲ ದುಡ್ಡು ಗೆತ್ತೋನಂದೆ JCB ಕೆಲಸ ಮಲ್ಪೊನಂಚಿತ್ತನ ಮಲ್ಲ ಅನುಕೂಲ ದೇವೇರ್ ಮಲ್ತ ಕೊರಡರೆ ಬುಟ್ಟನೆ ನೆಟ್ ಬಾಲ್ದಕಲ ಅಂದ ಖಂಡಿತವಾದಲ ಈ ನಮ್ಮ ಏಪಲ ಪಂಪ ನಿರಂಜನ್ ರೇಖಲೆ ಮಸ್ತ್ ದುಡ್ಡು ದಕ್ಲಿಪ್ಪೇರು ಅಣ್ಣ ದಾನ ಮಲ್ಪುನ ಒಂಜಿ ಬುದ್ಧಿಲ ಬೋರ್ಡ್ ಹಾಕ್ಲೇಗ ಮನಸ್ಸು ಬೋರ್ಡು ಅಂಚ ಉದ್ದಿಮೆ ಮಲ್ಪನಾಗ ದುಡ್ಡು ಮಲ್ಪೊಡಂದೇತ ಉದ್ದಿಮೆ ಮಲ್ಪನು ಧರ್ಮಗು ಮಲ್ಪೊಡು ನಮ್ಮ ಪಂಪುಜ ಒಂಜಿ ಕೈಗೆ ತಿಕ್ಕುನ ರೇಟೆಡ್ ಮಲ್ತಂಡವು ಆ ಉದ್ದಿಮೇಡು ಯಶಸ್ಸು ಆಯ್ರಾಪಡು ಧರ್ಮೋಗೆ ಮಲ್ತಂಡ ಆಂಡೆ
ಅಂಡ ಮಾತಿರ್ಲ ಧರ್ಮಗ ಮಲ್ಪೇರೆ ನಮ್ಮ ಪಂಟ್ರೆ ಆಪುಜವು ತ್ಯಾಗ ಅಂತ ಪಣ್ಪನವು ಒಂದೊಂದು ರೀತಿ ಡಿಪ್ಪುಂಡು ದುಡ್ಡು ಕೊರ್ರೆ ತೀರಂದನಾಯೆ 4 ದಿನ ಶ್ರಮದನ ಮಲ್ತ ಅಂಡ್ಲ ದೈಹಿಕ ತ್ಯಾಗ ಮಲ್ತದು ಒಂದು ಕೊಡುಗೆವು ನೇಮಾಕ್ಷರ ಲೆಕ್ಕ ಉಮಾಶಂಕರ್ ಲೆಕ್ಕ ಇಂಚಿತ ಸುಮಾರು ಕತೆ ಕಲ್ತು ಮತ್ತಿಕ್ಕುವ ಒಂದು ವೇಳೆ ಕೆಲಸ ಮಲ್ಪೇರೆ ಪುರ್ಸೊತ್ತಿದ್ದು ಒಂತೆ ದುಡ್ಡು ಉಂಡು ಆ ದುಡ್ಡು ಕೊರದು ಒಂಜಿ ಸಾಕಾರ ಮಲ್ತದ ಪ್ರೋಗ್ರಾಮ್ದ ಬಗ್ಗೆ ಆ ಕಾರ್ಯಕ್ರಮದ ಬಗ್ಗೆ ಯಶಸ್ಸು ಕೊರ್ಪನಕಲ್ಲ ಒಂಜಿ ವರ್ಗ ಸೈಕಲ್ ಬ್ಯಾಲೆನ್ಸ್ ಇತ್ತು ಮುಗುತ್ತುಂಡ ತೈರಿಗೆ ಅವಳು ಮತ್ತೆ ಪಣ ನಿಂತೀರು ಒಂಜಿ ಅಣ್ಣೆ ಪುದರ್ ಬೊಡ್ಚಿಂದ ₹2 ಕೊಡ್ತೀರು ಒಂಜಿ ಅಣ್ಣೆ ಪುದರ್ ಬೊಡ್ಚಿಂದ ಬಂದು ಮಣಿ ಬಂದಕ್ಕೂ ಬೀಡಿ ತೊಂದುಲ್ಲೇರು ಇಂದು ಆಣಿದ ಕಾಲದ ಸೈಕಲ್ ಬ್ಯಾಲೆನ್ಸ್ ಅಂತ ಆಯ್ತು ಮಣಿ ಇಂದಿತ್ತೆ ಏನಪ್ಪ ಹೈಸ್ಕೂಲ್ ಹೊಂದಿತ್ತೆ ಧರ್ಮಸ್ಥಳಗಳು ಅವಳು 7 ಬಸ್ಸನ್ನು ತರೆಕುಜಾಳು ಹೋಯ್ತೀನಿ ಇಂದು ಅಪ್ಪಗ ಮಾತ್ರ ನಮ್ಮ ತೂಪಿನ ತರೆಕುಜಾಲ್ನ ವಾ ಬಲ್ಲಡು ಕಟ್ಟಿದೇರು ಎಂದು ಅವೇ ಬಂಡಿ ಅವು ಮಾತ್ರ ಒಂಜಿ ವಿಶೇಷವಾಯಿನ ಪ್ರತಿಭೆಲು ಬಸ್ಸನ್ನು ಮಾತ್ರ ನೀಟ್ರೋಳು ದೀದು ಒಂಜಿ ಇಳಿಜಾರು ಪ್ರದೇಶ ಉಂತ ಇಲ್ಲಕ ಉಂತಾದು ಒಂಜಿ ಬಸ್ಸನ್ನು ಮೂವ್ ಮಲ್ತ ನಾನು ಬೊಕ್ಕ ಆಯ್ತಾ ಪ್ರೆಷರ್ಗೆ ಬಾಕಿದ ಬಸ್ಸುಲ್ಲ ಬರ್ಪ ಬೊಕ್ಕ ಅವು ಮತ್ತೆ ಇಂದ್ರಜಾಲ ಮಾತ್ರ ಬಣ್ಪುನ ಇಂದ್ರಜಾಲ ಮಲ್ಪುನಲ್ಪ ಸ್ಟೇಜಿದ ಬರೀಟು ಏರೆಲ್ಲ ಕುಲ್ಲೇರೆ ಬಿಡ್ಪಿರು ತುಲೆ ಸ್ಟೇಜ್ ಎದುರುಡೆ ಕುಲ್ಲೋಡು ದಾಯಿ ಆಯ್ತು ಎಲ್ಲೆಲ್ಲ ಇಂದ್ರಜಾಲ ಅಂತ ಬಂಡ ಈ ಮುಸ್ಲಿಂ ಭಾಷೆ ಒಂಜಿ ಪಂಪೇರು ಮನುಷ್ಯರೇ ಮಂಗ ಆ ಕಡೆ ಎದುರು ಕುಲ್ತುನ ಗೊತ್ತಾಪುಜಿ ದಾಲ ಕೈ ಚಳಕದ ವ್ಯವಸ್ಥೆಯಲ್ಲಿ ಪೂರ ಅಂಡ ಕೈ ಚಳಕ ಮಲ್ಪುನಲ ಒಂಜಿ ವಿಶೇಷವಾಯಿನ ಬುದ್ಧಿ ಕಲೆವು ಬರಿಟು ಕುಲ್ನ ಮೆಲ್ಲ ಈ ಚಾತುರ್ಪು ಅವು ಮುರಣಿ ಅಂಕಲ್ ಸುದರ್ಶನ್ ನಾಯಕರು ಬನ್ನಿ ಚಾತುರ್ಪಾಯಿ ಅಂತ ಅವು ಕನ್ನಡದ ಚತುರೋಪಾಯ ತುಳುಕಾನಗ ಚಾತುರ್ಪಾಯ ಆಯ್ನಿ ಸರಿ ಮಲ್ಪಲಿ ಅಡಿಗೆ ಸರಿ ಮಲ್ಪಲಿ ಬುಡುಪುಜಾರ ನಿಗಳು ಎಂಕಲ್ಲ ಚಾತುರ್ಪಾಯಿ ಮಾತಾಡ ಮೂಲು ಆಪುಜಿಗೆ ತಗಲಿ ನನಗೆ ಆಪುಜಿಂದು ಒಂಜಿ ಮಲ್ಲೇಜ್ ಮಕ್ಕಳು ಇತ್ತೆ ಬೈದನಕಲು ಇರಲಿ ಇಲ್ಲಡೆ ಪೋಪುಜಿರು ಕಂಬಳ ಮುಗ್ಗಿ ಅಂದೆ ನಮ್ಮಂತೂ ಏಲಮ್ಮ ಒಂದೇ ಪೋಪುಲಕ್ಕೆ ಇಜ್ಜಪ್ಪ ಈ ಜಾತ್ರೆ ಮಾತ ದೇವಸ್ಥಾನ ಮತ್ತೆ ಎಲ್ಲೆಲ್ಲ ಕಂಜಿಲಿನ ಮತ್ತೆ ಕೊಡಿಮರ ಕಟ್ಟನ್ನು ಒಂದುಂಡು ಅದೇ ಜಾತ್ರೆ ಮುಗಿದು ಎಲ್ಲ ಮಲ್ಪುನ ಇನ್ನು ಅಂಚ ನಮಕ್ ಮಾತ ಮೈಕು ಕೈ ಕೊರಿ ಬೊಕ್ಕ ಕೊಡಿಮರ ಕಟ್ಲೆಕ್ಕನೆ ಎಲ್ಲ ಮಾದೇ ಪೋಡ್ ನಮ್ಮ ಅಂಚ ಅದು ನಮ್ಮ ನಿಗಾಂಟ ಮಲ್ತ ಬುಲ್ಲೆ ಅಂಡಲ ಕಂಬಳ ಮುಗಿತೇ ಪೋಪನೊಂದು ಅದೇ ಅರ್ಜೆಂಟಿಜಿ ಏರೆಗ್ಲದಲ್ಲ ಪನೋಡ್ಜಿ ಅವು ಅಕಲು ಪುರುಸತ್ತು అయినప్పಗೆ ಇರು ಬುಡಾಡು ಆ ಸಮಾಸ ಮತ್ತು ನಕಲು ಬರಡು ಅದೇ ಅಂದ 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 ತೂಲೆಗೆ ಪ್ರೇಕ್ಷಕರು ಏತು ಸೋಕು ಒಂದು ಬಂಡ ಓ ಅಲ್ಪ ಒಂಜಿ ಕುಲ್ದಿರು ಒರಿ 6 ಲಕ್ಕದಂತ ತರೆ ಮೀನು ತಿರ್ಗಂಡ ಯಾನ್ ಜವಾಬ್ದಾರಿ ಅತ್ತು ಅಂಚ ಮತ್ತೆ ತಿನ್ಕರ ಕುಲ್ಲೇರಿ ಬಲ್ಲಿ ಎಡ್ಡೆತ್ತವು ಒಂಜ ಭೂಮಿಡು ಪೀಂಕಣ ಊರೋಡು ಅರೆಗಂದ ಇಂಚ ಗೊತ್ತಾಯಿ ನೀವು ಅಂಚ ಕುಲ್ಲೇರಿ ಬಲ್ಲಿಗೆ ಉಂತೊಂದು ನೀರು ಬರ್ರೆ ಬಲ್ಲಿಗೆ ತಿನ್ಕರ ಕುಲ್ಲೇರಿ ಬಲ್ಲಿಗೆ ಈ ಶನಿ ನಾಡೊಂದಿಪ್ಪಿಗೆ ಮೇನ್ ಏಪ ಪತ್ತೊಂಡು ಉಂತೊಂದು ನೀರು ಪರ್ನ ರಪ್ಪ ಬರ್ಬೇಕು ಐಕ್ ನೀರು ಪರ್ಪಣ ಕುಲ್ಲುದು ಪರೋಡು ಪಂಪನು ಆ ಮುಟ ತಿಟ್ಟು ಕುಲ್ಲೆಗ ತಿನ್ಕರ ಕುಲ್ವೇರತ್ತ ಅಪ್ಪಗ ಶನಿ ಕಾತೊಂದಿಪ್ಪೆ ಮಗ್ಗ ನಿಕ್ಕ ಅಂದ ಸರಿ ಕಟ್ಟು ಕುಲ್ಲೆ ರ್ಯಾಪ ನಿಕ್ಕಿಂದು ಶನಿ ಪತ್ತೊನ್ವೆಗೆ ಒಂದು ಎಡ್ಡೆ ವಿಷಯ ಪಣ್ಣೆ ಅಣ್ಣ ಇರದಲ್ಲ ಬೇಜಾರು ಮಲ್ಪಡು ಜಾವೆ ಈಗ ಅಂಚನೆ ಕುಲ್ಲೆ ಎಂಕದಲ್ಲ ಬೇಜಾರಿಜ್ಜಿ ಶನಿ ಬರ್ತೇನೆ ಯಾನ್ ಜವಾಬ್ದಾರಿ ಅತ್ತು ಅಂಚ ಕುಲ್ಲುದು ಅಭ್ಯಾಸ ಮಲ್ಪಲಿ ಲಕ್ಕದುಂತನ ತರೆದಿರ್ಕೊಂಡು ಒಂದಲ್ಲ ಕುಸಲ್ದ ವಿಷಯ ಇತ್ತು ಎಡ್ಡೆ ವಿಷಯನೇ ಪಣ್ಪುನು ರುಚಿ ಅಂಡ ತಿನ್ನಲಿ ಇಜಿಂದ ಬುಡ್ಚಿ ಹಲೋ ಉಂತಲೆ ಅಡಿಗೆ ಉಂತಲೆ ಏನ್ ಪಾತಿರ್ನೇನ ಇರ್ಲೇನಾ ಓ ಏನ್ ಪಾತಿರ್ನ ಉಂತಾರೆ ಬಣ್ಣೆ ಇರ್ಲೇನಾ ಇರ್ಲಿ ಉಂತಾರೆ ಕೆಲವು ಕಂಬಳದ ಸಂಗತಿ ಗೊತ್ತಿಜ್ಜನ್ನ ಬಿನ್ನೇರು ಮತ್ತೆ ವೇದಿಕೆ ಪಾತಿರೊಂದು ಇಪ್ಪೇರು ಅದೇ ಆಮೈತ ಮೈಕಡು ಉಂತಲೇಡಿ ಏನು ಪಣ್ಪುನು ಅಕಲಿಗೆ ಅಜಪ್ಪ ಪುಣು ಎರ್ಲಿಗೆ ಪಣ್ತಿನಿಂದ ಅಕಲಿಗೆ ಗೊತ್ತು ಪೂಜಿ ಅದೇ ಒಲ್ಲ ಭಾಷಣ ಉಂತಾರೆ ಪಣ್ಣೆ ಅಂತ ಪಂಡ ಅಕಲು ಎನ್ವೇರು ಅದೇ ಈ ಕಂಬಳದ ಸಂಭಾಷಣೆಯಲ್ಲಿ ಮಾತ್ರ ಅಂಚೆ ಇಪ್ಪುಣು ಕಂಬಳಾಡು ಅಡೆ ಉಂತೋಡು ಒಂದು ಪಣೊಂದು ಇಪ್ಪತ್ತ ಭಾಷಣ ಮಲ್ಪನ ಎಂಕೆ ಪಣ್ಣೆದ ಅದ ಕರ್ಮ ಮಕ್ಕಳು ಅಕಲು ಉಂತಾವೇರಿ ಅಂದಂತ ಬಲೆ ಬಲೆ ಲೆತ್ತು ನೀ ಒಟ್ಟು ಬಲೆ
ಉಂತಲೆ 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 ಬೋಳಾರ ತ್ರಿಶಾಲ್ ಕೆ ಪೂಜಾರ್ 2ನೇ ನಂಬರ್ದಲ್ಲೂ ಕೋಟಿ ಕರೆಟುಲ್ಲ. ಚೆನ್ನೈ ಕರೆಟ್ ನಾರಾವಿ ಯುವರಾಜ್ ಜೈನ್ ಇರಲಿಲ್ಲ. ಬೈಂದೂರು ಮಹೇಶ್ ಪೂಜಾರ್ ಬೋಳಾರ ತ್ರಿಶಾಲ್ ಕೆ ಪೂಜಾರ್ 2ನೇ ನಂಬರ್ದಲ್ಲಿ ಗಿಡವೇರು. ಭಟ್ಕಳ ಹರೀಶರ್ ನಾರಾವಿ ಯುವರಾಜ್ ಜೈನ್ರನ್ನ ಎರಲಿನ ಗಿಡವೇರು. ಬೋಳಾರದ ಎರಲಿನ ಗಿಡವನ್ನ ಬೈಂದೂರು ಮಹೇಶ್ ಪೂಜಾರನ ಬಗ್ಗೆ ಅನ್ಪನೋಡು. ಕಾಂತಾರ ಸಿನಿಮಾಡು ರಿಷಬ್ ಶೆಟ್ರ್ ಕಣಪಲಾಯ್ಡು ಗಿಡ ಉಡಂಡ ಟ್ರೈನಿಂಗ್ ಕೊಡ್ತಿನಾರು ಬೈಂದೂರು ಮಹೇಶ್ ಪೂಜಾರ್. ಆ ಸಿನಿಮಾಡು ಅರ್ಲ ಉಳ್ಳೀರು. ನಮಕ್ ಖುಷಿದಾದ ಪಂಡ ಕಂಬಳ ಕ್ಷೇತ್ರಡು ಪುನಃ ಒಂಜಿ ಮಹೇಶ್ ಪೂಜಾರಿ ಲೆಕ್ಕಂತನ ಒಂಜಿ ಹುಡುಗಿ ಕಂಬಳ ಕ್ಷೇತ್ರಡು ಪುದರ್ ಮಲ್ಪನ ಒಟ್ಟೊಟ್ಟಿಗೆ ಕಾಂತಾರ ಸಿನಿಮಾದ ನಾಯಕ ನಟಿ ರಿಷಬ್ ಶೆಟ್ರಿಗೆ ಒಂಜಿ ಟ್ರೈನಿಂಗ್ ಕೊಡ್ತೀರ ಪಂಪನಕ್ಕೆ ನಂಗೆ ಭಾರಿ ಪೆರ್ಮೆದ ಸಂಗತಿ ಅವು. ರಿಷಬ್ ಶೆಟ್ರ್ ಪಲಾಯ್ಡು ಉಂತು ಬಣ್ಣಗೆ ಯಾನೋ ಒಂಜಿ ಸಲಹೆ ಕೊಡ್ದಿತ್ತೆ ಬುಡ್ಚಿ ಅವು ಅದು ಸುಲಭದ ಕೆಲಸ ಹತ್ತಂದು ಅಂಡ್ ರಿಷಬ್ ಶೆಟ್ರ್ನ ಒಂಜಿ ಚಾಲೆಂಜ್ ಆದ ಪಂಡ ಯಾನೇ ಸ್ವಂತ ಗಿಡವನು ಡ್ಯೂಪ್ ಆಡ್ದು ಬೊಡ್ಚಿ ಇನ್ ಪಂಪನ ಒಂಜಿ ಚಲೋಟು ಸ್ವಂತ ಅಭ್ಯಾಸ ಮಲ್ತದು. ಐಕೆ ಪೂರಕವಾದ ಬೋಳಂಬಳ್ಳಿ ಚೈತ್ರ ಪರಮೇಶ್ವರ್ ಭಟ್ರು ಕಣಪಲಾಯ್ದ ವಿಭಾಗಡು ಈ ಜಿಲ್ಲೆದ ಕಂಬಳನ ಮಾತ ಬಾಲ ಪಡೆಪೋನಾರು. ಪರಮೇಶ್ವರ್ ಭಟ್ರು ಬಾರಿ ಮಲ್ಲದ ಸಹಕಾರ ಮಲ್ತದ ಎರ್ಲೆಲ್ಲ ಕೊರ್ದು ರಿಷಬ್ ಶೆಟ್ರಿಗೆ ಅಭ್ಯಾಸ ಮಲ್ಪೆರೆ ವ್ಯವಸ್ಥೆ ಮಲ್ತನಕ್ಲು ನೇನು ದಾಯಿ ಪನೋಡು ಒಂದು ಪಂಡ ಕಾಂತಾರ ಸಿನಿಮಾ ಇನಿ ಬಾರಿ ಮಲ್ಲ ಸಂಗತಿ ಆತಂಡಲ ಆಯ್ತ ಪಿರೌಡು ಎಲ್ಲೆಲ್ಲೇ ಸಹಕಾರ ಮಲ್ತಿನಕ್ಲು ಪರಮೇಶ್ವರ್ ಭಟ್ರು ಎಂಗಲ ಮಹೇಶ್ ಪೂಜಾರ್ ರಿಷಬ್ ಶೆಟ್ರಿಗೆ ಸಹಕಾರ ಮಲ್ತಿನಕ್ಲು ಆ ಸಿನಿಮಾದ ಯಶಸ್ಸು ಮುಕ್ಕಲೆಲ್ಲ ಮಲ್ಲ ಕೊಡುಗೆ ಉಂಡು ಒಂದು ಪಂಪನಿ ನಾನು ನೆನಪು ಮಲ್ತೊಂದುಲ್ಲೆ. ಬರಬಲಿ ಲೆತ್ತು ಲೆತ್ತು ಲೆತ್ತೋನಿ ಬಿಡ್ರನೆ ನನ್ನಲ್ಲಿ ಎತ್ತದಾತಿಜ ಅವರ ಸಂದರ್ಭ ಅಂಡ್ ಪಿರ ಪೋದಿತ ಬಿಡ್ರನೆ ಹೊಕ ಈತ ಬರ್ತಾರ ಸಂದರ್ಭ ಒಂದೇ ಪುಂಡ ಅದೇ ಕಂಬಳ ಕ್ಷೇತ್ರ ಬಾರಿಯಾದ ಪಿರಾಕ ಪೊಂಡ ಟ್ಯೂಬ್ ಲೈಟ್ ಮಾತ್ರ ಕಂಬಳ ಒಂದಿತ್ತು ನಮಕ್ ಮಾತ್ರ ಗೊತ್ತುಂಡು. ಅದೇ ಅಡವೆ ನಂದಿ ಕೂರದ ಕಂಬಳ ಫ್ಲಡ್ ಲೈಟ್ ಪಾಡ್ದು ಕಂಬಳ ಇಂಚ ಆಪುಂಡು ತೂಕಂದು ಸುಕುಮಾರ್ ಶೆಟ್ರ ನೇತೃತ್ವಡು ಫ್ಲಡ್ ಲೈಟ್ ಕಂಬಳಕ್ಕೆ ಬತ್ತುಂಡು. ಐದು ಪಕ್ಕ ತೀರ್ಪುಗಾರರಿಗೆ ಸಮಸ್ಯೆ ಆಪುಂಡು. ತೀರ್ಪುಗಾರರಿಗೆ ಪನೇರ ತೊಂದರೆ ಆಪುಂಡು ಎರ್ಲೆಗೆ ತೊಂದರೆ ಯಾರೇ ಬಲ್ಲಿ ಸಮದಂಡಿ ಎರ್ಲು ಪಾರ್ನಗ ತೀರ್ಪುಗಾರನ ಕಣ್ಣು ತಪ್ಪುಡು ದನೆಲ್ಲ ತೊಂದರೆ ಯಾರೇ ಬಲ್ಲಿ ಪಣ್ಪುನಕ್ಕೆ ವಿಡಿಯೋ ಫಿನಿಶಿಂಗ್ ಟಿವಿ ಕಂಬಳಕ್ಕೆ ಬತ್ತುಂಡು. ಐನೆಲ್ಲ ಸುರು ಮಲ್ತಿನಾರು ಕೊಳಚೂರು ಕೊಂಡೋಡು ಸುಕುಮಾರ್ ಶೆಟ್ರು ಅಡವಿ ನಂದಿ ಕೋರಡು. ಐದು ಬಕ್ಕ ಇನಿ ಲೇಸರ್ ಬೀಮ್ ನೆಟ್ವರ್ಕ್ ಸ್ಕೈ ವಿವಿಧ ರತ್ನಾಕರ್ರೆ ಐತ ಬಗ್ಗೆ ಸುರು ಮಲ್ಪನಾಗ ಆನಿಲ ಅಡವಿ ನಂದಿಕೂರು ಸುಕುಮಾರ್ ಶೆಟ್ರು ಪಂತಿರಿಗೆ ನಮ್ಮ ಇರ್ ಮಲ್ಪುಲಿ ಆರ್ಥಿಕವಾದ ದಾನೆಲ್ಲ ಸಹಾಯ ಬೋಡಣೆ ಮಲ್ಪು ಏನು ಪಂಪನ ವಿಚಾರ ನಾನು ಪಂತಿರಿಗೆ ಅಂಚ ಈ ಹೊಸ ಹೊಸ ಆವಿಷ್ಕಾರಗಳಿಗೆ ಮಾತ ಅಡವೆದ ಕಂಬಳ ಸುಕುಮಾರ್ ಶೆಟ್ರು ನೇತ ಪಿರೌಡು ಕೆಲಸ ಮಲ್ದಿನಾರು. ಇನಿ ನಿರಾತಂಕವಾದ ದುಮ್ಮ ಮಾತ ಎಂಕಲು ಈ ಗಂತದ ಸರಿ ಸರ್ತ ಚೈರದ ಇದಕ್ಕುಳ್ಳೋಡು ದಯಪಂಡ ಇರಲಿನ ಹೆಜ್ಜೆ ಹೆಂಚ ಬೂರುಂಡು ಒಂಜಿ ಸ್ಪೋರ್ಟ್ಸ್ ನಿಯಮೋಡು ನಮ್ಮ ಪನೋಡಿತ್ತನ್ರಿ. ಇನಿ ಪಚ್ಚ ಲೈಟ್ ಏಪ ಆಪಣದ ಕಾಪನ ಪರಿಸ್ಥಿತಿ ಉಲ್ಲ ಎಂಕುಲು ನಿರಾತಂಕವಾದ ಉಲ್ಲ ಸಮಸ್ಯೆಗಳು ಕೆಲವು ಸರ್ತಿ ಈ ಸೆನ್ಸಾರ್ ಅಂದ ಪಂಡ ಸೆನ್ಸಿಟಿವ್ ಸಂಗತಿಯವು ವ್ಯತ್ಯಾಸಲು ಆ ಒಂದು ಪಂಡ್ರೆ ಆಪುಜಿ ಒಂಜಿ ಎರಡು ಮುಂಜಿ ಕಂಬಳ ಮಾತ ಆಂಡು ಐಕ್ ಪರಿಹಾರ ಮಾತ ಆತಂಡು ಕಂಬಳ ಇತ್ತು ಸುಧಾರಣೆ ಆತನ ಪಂಪನಕ್ಕೆ ಬಾರಿ ಪೆರ್ಮೇಡ್ ಪಣೋಲಿ ನೇತ ಪಿರೌಡು ಆಲೋಚನೆ ಮಲ್ಪನ ಒಂಜಿ 10 ಜನ ಉಳ್ಳೇರು ನೇಟ ಕೆಲಸ ಮಲ್ಪನಗ್ಲಿನಿ ರತ್ನಾಕರ್ರು ಒಂಜಿ 10 ವರ್ಷದ ಅನುಭವ ನೇತ ಪಿರೌಡು. ಉಂತಲೆ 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 30ನೇ ವರ್ಷದ ಪುತ್ತೂರು ಕೋಟಿ ಚೆನ್ನಯ್ಯ ಜೋಡುಕರೆ ಕಂಬಳ ಕೂಟದ ಗೌರವಾನ್ವಿತ ಅತಿಥಿ
ಶ್ರೀ ಜಯಗುರು ಆಚಾರ್ಯ ಇಂದಾರ್ ಸಾಯಿ ಭಗವಾನ್ ಗ್ರೂಪ್ಸ್ ಪುತ್ತೂರು ಬೇರೆ ಈ ಕಂಬಳ ಕೊಂಡೋಡು ಪಾಲು ಮಾಡಿದ್ದೇವೆ. ಅರೆ ಈತ ರಾತ್ರಿಗೆ ಏರ್ ಬರ್ರೆ ಬಣ್ಣಿ ಪ್ರೀತಿಪೂರ್ವಕ ಸ್ವಾಗತವನ್ನು ಬಯಸೋದಿಲ್ಲ. ಈತ ರಾತ್ರಿಗೆ ಏರ್ ಬರ್ರೆ ಬಣ್ಣಿರೇನು ಈರೇನು ಇನಿ ಕಂಬಳ ಕ್ಷೇತ್ರಡು ಒಂಜಾತ್ತು ಜನ ಯುವಕರು ಯುವ ಜನತೆ ಬಗ್ಗೆ ಪರೋಡುನಾಡ ವಾ ಒಂಜಿ ಭಾರಿ ಮಲ್ಲ ಒಂಜಿ ಕಿದೆ ಮಲ್ತದ ರಾಜವಣ್ಣ ಹಾ ಜಾಸ್ತಿ ಪೆತ್ತನೆ ಕಟ್ಟದೆ ಹಾ ಆ ಭಾಗದ ಒಂಜಿ ಹೈನುಗಾರರಿಗೆ ಒಂಜಿ ಮಾದರಿ ಆದ ತೋಟಗೆ ಒಂಜಿ ಅಸ್ಲರಿ ಐತ ಬೇತೆ ಬೇತೆ ತಂಬಿದ ನೀರಾದುಪ್ಪು ಐತ ವೇಸ್ಟ್ ಓಲೋ ಒಂಜಿ ಆವೊಂದು ಲೆಕ್ಕ ಬೇತೆ ಬೇತೆ ಮಾಡರ್ನ್ ಸ್ಟೈಲ್ ಕಿದೆ ಮಲ್ತದ್ದು ಆ ಪೆತ್ತಲನ್ನು ಸಾಕೊಂದಿತ್ತದು ಒಂಜಿ ಹಳ್ಳಿದ ಬದುಕದೊಟ್ಟಿಗೆ ಬದುಕಿನ ಕೊರೊಂದು ಪುನಾರು ಜಯಗುರು ಆಚಾರ್ಯ ಹಿಂದಾರು ಅತ್ಯಂತ ಪ್ರೀತಿಡೆ ಹೈನುಗಾರಿಕೆ ಪಂಪ ದೃಷ್ಟಿಕೋನ ಈ ರೈತಾಭಿ ಒಂದು ಕ್ರೀಡೆ ಕಂಬಳ ಕುಟುಂಬಗಾರಿಯನ್ನು ಮೋಕೆಯಲ್ಲಿ ಸ್ವಾಗತ ಮಾಡೋದು ನೋಡು ಪುಂಜಾಲ್ಕಟ್ಟೆ ಅಂತ ಪಂಪನ ಊರುಡು ಒಂಜಿ ಪಂಚಾಯತ್ ಪಂಪ್ ಆಪರೇಟರ್ ಉಳ್ಳೇರು ಪರ್ಬುಲು ಆರ್ ಒಂಜಿ ಪೆತ್ತ ತಾಂಕದು ಐತ ಪೇರು ಮಾರ್ದು ಆರ್ನ ಬಾಲಿನ ಇಂಗ್ಲಿಷ್ ಮೀಡಿಯಂ ಶಾಲೆಗೆ ಪಾಡ್ದು ಯಾನ್ ಪಂಡ ಇಂಗ್ಲಿಷ್ ಮೀಡಿಯಂದ ವಿಷಯ ಯಾನು ಒಂತೆ ಪಿರ ಅಂಡ ಎಂಕ ಖುಷಿದಾದ ಪಂಡ ಆ ಬಾಲೆಗೆ ಫೀಸ್ ಕಟ್ಟುನ್ ಪಂಡ ಎಲ್ಲೇ ಫೀಸ್ ಆಗ್ತದೆ ಒಂಜಿ ಪೆತ್ತ ತಾಂಕದು ಐತ ಪೇರು ಮಾರ್ದು ಆ ಬಾಲಿನ ಇಂಗ್ಲಿಷ್ ಮೀಡಿಯಂ ಶಾಲೆ ಕಡಪುಡ್ದು ಕೊರಪನಂಚಿನ ವ್ಯವಸ್ಥೆ ಮಲ್ದಿರದ ಹೈನುಗಾರಿಕೆ ಬಾರಿ ಮಕ್ಕಳಿಗೆ ಇಲ್ಲದ ಗ್ರಾಮ ಮಕ್ಕಳಿಗೆ ಸಂತೋಷ ಕೂಡ ದೂರ ಮೂರೇನೊಂದು ಸಮಯ ನಮ್ಮ ಈಶ್ವರ ಭಟ್ರು ಉಳ್ಳೇರು ಸಂಜಿಗುಂಟೆ ಮೂಲೆ ಉಳ್ಳೇರು ಬನ್ನೂರು ರೈತರ ನಮ್ಮ ಕೋಶಾಧಿಕಾರಿ ಬನ್ನೂರು ರೈತರ ಸೇವಾ ಸಹಕಾರಿ ಬ್ಯಾಂಕ್ದ ಅಧ್ಯಕ್ಷರ್ಲಂತ ಅಂತ ಇಕ್ಕತ್ತೆ ಆರ್ನ 5 ಗಂಟೆಗೆ ಐಕೆ ಸರಿಯಾಗಿ ಒಂಜಿ ಧರ್ಮ ಪತ್ನಿ ಇಲ್ಲದ ಜೋಕುಲು ಅಂಜ ಆತ ಕೆಲಸದಕ್ಕಲು ಆರ್ನ ಬದುಕು ಆರು ಇತ್ತೆ ಒಂಜಿ ಮೈಕ ಕೊಡ್ದು ಇರ್ಲನ ಬಗ್ಗೆ ಒಂಜಿ ಹೈನುಗಾರಿಕೆದ ಬಗ್ಗೆ ಆರ್ನ ಕೇಂದ್ರ ನಾಡ ವಾ ಬಗಕ್ಕಲ ಸಾಧ್ಯ ಇಜ್ಜಿ ಪಾತಿರ್ರ ಜಾತು ವಿದ್ವತ್ ಐತ ದಾಯಪಟ್ಟ ಸ್ವಂತ ಬರಿಪುಣಾರು 5 ಗಂಟೆಗಳ ಕಕ್ಕದು ಆ ಪೆತ್ತಲಿನ ಒಂಜಿ ಬರಿಪುಣ ಕಾರ್ಯೋದ್ಧಾರ ಪ್ರಾರಂಭ ನಾವು ನಮ್ಮದ ಗೋದ ಬಗ್ಗೆ ಪಾತೆರ್ನ ಅಂದು ಇಜ್ಜನ್ನ ಈಶ್ವರ ಭಟ್ಟನ ಕಥೆ ಅಂದ್ರೆ ನಮ್ಮ ಸಂಕಪ್ಪನ ಕಥೆ ಒಂದು ನಗರಿ ಜಾನಿಗೆ ಸ್ವಲ್ಪ ನಗರಿ ಅದು 5 ಗಂಟೆಗೆ ಇತ್ತಲ್ಲ ಬಯ್ಯನ 5 ಗಂಟೆಗೆ ಭಯ 5 ಗಂಟೆಗೆ ಅಲ್ಲ ಅಂಚಾವ್ ಬೈಸ್ಗೆಲ್ಲ ಅಂದು ಅಂಚ ಭಯ 5 ಗಂಟೆಲ್ಲ ಹಾಕೊಂಡು ಅವನ ಅನುಕೂಲ ಒಂಚೂರು ಕುದ್ದಿ ಎತ್ತಿನಲ್ಲಿ ಭಾರಿ ಅನುಕೂಲ ಪುರಿ ಒಳ್ಳಿ ಈಶ್ವರ ಭಟ್ರ ವಿದ್ವತ್ವದ ಎದುರು ಒಂದು ಬೀಜದ ಕಾರ್ಖಾನೆ ಉಂಟು ಅಂದ ಒಂದು 10-30 ಪೆತ್ತಲು ದಿನಕ್ಕೊಂದು ಕೆಲಸ ಸಾಗಲಿಕ್ಕೆ ಅತಿ ನಿಜವಾದ ಉಂಟು ಅಂದು ಅವರು ಸಂತೃಪ್ತಿ ಬದುಕಲು ಒಂದು ಇಲ್ಲಿಂದ ಕೂಡ ಹಾಗೆ ಬೇತೆ ವೈಲ್ ಆಲೋಚನೆ ವೈಲ್ ಆಲೋಚನೆ ಮಾಡ್ಕೊಂಡ ಸಂದರ್ಭ ತಿಕ್ಕುನೇ ಅದು ಇಲ್ಲಿಂದ ಬಂದ ಪೇರ್ಮೈ ಎಲ್ಲರ ಸಮೃದ್ಧಿಯಾದ ಸಂಪತ್ತು ಒಂದು ಲೆಕ್ಕಗೆ ಅಂದಪ್ಪ ಅಣ್ಣ ಮೆರೂನ್ ಕಾರ್ ಆಲ್ಟೋ ಕಾರಿ ಏನ ನಾವು ದೀದು ಪೋಯ್ನಿ
ಹಲೋ ಹಲೋ ಎರ್ಲು ಬರ್ತಾನೆ ಗಾಡಿ ಅಡ್ಡಪಲ ಇದೆ ಎರ್ಲು ಹಾ ಗುಂಪಿನ ಬರ್ತದೆ ಸುಮ್ಮನೆ ಬರ್ತದೆ ಹಾ 45 ನಿಮಿಷ ನೆನಪೊಂದಿದೆ ಅದೇ ತಾಯಿ ಹ್ಮ್ ನಮ್ಮ ಬೇತೆ ಕತೆ ಪಾತಿರೋದಿಲ್ಲ ಎಲ್ಲಿಗೆ ಕೊಡೋದು ನನ್ನ ಹೋಗ್ತೈತಿ 45 ನಿಮಿಷ ದಾರವಂತಲ್ಲಿ ಬಲೆ ಒಟ್ಟು ಬಲೆ ಪಲಾಡು ಬಲೆ ಹಲೋ ಹಲೋ ತಮಾಷೆಗೆ ಕುಶಾಲಿಗೆ ನಮ್ಮ ಬೇರೆ ಜನಗಳಿಗೆ ಖುಷಿಯಾಗಿ ಪಾತಿರೋ ಹೊರತದ್ದು ಎಲ್ಲೆಲ್ಲ ಜವಾಬ್ದಾರಿ ಉಂಟೈತ ದಾದ ಕಂಬಳದ ಮಠ ನಮ್ಮ ಇಚ್ಛಾನುಸಾರನ ಸರಿ ಮಾಡ್ತೀನಿ ಸರಿ ಕೊಡ್ಬೇ ಆತಲಿ ಮುಕ್ಕಾಲು ಗಂಟೆ ಬಗ್ಗೆ ಎಂಜಿನ ಬಂದೆ ನೀವು ಎಲ್ಲ ಕಾತ್ಕೊಂಡಿರಿ ಭಾಗ ಬೇರೆ ನೀವು ಗೋಪರಾಯ್ತಾರ ಅವರ ಪೊಲೀಸ್ ಮಠ ನಿಮ್ಮ ತಾವು ನಮ್ಮ ನೋಯೋಟ ಹೋಗ್ತೀರಿ ಮಕ್ಕಳು ಜನಕುಲ ತಾಲೂಕು ಪರೀಕ್ಷೆ ಮಂತ್ರಿ ಮಲ್ಯಾಣ ಫೈನಲ್ ಬಂದಿ ಬುಕ್ಕ ಬಂಗಾರದ ತೂಕಡೊಂದು ವ್ಯತ್ಯಾಸ ಯಾರು ಅಂಡ ಸೇರಿದನ ಸಭೆ ಕುರುಪನ ಆಶೀರ್ವಾದ ಎದುರುಡು ವಾ ಬಂಗಾರಲ ಲೆಕ್ಕೋಗತ್ತವು ನಿಕುಲು ಬಂಗಾರ ತಿಕ್ಕೊಂಡು ಬಂದ ಎರುನ್ ತಾಂಕುದಿನಿಲ್ಲ ಅತ್ತು ನಮ್ಮ ಎರು ಪಾರುನೇನು ಎಡ್ಡೆ ಮನಸ್ಸದ ಈತ ಜನ ತೂಪಿರತ್ತ ಐಟ ತಿಕ್ಕುನ ಆಶೀರ್ವಾದದ ಎದುರುಡು ನಿಖಲ್ನ ಶ್ರಮ ನಿಖಲೈ ತಿಕ್ಕುನ ಬಂಗಾರ ಲೆಕ್ಕನೆ ಎತ್ತವು ಆ ಪುಣ್ಯ ಪಡೆಯರು ನಮ್ಮ ಪ್ರಯತ್ನ ಬರ್ಕ ಒಂಜಾತು ಜನತೆ ಎಡ್ಡೆ ಹಾರೈಕೆ ನಮ್ಮ ಮಿತ್ತಿ ಇಪ್ಪಡು ಈ ದೃಷ್ಟಿಡೆ ಆಲೋಚನೆ ಮಲ್ಪುಲಿ నేను మాతా కంబళడ్ల ನಮ್ಮ ಪಣಪ ಅಂಡ ಸುಧಾರಣೆ ಆವಡ್ ನಮ್ಮ ಉಡ್ಪೇರ ಬಿಟ್ರೆ ಬರೋದಿಲ್ಲ ರೀ ಓಕೆ ಎಕಾಡದ ಬಗ್ಗೆ ಎಂಜಿನ ಮಲ್ತು ಅಂತೀರಿ ಬೋಳಾರ ದಕ್ಕಲು ಕೋಟಿ ಕರೆಡ್ ಚೆನ್ನೈ ಕರೆಡ್ ನಾರಾಬಿ ದಕ್ಕಲು ಅಡ್ಡಪಲ ಇದೆ ಫೈನಲ್ ಸ್ಪರ್ಧೆ ಕೋಟಿ ಕರೆತ್ತ ಆಯೊಂದು ರುಸುಲ್ಲೆ ಪಡಣ್ಣ ಉಮೇದು ಆಯೊಂಚು ರುಸುಲ್ಲೆ ಪಡ ಕೋಟಿ ಕರೆತ್ತ ಬೋಳಾರ ತ್ರಿಶಾಲ್ ಕೆ ಪೂಜಾರ್ನ 2ನೇ ನಂಬರ್ನಲ್ಲಿ 30ನೇ ವರ್ಷದ ಪುತ್ತೂರದ ಕೋಟಿ ಚೆನ್ನಯ್ಯ ಜೋಡುಕರೆ ಕಂಬಳಕೂಟದ ಅಡ್ಡಪಲ ವಿಭಾಗದ 1ನೇ ಬಹುಮಾನ ಚೆನ್ನೈ ಕರೆಟ್ ಬತ್ತನ ನಾರಾವಿ ಯುವರಾಜ್ ಜೈನರಲ್ಲಿಗೆ ಅಡ್ಡಪಲ ವಿಭಾಗದ 8ನೇ ಕೂಟದ 2ನೇ ಬಹುಮಾನ ಚಪ್ಪಾಳೆ ಐತೇನ 1ನೇ ಬಹುಮಾನದ ತೀರ್ಪು ಪಡೆಯಿನ ಬೋಳಾರ ತ್ರಿಶಾಲ್ ಕೆ ಪೂಜಾರ್ನ 1ನೇ ನಂಬರ್ದಲ್ಲಿ ಗಿಡನಾರು ಬೈಂದೂರು ಮಹೇಶ್ ಪೂಜಾರ್ 2ನೇ ಬಹುಮಾನದ ತೀರ್ಪು ಪಡೆಯಿನ ನಾರಾವಿ ಯುವರಾಜ್ ಜೈನರ ಪಲಾಯನ ಮುಟ್ಟಿನಾರು ಭಟ್ಕಳ ಹರೀಶ್ 1280 1310 ಬೆಳ್ಳಾರಿ ಕುಂಟುಪನ ಗೊತ್ತು ಪ್ರಮೋದ್ ಸುರೇಶ್ ಶೆಟ್ಟರ 1ನೇ ನಂಬರ್ದಲ್ಲೂ ಚೆನ್ನೈ ಕೆರೆಟುಲ್ಲ ಕೋಟೆ ಕೆರೆಟ್ ಪುತ್ತೂರು ಸರ್ವೆ ಬುಟ್ಟಿಯೋಡಿ ಕಿಶೋರ್ ಬಂಡಾರ ನಿರ್ಲುಲ್ಲ ಚೆನ್ನೈ ಕೆಡದಪ್ಪನ ಬೆಳ್ಳಾರಿ ಕುಂಟುಪನ ಗೊತ್ತು ಪ್ರಮೋದ್ ಸುರೇಶ್ ಶೆಟ್ಟರ 1ನೇ ನಂಬರ್ದ ನಾವರದಲ್ಲಿ ಹೆಂಗಿನವರೇ ಬಾರಾಡಿ ನತೇಶೇರು ಕೋಟೆ ಕೆಡತರಪ್ಪನ ಪುತ್ತೂರು ಸರ್ವೆ ಬುಟ್ಟೋಡಿ ಕಿಶೋರ್ ಬಂಡಾರ ನಾವರದಲ್ಲಿ ಹೆಂಗಿನವರೇ ಕಕ್ಕೆಪದ ಪರಂಗಾಲು ಕೃತಿಕ್ ಗೌಡ್ರು ಹಲೋ ಈ ಸಾಲದ ಬೇರೆ ಬಲ್ಲ ಮಲ್ಲೇರ ಸಾಲ ಉಂಡು ಸಮಸಮಯನಾಗಲು ಬರಡು ಸಮಯ ಜನಕುಲು ಪೋಂದುಲ್ಲಿರಿ ಅಂದ ಐಕೆ ನೆನೆ ಬಂದಿನಿ ನಾನು ಹಾ ಬಲ್ಲದ ಮಲ್ಲೇರವರ ಸಂಬತ್ತು ಕೂಡ ಸ್ಪರ್ಧೆ ಉಂಡು ಎರ್ಲ ಪೋಂಡ ಮೀನು ಜಾಗ್ರತೆ ಇಲ್ಲಡಿ ಹಾ ಹಾ
ದಾನೆ ಬತ್ತಿನಿಗೆ ಅಂದಂದಂದಂದ ಅಂದಂದಂದ ಒಂಜಿ ಅನ್ನ ಸಂತರ್ಪಣೆ ದಾಸೋಹ ಅದಕ್ಕೂ ಕಂಬಳದ ಕ್ರೀಡೆ ಅದು ಅಂದ್ರೆ ಚಂದ್ರನೆ ಬಂದೇರಿ ಒಂಜಿ ಪ್ರೀತಿಲಿ ವ್ಯಕ್ತಿತ್ವನ ಆರ್ಕೆ ಭಟ್ರು ಪುತ್ತೂರದ 30ನೇ ವರ್ಷದ ಕೋಟಿ-ಚೆನ್ನಯ್ಯ ಜೋಡುಕರೆ ಕಂಬಳ ಕುಟಕು ಪ್ರೀತಿಲಿ ಆಗಮಿಸಿದ್ದಾರೆ ಅರೇನೆ ಅತ್ಯಂತ ಪ್ರೀತಿಲಿ ಮಿತ್ತ ವೇದಿಕೆಗೆ ಬರುವಂತವಲ್ಲ ಬಲೆ ಆರ್ಕೆ ಭಟ್ರ ಮಿತ್ತ ಚಾವಡಿ ದಯಮಾಲ್ತದ ಮರಳು ಹೊರ ಮರಡಿ ಆರ್ಕೆ ಭಟ್ರು ಏನೊಂದು ಇಂಕ್ಲೆ ಗೊತ್ತುಂಡು ಒರ್ನಾಗ್ಲೆ ಗೊತ್ತುಂಡ ಬಲೆ ಬಲೆ ಸರ್ ಪೊರ್ಲುದ ಕುಲ್ಲೋಡು ಈಗ ಅಧ್ಯಕ್ಷರೇ ಚಂದ್ರಶೇಖರಿಗೆ ಶಾದ ಮಾನಾದಿಗೆ ಮಂತದೆ ಕಿಶೋರ್ ಭಂಡಾರ ನಿರ್ಮೂಲ ಈ ಗೌರವಪೂರ್ವಕವಾದ ಈ ಕೆಲಸ ಕಾರ್ಯ ಮಂತದ ಸಿಬ್ಬಂದಿವರೆಗೂ ಮಾತರಿಗಳ ಪರವಾದ ಆರ್ಕೆ ಭಟ್ರಿಗೆ ಮೌಖಿಕ ಸ್ವಾಗತವನ್ನು ಬಯಸುತ್ತೇವೆ. ಕಿಶೋರ್ ಭಂಡಾರನ ನವರದಲ್ಲಿ ಅಣ್ಣ ಸಮಸಮಾಯನಗಳು ಕೊಳಚೂರು ಕೊಂಡೊಟ್ಟು ಸುಕುಮಾರ್ ಶೆಟ್ಟರ್ನ 2 ನಂಬರ್ ದಿರಲ್ಲ ಯರ್ಮಾಲ್ ರೋಹಿತ್ ಹೆಗ್ಡೆ 1 ನಂಬರ್ ದಿರಲ್ಲ ಬರೋಣ ಬಲೆ ಒಟ್ಟು ಬಲೆ ಸರಿ ಮಲ್ಪಲೆ ಅಡಿಗೆ ಸರಿ ಮಲ್ಪಲೆ ಅಣ್ಣ ಸಮಸಮಾಯನಗಳು ಕೊಳಚೂರು ಕೊಂಡೊಟ್ಟದಾಗಲೇ ಎರ್ಮಾಲ್ದಾಗಲೇ ಬರಡು ಕರೆಕ್ಟ್ ಒಂದು ನಾವೇರದಲ್ಲಿ ಫೈನಲ್ ದ ಸ್ಪರ್ಧೆಯಲ್ಲೂ ಬೆಳ್ಳಾರಿ ಕಂಡುಪುಣಿ ಗೊತ್ತು ಪ್ರಮೋದ್ ಸುರೇಶ್ ಶೆಟ್ಟರ್ 1 ನಂಬರ್ ದಿರು ಚೆನ್ನೈ ಕರೆಕ್ಟ್ ಉಲ್ಲ ಕೋಟಿ ಕರೆಕ್ಟ್ ಪುತ್ತೂರು ಸರ್ವೆ ಬುಟ್ಟಿಯಾಡಿ ಕಿಶೋರ್ ಭಂಡಾರ ನೆರವುಲ್ಲ ಕಕೆಪದ ಪೆರಂಗಾಲು ಕೃತಿಕ್ ಗೌಡ್ರೆ ಪುತ್ತೂರು ಸರ್ವೆ ಬುಟ್ಟಿಯಾಡಿ ಕಿಶೋರ್ ಭಂಡಾರನ ನಾಯರದಲ್ಲಿ ಗಿಡವೇರೆ ಬಾರಾಡಿ ನತೇಶ್ವರಿ ಬೆಳ್ಳಾರಿ ಕಂಡುಪುಣಿ ಗೊತ್ತು ಪ್ರಮೋದ್ ಸುರೇಶ್ ಶೆಟ್ಟರ್ನ 1 ನಂಬರ್ ದಿನ ಗಿಡವೇರೆ ನೇತೆ ಬೆರಿಗೆ ಸಮಾಸ ಬತ್ತನಕ್ಕಳನ್ನ ಕೊಳಚೂರು ಕೊಂಡೊಡದಕ್ಕಲ್ಲ ಎರ್ಮಾಳದಕ್ಕಲ್ಲ ತಯಾರಾವಡು ತಡಮಲ್ಪಡಿ ಬಾರಿ ಪುರುಸೋ ತೆಗೆದು ನೆನಪಿಗೆ ಒಂದು ವೇಳೆ ಮರ ಬಿಚ್ಚದ ಇತ್ತರನ್ನ ಕೂಡಲೇ ಮರ ಸುತ್ತು ತಯಾರಾದ ಪೋಡು ಆತಾರೆ ಕಾವಲು ಕಟ್ಟಿದ 7ನೇ ವರ್ಷನ 8ನೇ ವರ್ಷದ ಕಂಬಳ ಹಿಡ್ದನ್ನ ರಡ್ಡು ರಾತ್ರಿ ಮನದಾನಿ ರಾತ್ರಿ 2:45 ಗಂಟೆ ರಾತ್ರಿಗೆ ಕೊಳಚೂರು ಕೊಂಡೊಟ್ಟದ
ರಡ್ಡು ಎರ್ಲುಲ ಸೆಮಿಫೈನಲ್ ಸೋತಿನಿ ಎಂದಾಯ నేను ನೆನಪು ಮಲ್ತೊಂದುಲ್ಲೆ ಅನ್ಪಂಡ ರಡ್ಡು ಪಗೆಲು ರಡ್ಡು ರಾತ್ರಿ ಆ ಎರ್ಲಿನ ಪಿರೋಡು ಆ ಎರ್ಲಿನ ಸೆಮಿಫೈನಲ್ ಮುಟ್ಟ ಬರ್ಪಾದು ರಡ್ಡು ಜೊತೆಯಲ್ಲೂ ಸೆಮಿಫೈನಲ್ ಸೋತನೋ ಒಂದು ಮನುಷ್ಯನ ಮನೋಸ್ಥಿತಿ ಎಂಚೈಪು ಒಂದು ಪಂಪನೋ ಸಂಗತಿ ಆಂಡಲ ಆನಿಡ್ದು ಇದು ಮುಟ್ಟಲ ಎರ್ಲಿನ ಕಟ್ಟಿದ ಸ್ಪರ್ಧೆ ಪಾಲ್ಪಡೆ ಒಂದು ಪುನರ್ ಕೊಳಚೂರು ಕೊಂಡೋಡು ಸುಕುಮಾರ್ ಶೆಟ್ರು ನೈತ ಒಟ್ಟೊಟ್ಟಿಗೆ ಸುಮಾರು ವರ್ಷೋಡು ಬಹುಮಾನ್ನೇ ಪಡೆ ಒಂದೇ ಇನ್ನು ನಮ್ಮೊಟ್ಟಿಗೆ ಇಜ್ಜೆರಡಲ್ಲ ಕಂಬಳ ಸ್ಪರ್ಧೆ ಆ ಕಾಲೋಡು ಭಾಗವಹಿಸ ಹೊಂದಿತ್ತಿನಾರು ಮೂಲ್ಕಿ ಪೈಯೊಟ್ಟು ಸಾಲಿ ಅಂಡ್ರು ಆಯ್ತು ಜೊತೆಟ್ಟು ಸಾಣೂರು ಏರ್ನಡ್ಕ ಕೂತು ಸದಾನಂದ ಶೆಟ್ರು ನೆಕ್ಲೆ ಮಾತಾದ ನೆನಪು ಮಲ್ಪಡೋದು ಪಂಡ ಕಂಬಳ ಕ್ಷೇತ್ರಡು ಪುದರ್ದ ಒಟ್ಟಿಗೆ ಆ ಕಂಬಳ ಕ್ಷೇತ್ರದ ಎಡ್ಡೆಪ್ಪು ಕೆಲಸ ಮಲ್ತನಾರು ಸದಾನಂದ ಶೆಟ್ರನ ಮಣಿ ಇನ್ನೂ ಜೇರು ಇತ್ತಂಡು ಅಪ್ಪಗ ರೀತಿನಿಂದ ಎಲ್ಲಿಯ ಹುಡುಗಿ ಇಪ್ಪೆರೆಯಾರು ಅರೆಗೆ ಅಪ್ಪಗ ಮಾತು ಇತ್ತೆ ಮಲ್ಲ ಜವಣಿ ಅಪ್ಪಗ ಮಾತಾರಿಗೆ ಇಂಚ ಪಂಡ ಅಪ್ಪಗ ಸ್ವರ್ಗೀಯ ದಿವಾಕರ್ ರೈಕಲಿತ್ತೀರು ಆ ರಿತಿನ್ ಪಂಪನ ಒಂಜಿ ಪುದರ್ನ ಪಣ್ಣಗ ಆ ರೀ ಏತ್ ಸರ್ತಿ ಸೈಕ್ಲಿಂಗ್ ಆತನ ಗೊತ್ತು ರಿತಿನ್ ಶೆಟ್ರನ ಪಣ್ಣಗ ಒಂದು ರೋಮಾಂಚನ ಆಪುನಂಚನ ಒಂದು ಅನೌನ್ಸ್ಮೆಂಟ್ ಅಪ್ಪಗ ಸ್ವರ್ಗೀಯ ದಿವಾಕರ್ ರೈಕಲ್ ಮಲ್ತೊಂದಿತ್ತೀರು ನಿನ್ನ ಮಾತೆ ನೆನಪು ದಾಯ ಮಲ್ಪಡೋದು ಪಂಡ ಕಂಬಳ ಕ್ಷೇತ್ರ ಕೊರ್ನಂಚನ ಮಲ್ಲ ಕೊಡುಗೆ ಇನಿ ಸಾಣೂರ್ದಂಚನ ಊರುಡು ಇನ್ನು ಯಾರನ್ನ ಜೋಕುಲು ರಿತಿನ್ ಇಪ್ಪಡು ನಿತಿನ್ ಇನಿ ಪರ ಊರುಡು ಪರದೇಶೋಡು ಮಾತ ಕೆಲಸ ಮಲ್ತೊಂದು ಸಾಣೂರ್ದಂಚನ ಊರುಡು ಒಂಜಿ ಯುವಕ ಮಂಡಲ ಇಪ್ಪೆರೆಯಾರು ಒಂಜಿ ಶಾಲೆ ಇಪ್ಪೆರೆಯಾರು ಒಂಜಿ ದೇವಸ್ಥಾನ ಇಪ್ಪೆರೆಯಾರು ಇನಿ ಸದಾನಂದನನ್ನು ಪುದರ್ಡು ಆರ್ನ ಪುದರ್ನ ಇನ್ಲ ನೆಗಪ್ಪವನು ಅಂಚಿನ ಕೆಲಸನು ಆ ಜೋಕುಲು ಮಲ್ತೊಂದು ಉಳ್ಳೇರು ಈ ಕಂಬಳ ಕ್ಷೇತ್ರ ಅಂತ ಪಂಡ ಅಂಚ ಬಲೆ ಬಲೆ ಒಟ್ಟು ಬಲೆ ಎರಡು ಬಾಲಾಗಲ್ಲ ಬಿಟ್ರೆ ಎರಡು ಬಾಲ್ದಾಗಲ್ಲ ಬಿಡ್ತೀರಿ ಬೆಳ್ಳಾರೆ ಕುಂಟಪುಣಿ ಗುತ್ತಲು ಚೆನ್ನೈ ಕರೆಕ್ಟ್ ಕೋಟಿ ಕರೆಕ್ಟ್ ಪುತ್ತೂರು ಸರ್ವಿದಕ್ಲು ಚೆನ್ನೈ ಕರೆತ್ತ ಚೆನ್ನೈ ಕರೆತ್ತ
ಬೆಳ್ಳಾರಿ ಕುಂಡುಪುಡಿ ಗೊತ್ತು ಪ್ರಮೋದ್ ಸುರೇಶ್ ಶೆಟ್ರನ 1 ನಂಬರ್ನಲ್ಲಿ 30ನೇ ವರ್ಷದ ಪುತ್ತೂರದ ಕೋಟಿ-ಚೆನ್ನಯ್ಯ ಜೋಡುಕರೆ ಕಂಬಳಕೂಟದ ನಾಯರದ ಎಲ್ಲಿ ವಿಭಾಗದ ಭಾಗವಹಿಸದನ 82 ಜೊತೆಯರ್ಲೇಡು ನಾಯರದ ಎಲ್ಲಿ ವಿಭಾಗದ 1ನೇ ಬಹುಮಾನ 82 ಜೊತೆ ಇರ್ಲೇಡು ಫೈನಲ್ ಬತ್ತು 1ನೇ ಬಹುಮಾನ ಪಡೀನಿ ಚಪ್ಪಾಳೆ ಐತೇನ ನಿಕ್ಲಿದಲ್ಲ ಬೇತೆ ಬೇಲೆ ಉಂಡ ಕೋಟಿ ಕರೆಕ್ಟ್ ಬತ್ತನ ಪುತ್ತೂರು ಸರ್ವೆ ಬೊಟ್ಟ್ಯಾಡಿ ಕಿಶೋರ ಭಂಡಾರನ ಇರ್ಲಿಗೆ ನಾಯರದ ಎಲ್ಲಿ ವಿಭಾಗದ ಇನ್ನಿದ ಕೂಟದ 2ನೇ ಬಹುಮಾನ ಚಪ್ಪಾಳೆ ಏರಣ್ಣ ಬೊಟ್ಟ್ಯಾರಂದ ಜಾಗ್ರತೆ ಇದೀವ ನೋಡು ಓ ಆರು ಒಂಜಿ ಉಂತೊಂದಿರು ಮಕ್ಕಳು ಈ ಪ್ರಪಂಚೋಡೆ ಇಜ್ಜೇರು ಹೇಕ್ ನಿಕ್ಕಲು ಒಂದು 10 ರೂಪಾಯಿ ಏರಗಣ್ಣ ಕೊರುವರ ಚಪ್ಪಾಳೆ ಒಟ್ಟಂದ ನಕಲು 1280 1310 1ನೇ ಬಹುಮಾನದ ತೀರ್ಪು ಪಡೆಯನ ಬೆಳ್ಳಾರಿ ಕುಂಡುಪುಡಿ ಗೊತ್ತು ಪ್ರಮೋದ್ ಸುರೇಶ್ ಶೆಟ್ರ 1 ನಂಬರ್ದಲ್ಲಿ ಎರಡನಿಗಿಡನಾರು ಬಾರಾಡಿ ನತೇಶ್ವರ್ 2ನೇ ಬಹುಮಾನದ ತೀರ್ಪು ಪಡೆಯನ ಪುತ್ತೂರು ಸರ್ವೆ ಬೊಟ್ಟ್ಯಾಡಿ ಕಿಶೋರ್ ಭಂಡಾರ ಎರಡನಿಗಿಡನಾರು ಕಕ್ಕೆಪದ ಪೆರಂಗಾಲು ಕೃತಿಕ್ ಗೌಡ್ರು ಹಲೋ ಓ ಓ ಓ ಬೆಳ್ಳಾರಿ ಕುಂಡುಪುಡಿ ಗೊತ್ತು ಕರಿ ವರ್ಷಡ್ಲ ನಾಯರದಲ್ಲಿ ವಿಭಾಗದ ಬಹುಮಾನ ಆತಂದ್ರು ಐಕೋರ ಕುಡೋರು ಚಪ್ಪಳೆ ಕೊರಡು ಚಪ್ಪು ಕೊರಡು ಬೊಕ್ಕ ಬತ್ತೀರ ಮಲ್ಲರು ಬತ್ತೀರಿ ಅವು ತಡಮಲ್ಪಂದೆ ಕರೆತುಲೈ ಬರ್ಪನ ಒಂಜಿ ಸಂಗತಿ ಉಂಡತಿ ನೆಕ್ಕೊಂಜಿ ವಿಶೇಷವಾಯಿನ ಧನ್ಯವಾದ ಕೊರುಡಾಕ್ಲಿ ಎರ್ಮಾಳ್ ರೋಹಿತ್ ಹೆಗಡ್ರಲ್ಲ ಕಟ್ಪಾಡಿ ಕಂಬಳದ ಒಂದು ವ್ಯವಸ್ಥಾಪಕರು ಕೊಳಚೂರು ಕೊಂಡೋಡು ಸುಕುಮಾರ್ ಶೆಟ್ರಲ್ಲ ಅಡುವೆ ನಂದಿಕೂರು ಕಂಬಳದ ವ್ಯವಸ್ಥಾಪಕರು ಭಾರಿ ಸಂತೋಷದ ಸಂಗತಿ ಏನು ನಾನು ಪಂಡ ಕರಿನ 15ನೇ ತಾರೀಕು ತಾನೇ ಅಡುವೆ ನಂದಿಕೂರದ 30ನೇ ವರ್ಷದ ಕೂಟ ಇನಿ ಸುಕುಮಾರ್ ಶೆಟ್ರನ ಏರ್ಲು ಫೈನಲ್ ಪಾಲ್ಪಡೆ ಒಂದು ಇಪ್ಪನ ಕೂಟಲ್ಲ 30ನೇ ವರ್ಷದ ಕೂಟ ಅಡುವೆ ನಂದಿಕೂರದ ಕಂಬಳಗಲ ಪುತ್ತೂರದ ಕಂಬಳಗಲ ಸಾಮ್ಯತೆ ದಾದ ಪಂಡ ಅಡುವೆದ ಕಂಬಳ ಮೂಜಿ ಕರೆಟ್ ಮೂಜಿ ಜಾಗೇಡ್ ಕರೆ ಮಲ್ತದ ಆ ಒಂದು 30ನೇ ವರ್ಷದ ಕಂಬಳ ಪುತ್ತೂರದ ಕಂಬಳ ಉತ್ತರ ದಕ್ಷಿಣ ಇತ್ತನ ಕರೆ ಮಲ್ತದ ಒಂದು 2ನೇ ಕರೆ ಪುತ್ತೂರದ ಕಂಬಳ ಬೇತೆವಾ ಕಂಬಳ ಕರೆ ಚೇಂಜ್ ಮಲ್ತ ಗಿಡದುಜಿ ಆಯ್ತು ಒಟ್ಟೊಟ್ಟಿಗೆ ಬಂಟ್ವಾಳದ ಕಂಬಳಲ್ಲ ಅಂಚೇನೆ ಒಂದು ಮೂಡೂರು ಪಡೂರು ಕಂಬಳ ಸುರುವಾಯಿನ ಕಾವಲು ಕಟ್ಟಿಡು ಇನಿ ನನ್ನೊಂದು ಕರೆ ನಿರ್ಮಾಣ ಆದ ಬಂಟ್ವಾಳ ನಾವೂರದಲ್ಪ ಬಂಟ್ವಾಳ ಕಂಬಳ ಒಂದು 2ನೇ ಕರೆ ಈ ಮೂಜಿ ಕಂಬಳಲು ಬೇತೆ ಬೇತೆ ಕರೆಕ್ಟ್ ಆ ಒಂದು ಜಾಗೆಡು ಪುನರ್ ನಿರ್ಮಾಣ ಆದ ಒಂದು ಕಂಬಳಲು ಕೊಳಚೂರು ಕೊಂಡುಟ್ಟು ಸುಕುಮಾರ್ ಶೆಟ್ರನ 2 ನಂಬರ್ದಲ್ಲೂ ಚೆನ್ನೈ ಕೆರಟುಲ್ಲ ಕೋಟೆ ಕೆರಟಿ ಎರ್ಮಾಲ್ ರೋಹಿತ್ ಹೆಗ್ಡೆರ 1 ನಂಬರ್ದಿರ್ಲಿಲ್ಲ ಹೊರ ಸಮ ಬತ್ತು ಕೊಡರ ಸ್ಪರ್ಧೆಡುಲೇರಿ ಚೆನ್ನೈ ಕೆರಟು ಕೊಳಚೂರು ಕೊಂಡುಟ್ಟು ಸುಕುಮಾರ್ ಶೆಟ್ರನ 2ನೇ ನಂಬರ್ದ ಬಲದ ಮಲ್ಲ ಇರಲಿಲ್ಲ ಕೋಟೆ ಕೆರಟಿ ಎರ್ಮಾಲ್ ರೋಹಿತ್ ಹೆಗ್ಡೆರ 1 ನಂಬರ್ದ ಬಲದ ಮಲ್ಲ ಇರಲಿಲ್ಲ ಹಲೋ ಹಲೋ ನಮ್ಮ ಕಂಬಳದ ಪ್ರಸಾರವನ್ನು ಮೂಜಿ ಚಾನಲ್ ನಮ್ಮ ಟಿವಿ ನಿಖರ ನ್ಯೂಸ್ ಸುದ್ದಿ ಬಿಡುಗಡೆ ಮೂಜಿ ಚಾನಲ್ ಪ್ರಸಾರ ಒಂದುಂಡು ಯೂಟ್ಯೂಬ್ ಚಾನಲ್ ನಮ್ಮ ಕುಡ್ಲ ಪಂಟೆದ 80 ಲಕ್ಷ ಜನ ಯೂಟ್ಯೂಬ್ ಈ ಕರಾವಳಿ ಜಿಲ್ಲೆದ ಟಿವಿ ಮಾತ್ರ 80 ಲಕ್ಷ ಜನ ಈ ಪುತ್ತೂರದ ಕಂಬಳನ್ನು ವೀಕ್ಷಣೆ ಮಲ್ತೊಂದುಲ್ಲೇರಿ ಮೂಲ ಕಂಬಳಕ್ಕೆ ಪ್ರತ್ಯಕ್ಷ ಬತ್ತು ತೂಯಿನಕ್ಲಿಗೆ 1 ಲಕ್ಷ ಜನ ಈ ಕಂಬಳ ಎಂಚ ಅಂದ ಪಂಡ 80 ಲಕ್ಷ ಜನ ತೂತಿರಂದು ಪಂಡ ಈ ಕಂಬಳನ ಆ ಕಂಬಳದ ಸಂಗತಿ ದಾದ ನಮ್ಮ ಕುಸಾಲ್ ಪಾತಿರ್ದ ಗಮ್ಮತ್ ಪಾತಿರ್ದ ನೇನ್ಲ ಮತ್ತೆ ಕೆಬಿ ಕೊರ್ತು ಯಾರಕ್ಳು ಪಣ ಇರ ಏತು ಒಂದು ಖುಷಿ ಪಡೆ ಒಂದು ಉಳ್ಳೇರು ಈ ಕಂಬಳಕ್ಕೆ ಬತ್ತೇ ತೂಪನ ಪ್ರೇಕ್ಷಕರಿನ ಬಗ್ಗೆ ಇಲ್ಲಲ್ ಕುಲೊಂದು ತೂಪನ ಕ್ಲೇ ಮಚ್ಚಾರಾವು ಮಕ್ಕಳಿಗೆ ಒಂದು ಸುಲಭ ಕೈತಲ್ ತೂತಿರಿ ಅಂಕುಲ್ ಮುಲ್ ಟಿವಿ ಇಡ್ತೀವಿ ನೀನು ಪನೋಲೆ ಪಣ್ಪುನ ಹಿಡ್ದಲ್ಲ ಇರಗ ಟಿವಿ ಹಿಡಿದು ತೂದು ಖುಷಿ ಪಡಿಪನು ಎಂಚ ಅಂದ್ಕೊಂಡ ಇಲ್ಲ 1-2 ಜನ ಇತ್ತು ಪನೋಲಿ ಅವಂತ ಈ ಸಬೆಟ್ಟು ಕುಲೊಂದು ಒಂದು ಕಂಬಳ ತೂಪನ ಒಂದು ಸಂಗತಿ ಉಂಡತಿ ಅವು ಒಂದು ವಿಶೇಷ ಅನುಭವ ಅದೇ ಒಂದು ವಿಶೇಷವಾಯಿನ ಸಂಗತಿಲ್ಲ ಇನಿ ಜಾತ್ರೆದ ಲೆಕ್ಕ ಜನ ಅದೇ ಒಲ್ಪ ಬೋರ್ಡ್ ಅಲ್ಪ ಬತ್ತ ತೂಲಿ ಅತ್ತ ಎಂಕಲ್ನ ತುಲೆ ಸೆಟ್ರನ ಒಂದು ಕತೆ ತುಲೆ ಪಾಪ ಏಕಡೆ ಮಾತ್ರ ನೀರು ತುಂಬಿಯರಂಡು ಇತ್ತೆ ತುಂಬುದ ನೀರದ ಕಾಲಿನ ಮಾತ್ರ 11 ಬಾರ್ದು ಒಟ್ಟು ಮಲ್ತು ಕೊರಡತ್ತಿ ಅದೇ ಯಾನ್ ಕಾಂಡೆ ಕೋಡೆ ಕಾಂಡೆ ಬಂತೆ ಆರನ ಕಾರ್ಗೆ ಮೀಟರ್ ಮೀನ್ ತಾಗದನ್ನ ಕೋಡೆ ಚಾರ್ ಮಾಡಿ ಬಂದಿತ್ತೆ ಇನಿ ಚಾರ್ ಮಾಡಿ ಅತ್ತು
ಕಡೂರು ಮುಟ್ಟಬಹುದು 10 ಮೀಟರ್ ತಾಗದ ಮೀಟರ್ 10 ಕಿಲೋಮೀಟರ್ ಆಗ ಬಜುಗೋಲಿ ಜೋಗಿ ಬಿಟ್ಟು ನಿಶಾಂತ್ ಶೆಟ್ರ್ ಕೊಳಚೂರು ಕೊಂಡುಟ್ಟು ಸುಕುಮಾರ್ ಶೆಟ್ರ್ನ 2 ನಂಬರ್ದ ಬಲದ ಮಲ್ಲೆ ರಂಗಿರವರೆ ಬೈಂದೂರು ವಿಶ್ವನಾಥ ದೇವಡಿಗೇರಿ ಎರ್ಮಾಲ್ ರೋಹಿತ್ ತೆಗಡೇರ ವಿಜಯ ನಂಬರ್ದ ಬಲದ ಮಲ್ಲೆ ರಂಗಿರವರೆ ನಮ್ಮ ಪುತ್ತೂರದ ಬಹುಮಾನ ఇక్కడ ಪಂಡೆ ಕೋಟಿ ಚೆನ್ನೈ ಟ್ರೋಫಿಲ ಉಂಟು ಕಲ್ಲೇರ್ ದಿಲೀಪ್ ಈ ಕಡೆ ಬರೋಣ ಕೋಟಿ ಚೆನ್ನೈಯ ಟ್ರೋಫಿ ಒಂಜಿ ರಿಕ್ಷಾ ಟೆಂಪನೇ ಉಳಿದತ್ತೆ ಆ ಟ್ರೋಫಿ ಕೊಂಡು ಓಡಾಂಡ ಮಂಚಲ್ವಾರಿ ಪುಣತ ಎಂದು ಕೊಡ್ತುನಾರು ಶ್ರೀಯುತ ರಜಾಕೇಲ್ ನಮ್ಮ ಇತ್ತೆ ಬತ್ತಿರಿ ಬರ್ಪುಜಿ ಕೊಟ್ಟದ್ದು ರಜಾಕೇಲ್ನ ಮನಸ್ಸೆಂಜಿನ ಬಂಡ ಪುತ್ತೂರು ಡಾಪುಣ ಅಮರ ಅಕ್ಬರ್ ಅಂತೋಣಿ ಒಂಜಿ ಕ್ರಿಕೆಟ್ ಬಲ್ಲ ಒಂಜಿ 2-3 ದಿನ ವೈಭವದ ಕ್ರಿಕೆಟ್ ನಡಪುಂಡು ಬೊಕ್ಕ ಒಂಜಿ ಆತ ಬೇತೆ ಬೇತೆ ಮರ್ಗಿಲಿಡಿ ಒಂಜಿ ಜನಕುಲಿ ಸಮಾಜ ಸೇವೆದ ಮೂಲಕ ಒಂಜಿ ಜನಮಂದಿನ ಮನಸ್ಸಿಗೆ ಎಂದಿನಾರ ಪುತ್ತೂರ್ತ ಕೂಟಲ ನಮ್ಮ ಊರು ಆಪಣ ಕೂಟ ನಮ್ಮ ಊರು ಒಯ್ಕಲ ಕಮ್ಮಿ ಯಾರವಲ್ಲಿ ಬಾರಿ ಒಂದು ಜಲಸಲ ಅವಡು ಬಂದ ಕರಿ ವರ್ಷನೇ ಟ್ರೋಫಿ ಕೊರ್ಪುನ ಮೂಲಕ ಅಂದ್ರೆ ಒಂಜಿ ಅಂಗಡಿലുള്ള 2-3 ಒಂಜಿ ಅಂಗಡಿದ ಮಾಲಕೇದಾರು ಸ್ಪೋರ್ಟ್ಸ್ ವರ್ಲ್ಡ್ ಪನ್ಪುಣ ಅಂಗಡಿನ ದಿವೊಂದ 5 ಇಂಚಿನ ಮಾತ ಬೇತೆ ಬೇತೆ ನಮ್ಮದ ಸ್ಮರಣಿಕೆದ ಅಟ್ಟನೆ ಅರ್ಟ ಉಂಟು ಇಂಚಿನ ರಜಾಕೇರಿ ನಾವು ಪುತ್ತೂರ್ದ ಕೂಟಕ್ಕೂ ಬತ್ತದ ನಮ್ಮೊಟ್ಟಿ ಸಂಪೂರ್ಣ ಸಹಕಾರ ಉಡುಪುಯಿರಿ ಈ ಸಂದರ್ಭ ವಿಶೇಷವಾಯಿನಾರ್ನ ಕಂಬಳದ ಮಿತ್ತ ಅಭಿಮಾನ ಕಂಬಳದ ಮಿತ್ತ ಪ್ರೀತಿ ಈ ಸಂದರ್ಭಡು ಕೊಂಡಾಡೊಂದು ಅಲ್ಲಿನ ಕೂಟಕ್ಕೂ ಭಾರಿ ಸಂತೋಷಡು ಸಂಭ್ರಮಡು ಸ್ವಾಗತ ಮತ್ತೊಂದುಲ್ಲ ಪಲ್ಲೆಣ್ಣ ಪಂಪೆ ಬರ್ಪಿ ವರ್ಷದ ಟ್ರೋಫಿ ಈ ಟ್ರೋಫಿ ಎತ್ತರ ಅವಳು ಕೊಂಡೇರ ಟೆಂಪೋನೆ ಕೊಡ್ತೇನೆ 30 ವರ್ಷ ಕೊಂಡು ವರ್ಷ 31 ವರ್ಷದ ಕಮಲನಾಗ ಟ್ರೋಫಿ ಹೈಟ್ ಜಾಸ್ತಿ ಅವಳು ಬೆಳೆದಿಲ್ಲ 5ನೇ ವರ್ಷದಾಗ ಅಯ್ಯ ಬಿಟ್ಟ ಅವಳು ಯಾರು ಇತ್ತೆ ಬಂದ ಇತ್ತೆ ಬಂದ ಅಂದು ಐದು ಬೇತನೆ ಈ ಟೆಂಪೋ ಬಂದು ಆತ್ಮಲ ಟ್ರೋಫಿ ಕೊಡುವ ಚಿತ್ರ ಸೌಭಾಗ್ಯ ಮರಳಿಸುವುದು ಅರಿಗೆ ದೇವಿರ ಕೊರಡು ಆರು ನಮ್ಮನ ಸರ್ವ ದೈವ ದೇವಿಯಲ್ಲ ಅರೆ ಅನುಗ್ರಹ ಮಲ್ಪಡು ಅಂದು ಏಪಲ ಆತ ರಾಜವಣ್ಣ ಮಲ್ಲ ಉಡಲ್ದಾಗ್ಲಿಗೆ ದೇವರನ್ನ ಸಹಾಯ ಖಂಡಿತ ಅವದೆಲ್ಲ ಒಪ್ಪುಂಡು ಅದೇ ಬಲೆ ಲೆತ್ತು ನೀ ಬುಟ್ರೆ ರೆಡ್ ಬಾಲ್ ತಗಲ
ಪಿರಮಲ್ ರೆಡ್ ಬಾಲ್ ತಗಲ ಪಿರಮಲ್ ರೆಡ್ ಬಾಲ್ ತಗಲ ಬುಟ್ಟಿನ ಬರೋಡು ಹಲೋ ಹಲೋ ಯಾಕಡೆ ದುಂಪಿರೋ ಮತ್ತೆ ಸುಮಾರು ಸರ್ತಿ ಮಲ್ದಿರತ್ತ ಅನ್ನೊಂದು ಐತೆ ಬಿಟ್ರನೆ ಹೊರ ಸಮಸ್ಯೆ ಬತ್ತಿರತ್ತ ಅವಂದು ನಾಳೆ ಇರಲ್ಲ ಪಾರು ಒಂದು ನಿಗಂಟು ಉಂಡತ್ತ ಉಂಡು ಹಾ ಐತೆ ಬಿಡೋಡು ಅವು ಬಹುಮಾನ ಒಟ್ಟಿಗೆ ಆತನ ಅಕ್ಲಿಗೆ ನಮ್ಮ ಒಂಜಿ ಪಣಿಯರ ಬಾಕಿ ಪುಂಡು ಒಂಜಿನ ರಡ್ಡೆ ಬಹುಮಾನ ಅಂತ ಅದೇ ನಾಳೆ ಇರಲ್ಲ ಪಾರು ಒಂದು ಸಭೆ ತೂತುಂಡು ಬಾರಿ ಪೊರ್ಲುದ ರೇಸ್ ಬಹುಮಾನ ಘೋಷಣೆ ಈ ಒಂಜಿ ಕ್ರೀಡೆ ಅವು ಬೋರ್ಡ್ ಒಂದು ಪಂಪನ ಒಂಜಿ ಉದ್ದೇಶ ಬುಂಡ ನಾಲ್ ಎರ್ಲ ನಾಲ್ಕು ನಾಲ್ಕ ಕಮ್ಮಿ ಇಜ್ಜ ಅಂತ ಪಣ್ಣ ಲೆಕ್ಕ ಪಾರ್ದ ಬಹುಮಾನ ಅವು ಕೊಳಚೂರು ಕೊಂಡ ಸುಕುಮಾರ್ ಶೆಟ್ಟರ್ ರೆಡ್ಡಿ ನಂಬರ್ ದೇರು ಚೆನ್ನೈ ಕರೆಕ್ಟಲ್ಲ ಕೋಟಿ ಕರೆಕ್ಟ್ ಎರ್ಮಾಳ್ ರೋಹಿತ್ ಹೆಗ್ಡರ್ನ ಒಂಜನ ನಂಬರ್ ದೇರ್ಲಲ್ಲ ಬೈಂದೂರು ವಿಶ್ವನಾಥ್ ದೇವಾಡಗೆರೆ ಎರ್ಮಾಳ್ ರೋಹಿತ್ ಹೆಗ್ಡರ್ನ ಒಂಜನ ನಂಬರ್ ದೇರ್ಲಿನ ಗಿಡವಿರಿ ಬಜಗೋಳಿ ಜೋಗಿ ಬಿಟ್ಟು ನಿಶಾಂತ್ ಶೆಟ್ರ್ ಕೊಳಚೂರು ಕೊಂಡ ಸುಕುಮಾರ್ ಶೆಟ್ಟರ್ನ ರೆಡ್ಡಿ ನಂಬರ್ ದೇರ್ಲಿನ ಗಿಡವಿರಿ ಬಲ್ಲದ ಮಲ್ಲ ವಿಭಾಗಗಳು ಫೈನಲ್ ಸ್ಪರ್ಧೆ ಅವರ ಸಮಾಸಂಬತ್ತು ಕೊಡೋರ ಒಂದಿನೇ ರೆಡ್ನೆ ಬಹುಮಾನ ಸ್ಪರ್ಧೆ ಉಳ್ಳಿರಿ ಕೊಳಚೂರು ಕೊಂಡೋಟದಕ್ಕಲ್ಲ ಎರ್ಮಾಳದಕ್ಕಲ್ಲ ಪಿರಮಲ್ ಪ್ಲೇ ಒಟ್ಟು ಬಲ್ ಎರಡು ಬಾಲ್ ತಗಲ ಬಿಟ್ಟನೆ ಲೆತ್ತನೆ ಬಲೆ ಲೆತ್ತುನಿ ಪಿರಮಲ್ ಪ್ಲೇ ಹಲೋ ಹಲೋ ಪುತ್ತೂರದ ಹೋಟೆಲ್ ಮತ್ತೆ ಬಂದು ಮಲ್ಪ ಇರತ್ತೆ ಕಂಬಳ ಮುಗಿದ ನಿಂದು ಓ ಹೋಟೆಲ್ ಮತ್ತೆ ಬಂದು ಮಲ್ಪ ಇರತ್ತ ಮಲ್ಪ ಇರಪ್ಪ ಇವ್ರು ಕಟ್ಪಾಡಿಗೆ ಪೋನ ರಡ್ಡು ಉಂಡುದೇ ಪೋಡ್ಚ ಮೂಲು ಓ ಕಟ್ಪಾಡಿಗೆ ಪೋನ ರಡ್ಡು ಉಂಡುದೇ ಪೋಡ್ಚ ಅವಂದು ಒಂದು ದಯ ಪಂಡಿ ಮಂಡಲ ಲೈವ್ ಇತ್ತು ನಕುಲು ಕಂಬಳ ಮುಗಿತು ಎನ್ನ ಅಡಂದು ಬಲೆ ಲೆತ್ತನಿ ಬಿಟ್ರನೆ ರೆಡ್ ಬಾಲ್ ತಗಲ
ಆಪೋಸಿಟ್ ಅಡಿಗೆ ಪಿರ ಮಲ್ಪ್ಲಿ ಗಂತಿಡು ಅಂತಲ್ಲ ಕರೆಕ್ಟ್ ಪಲ್ದಾಗಲ ಗಂತಿಡು ಅಂತಲೇ ಪಿರಮಲ್ ಪ್ಲೇ ಹಲೋ ಓ ಬುಡ್ನ ಕೊಂಚ ಪಣ್ಲೇವೆ ಅವು ಎಂಗುಲ್ ಮತ್ತೆ ಬೇತೆ ಸುದ್ದಿಡುಲ್ಲ ಮೂಳು ಅಂದ ಅಂದಂದು ಟೈಮ್ಲ ಏಕಡೆ ದಿಂಚಿ ಪಾತಿರದು ಬಚ್ಚಿಂಡ ಬಚ್ಚಿತಿಜಿ ಮೈ ಕಡೆ ಪಾತಿರು ನೇತು ಒಂತೆ ಗುಟ್ಟುಡು ಪಾತಿರು ಚಾ ಅಂಚ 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 ಬಚ್ಚುನ ಪ್ರಶ್ನೆನೇ ಇಜ್ಜಿ ಅದೇ ಮೈಕಗೆ ಬಚ್ಚೋಡು ನಂಗೆ ಬಚ್ಚರ ಇಲ್ಲಿ ಅತಾಬು ಅದೇ ಎಂಗಲ್ಲ ಬಾಲೆ ಒಂಜ ಕಡೆ ಪಿಲ್ಲಿನಲಿಕೆ ಮಲ್ತಿ ಭಾರಿ ಖುಷಿ ಇರು ತೂತು ಜರ ಏನು ಅಂದ ಪ್ರಣಯ್ ಒರ್ಮುನೆ ಕ್ಲಾಸ್ ಹುಡುಗಿ ಎಂಕ್ ಖುಷಿದಾದ ಪಂಡ ಆಯಡ ಕೇನ್ನಾಗ ಏತ್ ಧೈರ್ಯೋಡು ಪಂಡೆ ಪಂಡೆ ಏನ ಎಕಡೆ ಒಂಜಿ ಪಾತೆರ ಪಂಡೈತಿ ಈ ಓಲ್ ಬಿಡ್ಬೇರ ಬುಟ್ಟೆ ಬರಂದುಲ್ಲಿ ವಿವೇಕಾನಂದ ಕನ್ನಡ ಮೀಡಿಯಂ ಪೋಪನ ಹುಡುಗಿ ದಾದ ಎಂಚಿನ ಏರು ಏರಾರು ಕೆಂಪುದಾರ ಕೆಂಪುದಾರ ನಿಕುಲ ಆಯ್ತು ಉಲೈ ಪಿದೆ ಬೇಲಿ ದಾಯ ಪಾಡ್ತೀನಿ ಗೊತ್ತು ನಿಕ್ಲೆ ಆ ಹುಡುಗನ ಲಂಚ ಉಲೈ ನೂಕುದು ಬಡ್ಲಿ ಲಂಚಿ ಅಣ್ಣ ಆಯ್ತು ಉಲೈ ಅವಲೆ ಅವು ಬೇಲಿ ಪಾಡ್ತೀನಿ ಆಯ್ತು ಇದ್ರ ಬರ್ರೇವಲ್ಲ ಇಂದು ಅಣ್ಣ ಅರೆ ಕೆಪಿಗೆಂಜಿ ಅವ್ರನ್ನ ಚೂರು ಮಂಡೆಗೆ ಬಿಟ್ಲಿಗೆ ಯಾರನ್ನ ಉಲೈ ಬಲೆ ಆಯ್ತಾ ಆ ಬೇಲ್ದ ಉಲೈ ಬಲೆ ಹೇ ಒಂಜಿ ಗೌರವಡು ಬಂಡ ಪೋಡು ಕೆಪ್ಪರ ಸಿಂಗಲ್ ಕಲ್ಪನೆ ಉಂತೊಂದು ಈತ ಪೊರ್ಲುಡು ಬಂಡ ಪೋಪುಜಾರನಲ್ಲ ಉಲೈ ಪೋಪುಜಾರೆ ಐಸ ఒక ఈ భూమి మత బొడచందప్పుడు నిఖిలేకంద ಒಂಜೊಂಜಿ ಸ್ಯಾಂಪಲ್ ಕೇಸ್ ಇತ್ತಂಡ ಒಂಜಿ ಪಣ್ಣಗ ಮರ್ಯಾದೆ ಪೋಡಪ್ಪ ಪೊರ್ಲುಡು ಪಂಡೆ ಪೋಪಿನತ್ತ ಕೂಡ ಇಂಚೂರ ತಿರುಗಿ ತೂಯರುಂಡು ಐಟು ಮತ್ತ ಮರ್ಯಾದೆ ಪ್ರಶ್ನೆ ಉಂಡ ಗೌರವಡು ಪಣ್ಣ ಗೌರವಡು ಪೋಂಡ ಹಿರೇಗ್ಲ ಗೌರವ ಎಂಕ್ಲಿಗ್ಲ ಗೌರವ ಅದೊಂದು ಸ್ಯಾಂಪಲ್ ಕೇಸ್ ನನ್ನ ಒಂದು ವಾಲಂಟಿಯರ್ போதாரேன்னு ಆಯ್ತು ಬೆಲ್ ಉಲಾಯ್ ಕಡೆ ಪುಡ್ಲಿ ஒரு ವಾಲಂಟಿಯರ್ ರೈಕ್ಲೆ ನಿರಂಜನ್ ರೈಕ್ಲೆ ಹಲೋ ಒಂಜಿ 2 ಜನ ಪಕ್ಕಳಿರಿ ನನ್ನೊಂದು ಜನ ಇಲ್ಲ ಬೋದಾರೇನ ಬ್ಯಾರಿಕೇಡ್ ಉಲಾಯ್ ಕಡೆ ಪುಡು 2 ಜನ ಯಾವ ಅವು ಸೈಜ್ ಇಲ್ಲಿಯ ಬೊಡ್ಚಿ ಅದು ಬಂಗ ಮಂಡ ಒಂದು ಚಿಲ್ಲರೆ ಕೇಸು ಮಾತ ಈ ನಮನೆ ಎಂಡ ಬೊಕ ಎಡ್ಡೆಡ್ಡೆ ಕೇಸು ನಿಂಚದು ಪುಣೆ ಬಲಿ ಬುಟ್ಟನೆ ಒಂಜಿ ಪಂಡ ಪೋಡಿ ದಲ ನಿಕ್ಲ ಗರುವಡು ಪಂಪಿನೆತ್ತವು ಇರು ತಕ್ಲ ಆಕ್ಷೇಪ ಮಲ್ಲ ಪಿರ್ಬೋಲು ಆ ಬ್ಯಾರಿಕೇಡ್ ಪಾಡ್ದಿಂದ ಆಯ್ತು ಉಲಾಯ್ ಬರ್ರೆ ಬಲ್ಲಿಂದತ್ತ ಅಂದಿಂದು ನಿಕ್ಲ ಒಂತ ತೋರಾಂಡದಾನೆ ಸನ್ಯ ಆಯ್ತಾ ಉಲಾಯ್ ಬರ್ ಪೊಗ್ಗೆರೆ ಪೂಜಿ ಉಡುಪಿರ ಬುಟ್ಟೆ ಬರೋಂದುಲ್ಲಿ ಕೊಳಚೂರು ಕೊಂಡೋಟದಕ್ಕೂ ಚೆನ್ನೈ ಕರೆಕ್ಟ್ ಕೋಟಿ ಕರೆಕ್ಟ್ ಎರ್ಮಾಳಿಯೇ ಬಲ್ಲದ ಮಲ್ಲ ಫೈನಲ್ ಸ್ಪರ್ಧೆ ಅವರ ಸಮಬತ್ತು ಕೂಡ ಅವರ ಸ್ಪರ್ಧೆ ಇಡಲಿದೆ ಕೊಳಚೂರು ದಕ್ಕಲ್ಲ ಎರ್ಮಾಳ ದಕ್ಕಲ್ಲ ಚೆನ್ನೈ ಕರೆತ್ತ ಕೊಳಚೂರು ಕೊಂಡೊಟ್ಟು ಸುಕುಮಾರ್ ಶೆಟ್ಟರ್ನ 2ನೇ ನಂಬರ್ದಲ್ಲಿ 30ನೇ ವರ್ಷದ ಕೋಟಿ ಚೆನ್ನಯ್ಯ ಜೋಡುಕರೆ ಕಂಬಳ ಕೂಟದ ಬಲ್ಲದ ಮಲ್ಲ ವಿಭಾಗದ 1ನೇ ಬಹುಮಾನ ಕೋಟಿ ಕರೆಟ್ ಪತ್ತನ ಎರ್ಮಾಳ್ ರೋಹಿತ ಬಲ್ಲದ ಮಲ್ಲ ವಿಭಾಗದ 30ನೇ ವರ್ಷದ ಕೋಟಿ ಚೆನ್ನಯ್ಯ ಜೋಡುಕರೆ ಕಂಬಳ ಕೂಟದ 2ನೇ ಬಹುಮಾನ 1ನೇ ಬಹುಮಾನದ ತೀರ್ಪು ಪಡೆಯನ ಕೊಳಚೂರು ಕೊಂಡೊಟ್ಟು ಸುಕುಮಾರ್ ಶೆಟ್ಟರ್ 2ನೇ ನಂಬರ್ದ ಬಲ್ಲದ ಮಲ್ಲ ಗಿಡನಾರೆ ಬಲಿಗೋಳಿ ಜೋಗಿ ಬಿಟ್ಟು ನಿಶಾಂತ್ ಶೆಟ್ರೆ 2ನೇ ಬಹುಮಾನದ ತೀರ್ಪು ಪಡೆಯನ ಎರ್ಮಾಳ್ ರೋಹಿತ 1ನೇ ನಂಬರ್ದಲ್ಲಿ ಗಿಡನಾರೆ ಬೈಂದೂರು ವಿಶ್ವನಾಥ ದೇವಾಡಿಗೆರೆ ಬಹುಮಾನ ಪಡೆಯನ ಇರಲಿನ ಯಜಮಾನರನಕಲು ಇರಲಿನ ಗಿಡನಾಕಲು ತೀರ್ಪುಗಾರರಾದ ಸಾಕಾರ ಮಲ್ತಿನಕಲು ಮಾತಿರಲ ವೇದಿಕೆಗೆ ಬರೋಡು ಅಂಚನೆ ಕಂಬಳಾಭಿಮಾನಿ ಪ್ರೇಕ್ಷಕರ್ಲ
ಪುತ್ತೂರ್ದಕ್ಕೆ ಪನ್ನೀರಜ್ಜಿ ಬಂತು ಒಂತು ಅರ್ನಿಗಳು ಮಾತೆಲ್ಲ ಬಹುಮಾನ ವಿತರಣದ ಕಾರ್ಯಕ್ರಮಗಳು ಪಾಲ್ಪಡೆಗಳು ಬಹುಮಾನ ವಿತರಣದ ಕಾರ್ಯಕ್ರಮವನ್ನು ಪೊರಲು ಮಲ್ತು ಕೊರಡು ವಿನಂತಿ ಮಲ್ತೊಂದಿಲ್ಲ. ಮಾತ ಭಿನ್ನರಕ್ಲ ಬರ್ತದೆ ಗಂಗಾಧರ ರೈಕರು ಎಂಕಲ ಮುಖ್ಯ ಭಿನ್ನರು ಅರ್ಲ ಅರೆಗಳು ಬ್ಯಾಜಿ ಪಾಡ್ಲೆ ದಿನೇಶ್ ಅಣ್ಣ ಪನರ್ಕ ಗಂಗಾಧರ ಕೈಕಾರ ಮೇರ್ಲ ಇಪ್ಪಡು ಮಿತ್ತ ಚಾವಲ್ಡು ಕುಲ್ಲೋಡು ಮಾತ ಪ್ರಧಾನ ತೀರ್ಪುಗಾರನಕ್ಲೆ ಮಾನ್ಯ ಗುಣಪಾಲ ಕಡಂಬೇರು ಎಳ್ತೂರು ರಾಜೀವ್ ಶೆಟ್ರೆ ಮುಗೇರ್ವಾಡಿ ಸುಧಾಕರ್ ಶೆಟ್ರೆ ತೀರ್ಪುಗಾರ ಸಂಚಾಲಕರಾಯಿನ ಸುರೇಶ್ ಕೆ ಪೂಜಾರ್ರು ರೆಂಜಾಲ ಕಾರ್ಯ ಮಾನ್ಯ ವಿಜಯ್ ಕುಮಾರ್ ಕಂಗಿನಮಣೆ ಶ್ರೀಯುತ ಸತೀಶ್ ಸೋಸ್ಮಾರ್ ಶ್ರೀಯುತ ಅಪ್ಪು ಯಾನೆ ವಲಯ ದೇಶ ಬುಡುಪೋನ ಸಹಕಾರ ಮಲ್ತನಾರು ಸುಧೀಶ್ ಕುಮಾರ್ ಆರಿಗಿರ ಬಂಗಾಡಿ ಶ್ರೀಯುತ ಅಜಿತ್ ಕುಮಾರ್ ಜೈನ್ ಈದು ಶ್ರೀಯುತ ಜನಾರ್ದನ್ ನಾಯ್ಕ ಕರ್ಪೆ ಶ್ರೀ ವಿಶ್ವನಾಥ ಪ್ರಭು ಶಿರ್ವ ಶ್ರೀಯುತ ಶೀನಶೆಟ್ಟಿ ವೀರಕಂಬ ಶ್ರೀ ಉಮೇಶ್ ಕರ್ಕೇರ ಪುತ್ತೂರು ಶ್ರೀ ಮಹಾವೀರ್ ಜೈನ್ ಕಜೆವೇನೂರು ಶ್ರೀ ಪ್ರಕಾಶ್ ಕಜೆಕಾರು ಸುದೀಪ್ ಸಿರ್ಲಾಲು ಶ್ರೀಯುತ ಪದ್ಮನಾಭ ರೈಕಲು ಕಂಪದ ಬೈಲು ಪ್ರಖ್ಯಾತ್ ಭಂಡಾರಿ ಬೆಳುವಾಯಿ ಅಂಚನೆ ಬರವಣಿಗೆ ಮುಖ ದಾಖಲೆ ನಿರ್ವಹಣೆ ಮಲ್ತನ ಶ್ರೀಯುತ ಸಂಕಪ್ಪ ಶೆಟ್ಟಿ ನಗರಿ ಶ್ರೀ ದಿನೇಶ್ ಕಕ್ಕೆಬದವು ಅಂಚನೆ ನಮ್ಮ ಗಂತ್ರ ಸಹಕಾರ ಮಲ್ತನ ಸುದರ್ಶನ ನಾಯ್ಕ ಮುಖಾರ ಒಟ್ಟಿಗೆ ನಮ್ಮ ಮಾತ ಮಿತ್ರರ ತಂಡ ಮಾತ ಮಿತ್ತ ಚಾವಡಿ ಉಪಸ್ಥಿತರು ವಿಭಾಗ ಪರಿಶೀಲನೆ ದಾಖಲೆ ಅದೇ ಮಾತಿರಲ್ಲ ಒಂದು ನಮ್ಮ ಕಮಲ ಪಂಡ ದೃಷ್ಟಿಕೋನ ದಿವೊಂದು ಮಾತಿರಲ್ಲ ಮಿತ್ತ ಚಾವಡಿಗೆ ಹೊರಮೈತದು ಕೈ ಸೇರೋಡು ಬಂದು ಭಿನ್ನೈಟ ಮಲ್ತೊಂದಿಲ್ಲ ರೆಡ್ಡಿ ಶೇ ಇರ್ಲಣ ಗೆಲ್ತನ ಬಹುಮಾನ ಪಡೆಯ ಇರ್ಲಿನ ಜಮಾಂಟ್ರ ನಕಲು ಇರ್ಲಿನ ಗಿಡತ್ತಿ ನಕಲು ಮಾತಿರಲ್ಲ ಅವರ ಮಿತ್ತ ಚಾವಡಿ ಪತ್ರಿಕಾ ಮಾಧ್ಯಮದಕ್ಕಲ ವಿಶೇಷವಾದ ದೃಶ್ಯ ಮಾಧ್ಯಮದಕ್ಕಲಿ ನಾವು ಮಾತ ಸೇರ್ನಾಗ ಒಂದು ಕಂಬಳ ಆತಳಿ ಆ ಕಂಬಳ ನಮ್ಮ ಬಿಗರು ಭೂಮಿಗೆ ಚೂಚೂರಾಲ ಬೂರಿದನು ಈ ಕಂಬಳ ಒಂದು ಈತ ಪುರ್ಲು ಅರಲ್ದು ಬರೋಡಾನ ನಿಗಲ ಸರ್ವ ರೀತಿಯ ಸಹಕಾರನು ಪ್ರೀತಿಡು ಸ್ಮರಿಸ ಒಂದು ನಿಗಲಿ ಮಾತ್ರ ಈಗಲ ಮೋಕೆದ ಸ್ವಾಗತ ಮಲ್ಪೇರು ಬಲೆ ಬ್ಯಾಂಡ್ ದಕ್ಕೆಲ್ಲ ತಯಾರಾದುಳ್ಳೇರು ನಮ್ಮ GS ಬ್ಯಾಂಡ್ ದಕ್ಕಲೆ ನಮ್ಮ ಕಂಬಳ ಕೂಟಕ್ಕೂ ನೀಲಂ ಗಾರ್ಮೆಂಟ್ಸ್ದ ಪುತ್ತೂರುದ ಮಾಲಕ್ಯರಾಯನ ಶ್ರೀಯುತ ರಮೇಶ್ ಕುಮಾರ್ ಆಗಮಿಸಿದ್ದಾರೆ. ಅರೇನೆ ಪ್ರೀತಿಪೂರ್ವಕವಾದ ಕೂಟಕ್ಕೂ ಸ್ವಾಗತ ಮಾಡ್ತೋನಲ್ಲ ಶ್ರೀಯುತ ರಮೇಶ್ ಕುಮಾರ್ ಅವರಿಗೆ ಪ್ರೀತಿಯ ಸ್ವಾಗತ. ಶ್ರೀಯುತ ಮುರಳೀಧರ ರೇಖಿಲ್ಲ ವೇದಿಕೆಯನ್ನು ಅಲಂಕರಿಸೋಡು. ಬ್ಯಾಜ್ ಪಾಡಲಿ ಬ್ಯಾಜ್ ಮಾತ್ರ ಅವು ಸ್ವಾಗತ ಅರ್ಪಣೆ ಮಾಡಿದ.
ಮನೆ ದಿನೇಶರೇ ಐನೊಂಜಿ ಫಸ್ಟ್ ಸೆಕೆಂಡ್ ಸರಿ ಮಲ್ತು ಬರೆಯಿಜರ್ಲ ಪೇಪರ್ ದಕ್ಕಲಿಗೆ ಉಲ್ಟಾ ಹಾಕೊಂಡು ದಯಮಲ್ತು ಸರಿ ಮಲ್ತು ಬರೆದು ಕೊರಡು ಬರವಣಿಗೆ ದಕ್ಕಲೆ ಸರಿ ಮಲ್ತ ಜವೇ ಶೀಟಿಡೊಂಜಿ ಬೇತೆ ಬರೆದು ಕೊರ್ಲಿ ರಾಜು ಅಣ್ಣ ಮಿಚ್ಚ ಚವಡಿ ಬರೋಡಿ ಇರ್ಲ
ನಿಮಕ್ಷರೇ ಅನ್ನ ಬಹುಮಾನ ವಿತರಣೆಗೆ ನಾವು ಆತ ಕೀರ್ತಿಶೇಷ ಜಯಂತ ರೇಖಲ ವೇದಿಕೆಡೆ ಮಿತ ಚಾವಡಿ ತಯಾರಾತ ನಿಖಿಲ ಪೂರ ಖಾತೊಂದಲ್ಲ ಎಲ್ಲ ಯಜಮಾನರಾಗಲೇ ಬಹುಮಾನ ಪಡೆಯಿನ ಎಲ್ಲ ಯಜಮಾನರಾಗಲಿ ಮಿತ್ತ ಚಾವಡಿ ಬರಡು ಬಂದು ನಾನೂರ ವಿನಂತಿ ಮಾಡ್ತೊಂದಿಲ್ಲ 30ನೇ ವರ್ಷದ ಪುತ್ತೂರದ ಕೂಟ ಅತ್ಯಂತ ಮಾತಿನಲ್ಲ ಸಹಕಾರದೊಟ್ಟಿಗೆ ಯಶಸ್ವಿಯಾಗಿ ನಮ್ಮ ಮಾತ ಸಂತೋಷ ಅನುಭವಿಸೋದಿಲ್ಲ ಕೋಡೆ ಬಲ್ಪು ಪ್ರಾರಂಭ ಆಯ್ನ ಕಂಬಳ ಕೂಟ ಬಾರಿ ಸಂತೋಷಡು ಬಯ್ಯದ ಒಂದು ಆತ ಮಲ್ಲ ಇಡೀ ಜನಮಂದಿ ಸೇರಿದು ಒಂದು ಸಮುದ್ರದಾಗ ಸೇರ್ನ ವಿಸ್ಮಯದ ಚಿತ್ರಣ ಮತ್ತೋದಿತ್ತ ಒಂದು ದಾದ ಒಂದು ಪುತ್ತೂರದ ಕಂಬಳದ ಮಿತ್ತು ಜನಕುಲಿಗಿತ್ತಿನ ಒಂದು ಅಭಿಮಾನ ಪುತ್ತೂರದ ಕಂಬಳೋಡು ಭಾಗವಹಿಸೋಡು ಪನ್ಪಣ ಒಂದು ಆಸಕ್ತಿ ಈ ಕಂಬಳ ಕೂಟ ನಮ್ಮ ಪನ್ಪಣ ಒಂಜಿ ಸಂತೋಷ ಒಂದು ಮಾತ ಮೇಲೈಸನಾಗ ಪುತ್ತೂರದ ಕೂಟ ಒಂದು ಆತ ಪುರ್ಲಾದ ಅರಲ್ದು ಬರೆಯರೆ ಸಾಧ್ಯತೆ ಉಂಟು ಇಂಥ ಪಿರೌಡು ಅನೇಕ ಜನ ಕೆಲಸ ಕಾರ್ಯ ಮಲ್ತನ ಜನಕಲು ಉಪ್ಪೇರು ತನುಮನ ಧನತ ಸಹಕಾರ ಕೊರ್ನಕ್ಲಾದುಪ್ಪು ಸ್ವಯಂ ಸೇವಕರಾದ ಕೆಲಸ ಕಾರ್ಯ ಮಲ್ತನಕ್ಲಾದುಪ್ಪು ಪದಾಧಿಕಾರಿನಕ್ಲಾದ ಪುತ್ತೂರದ ಕೂಟ ನಮ್ಮ ಕೂಟ ಪನ್ಪಣ ದೃಷ್ಟಿಕೋನ ದೀತನಕ್ಲಾದುಪ್ಪು ಒಂದು ಆತ ಅತಿಥಿನಾಗ್ಲಿ ಮತ್ತೊಂದು ಒಂದು ಭಿನ್ನಯದ ನುಡಿಕೊರ್ನ ಭಿನ್ನರಾದುಪ್ಪು ನೀವು ದಾದ ಒಂದು ತೀರ್ಪುಗಾರ ಮಂಡಳಿಯಿಂದ ತೀರ್ಪು ದಕ್ಕಲಾದುಪ್ಪು ಎಲ್ಲ ಯಜಮಾನಕ್ಲಾದುಪ್ಪು ಎಲ್ಲದೊಟ್ಟಿಗೆ ಬತ್ತ ರೈತ ರಕ್ಷಕರ್ನಕ್ಲಾದುಪ್ಪು ಬೇತೆ ಬೇತೆ ಮರ್ಗಿನ ಕೆಲಸ ಕಾರ್ಯ ಮಲ್ತನಕ್ಲ ಸರ್ವ ರೀತಿಯ ಸಹಕಾರ ಕೊಡ್ತನಕ್ಲ ಸುರೂಟೈಕ್ಲ ಮಾತ್ರ ಪೊರ್ಲುಡು ಸ್ವಾಗತ ಮಲ್ತೋಡು ನಾವು ಕಂಬಳ ಯಶಸ್ವಿಯಾದ ಬರೋಡು ನಾಡ 20 ವರ್ಷಕ್ಕೂ ತುಂಬು ಅವನಿಗೆ ಮಲ್ಲ ಆಲೋಚನೆ ಪುಟ್ಟದ್ದು ನಾವು ಅವು ಕೀರ್ತಿಶೇಷ ಜಯಂತ ರೈಕ್ಲಿಗೆ ಜಯಂತ ರೈಕಲ್ನ ಮನಸ್ಸು ನೆಂಚಿನ ಉಪ್ಪು ಪಂಡದ ಮೈತಿ ಆಲೋಚನೆ ಮಲ್ಪಡಾಗ ಈ ಮಾಲಿಂಗೇಶ್ವರ ದೇವಸ್ಥಾನದ ಈ ದೇವರ ಮಾರು ಕಂಡೋಡು ತುಂಬೆ ಕಂಬಳ ನಡತುದನ್ನು ಪನ್ಪಡ ಪ್ರತೀತಿ ಇತ್ತಂಡು ಆ ಆಲೋಚನೆ ನನಾತ್ ಐಕ್ ಇಂಬು ಕೊರ್ನಾರು ಅಪಗದ ಶಾಸಕರಾಯನ ಸನ್ಮಾನ್ಯ ವಿನಯ್ ಕುಮಾರ್ ಸೊರಕೆರು ಒಂಜಿ ಸಂಘಟನಾ ಶಕ್ತಿಯಾದ ಮಾತೆಲ್ಲ ಮೇಲೈಸೇರ ಕೂಟ 21 ವರ್ಷಕ್ಕೂ ತುಂಬು ಒಂಜಿ ಪುತ್ತೂರದ ಕೂಟ ಪಣ್ಣ ಒಂದು ಇತಿಹಾಸ ಬರೆಪುನಂಚಿನ ಸೃಷ್ಟಿ ಆತ ನಾವು ಅಪಗದ ಆಲೋಚನೆ ಧರ್ಮಸ್ಥಳದ ಧರ್ಮಾಧಿಕಾರಿಗಳು ಪರಮ ಪೂಜ್ಯ ಡಾಕ್ಟರ್ ವೀರೇಂದ್ರ ಹೆಗ್ಡೇರ್ನ ಒಂದು ಅನುಗ್ರಹ ಆಶೀರ್ವಾದಗಳು ಈ ಭಾಗದ ಸರ್ವ ಜನಪ್ರತಿನಿಧಿಗಳನ್ನ ಒಂದು ಮೇಲೈಸಿಡಿ ಬುಡುವುಡಲ್ಡು ಅವೈತ ಬುಕ್ಕ ಬತ್ತದ ನೆಕ್ಕನಾದ ರಂಗ ಕೊರ್ನಾರು ಸಾರಥ್ಯನ ವಹಿಸೊಂಡಾರು ಸನ್ಮಾನ್ಯ ಕೀರ್ತಿಶೇಷ ಎನ್ ಮುತ್ತಪ್ಪ ರೈಕಲು ತನ್ನ ಊರದ ಕೂಟ ನನಾದ ಬುಳೆದ ಬರಡು ಪಂಪ ಇರಾದೆನದಿ ಒಂದು ಈ ಕೂಟಕ್ಕೂ ನನಾತ್ ಪಂಕ್ತಿ ಕೊರ್ನಾರು ಸಾತ ಕೊರ್ನಾರು ಸಾಕಾರ ಕೊರ್ನಾರು ಒಕ್ಕಲ ಮಾತ ಒಂದು 10 ಜನ ನಮ್ಮ ಕಂಬಳದ ಪದಾಧಿಕಾರಿಗಳ ಅಗಲ್ದು ಪೋತೇರು ಅಕ್ಲೆಲ್ಲ ಈ ಸಂದರ್ಭಡು ನನೋರ ಸ್ಮರಣೆ ಮಲ್ತೊಂದು ಕೊಟ್ಟೆಡು ಗಿಡ್ದೆರ್ಲು ಅಟ್ಟಡು ಮುಡಿಯರಿ ಜಾಲಡು ಕಟ್ಟದ ಕೋರಿ ಪುತ್ತೂರುಡು ತೂವಡು ಕಂಬಳದ ಕೋರಿ ಪನ್ಪಡ ದೃಷ್ಟಿನ ಅಪಗದ ಆ ಮನಸ್ಸಡು ಸೃಷ್ಟಿ ಮಲ್ತೊಂದು ಮನಸ್ಸು ಗೇನ ಮಲ್ತೊಂದು ಒಂದು ಆತ ಅರಲ್ದು ಬರ್ರ 30ನೇ ವರ್ಷದ ಕೂಟ ಅರಲ್ದು ಬರ್ರ 40 ವರ್ಷ ಆರ 40 ವರ್ಷ ಆವೊಂದು ಬರ್ಯಾರ ಅನೇಕ ಜನಗಳ ಸಾಕಾರ ಈ ಸಂದರ್ಭಡು ಮಾತ್ರ ಮಾತ ಭಿನ್ನರೇನು ಸ್ವಾಗತ ಮಲ್ಪನ ಮೂಲಕ ಎನ್ ಚಂದ್ರ ಶೆಟ್ಟರು ಅಧ್ಯಕ್ಷರು ನಂಗೆ ಮಾತ್ರೆಗಳ ಮೊಕ್ಕೆದ ಸ್ವಾಗತ ಮಲ್ಪೇರು ಒಳ್ಳೆಯರು ಮಾಲಿಂಗೇಶ್ವರ ದೇವರನ ಪಾದಗೂ ನಮಸ್ಕಾರ ಮಲ್ತೊಂದು ಈ ಜಾಗಿದ ಮಾತ ಧರ್ಮ ದೈವಲೆಗೆ ಕೈ ಮುಗಿಯೊಂದು 21 ವರ್ಷ ತುಂಬು ಪ್ರಾರಂಭವಾಯಿನ ಕಂಬಳ ಇನಿ 30ನೇ ವರ್ಷದ ಕಂಬಳ ಕೂಟ ಮುಕ್ತಾಯ ಈ ಕಂಬಳ ಕೂಟ ಇದೇ ನಿರಂಜನ ರೇಖಲೆ ಪಣಲೆ ಕನಿ ದಿವಂಗತ ಎನ್ನ ಆತ್ಮೀಯರಾಯಿನ ಜಯಂತ್ ರೇಖಲು ಬುಕ್ಕ ಮಠಂದ ಬೆಟ್ಟು ಕೋಡಿಂಬಾಡಿ ದಿವಾಕರ್ ರೇಖಲು ಮುಗುಲ್ನ
ಪ್ರೇರಣೆ ಒಂದು ನೇತೃತ್ವಡು ವಿನಯ್ ಕುಮಾರ್ ಸೊರಕೆ ಮೂಲ ಶಾಸಕರಾದಿದ್ದರು. ಆ ಸಮಯಡು ಈ ಕಂಬಳ ಮಹಾಂತ ಜವನೆಲ್ಲ ಸೇರಿದು ಸಮಾಧಾನ ಮೂಲಕ ಈ ಕಂಬಳ ಆತನು. ಆ ಕಂಬಳ 5 ಬುಕ್ಕ ದಿವಂಗತ ಮುತ್ತಪ್ರೈಕ್ಲು ಈ ಕಂಬಳದ ಸಾರಥ್ಯ ತೊಂಡೇರಿ 5 ಭಾರಿ ವಿಜೃಂಭಣೆಡಿ ಈ ಕಂಬಳ ನಡೆದೊಂದು ಬರ್ತನು. 5 ಬುಕ್ಕ ಇತ್ತೆ 3 ವರ್ಷದ ಬುಕ್ಕ ಆ ತೀರ್ಮಾನ ನಡೆದಕ್ಕ ನಮ್ಮ ಮಾತ ಊರದಾಗ್ಲು ನಮ್ಮ ಕಂಬಳ ಸಮಿತಿದಾಗ್ಲು ಮಾತೆಲ್ಲ ಸೇರಿದು ಈ ಮಾಲಿಂಗೇಶ್ವರ ದೇವರನ್ನ ಎದುರ್ದ ಕಂಬಳ ವರ್ಷದ ವರ್ಷ ಮತ್ತೆ ಕೋಟೆದ ಒಂದು ಕಾರ್ಯಕ್ರಮ ತೂತು ಮಾತೆಲ್ಲ ಫೋನ್ ಮಲ್ತು ಕೇಳಿರು. ಇಂಚಿನೈತೆ ಜೋಕಾರೆ ನಿರಂಜನ್ ರೈಕಲ್ ಪಂಡೇರು ಇಂಚಿನ ಜನ ಸೇರ್ದಿತ್ತನು ಏತು ಒಂದು ಭಾರಿ ಒಂಜಿ ನೆಟ್ಟು ಪುತ್ತೂರು ಮಾಲಿಂಗೇಶ್ವರ ದೇವರನ್ನ ಕಂಡು ನೋಡಪ್ಪನಂಚಿನ ಒವ್ವೇ ಒಂದು ಕಾರ್ಯಕ್ರಮಡು ಗೊತ್ತಿದ್ದಾಯಿ ಜನ ಗೊತ್ತಿತ್ತು ಅಂದೇನ ದಾರಾಳ ತಪ್ಪು ಮಲ್ತಂಡ ಗೊತ್ತಿತ್ತು ತಪ್ಪು ಮಲ್ತನ ದೇವರು ಐಕ್ ಫಲ ಕೊರ್ಪೇರು ಗೊತ್ತಿದ್ದ ಮಲ್ತಂಡ ದೇವರು ಮಾಪು ಮಲ್ಪೇರು ಅಂಚಾದ ನಮ್ಮ ನೆನೆತೊಂದು ಈ ಕಂಬಳ ಕೂಟನು ನಮ್ಮ ಈ ವರ್ಷಲ ನಡಪವನ್ ಬರೋದಿಲ್ಲ ಅಂಚನೆ ಈ ವರ್ಷದ ಕೂಟಲ್ಲ ಅಂಚಾನೆ ಭಾರಿ ಸೋಕುಡು ಭಾರಿ ಒಂದು ವಿಜೃಂಭಣೆ ಕಂಬಳ ಕೂಟ ನಡೆತನು. ಈ ಕಂಬಳ ಕೂಟ ನಡಪ್ಯಾರ ಮಾಲಿಂಗೇಶ್ವರ ದಯೆ ಬೊಕ್ಕ ಪೂರ್ದ ಮಾತ ಧರ್ಮದ ಜಾತಿ ತಗ್ಗಲ್ನ ಸಹಕಾರಡು ಈ ಕಂಬಳ ಇತ್ತು ಪೊರ್ಲುಡು ನಡತನದು ಪಂಡ್ಯಾರ ಯಾಕೆ ಭಾರಿ ಖುಷಿ ಆಪುಡು. ಇನ್ನು ಈ ಕಂಬಳದ ಒಂದು ಕಾರ್ಯಕ್ರಮಡು ಈ ಕಾರ್ಯಕ್ರಮಡು ಮೂಲು ನಮ್ಮ ವೇದಿಕೆ ಬಹುಮಾನ ವಿತರಣಾ ಕಾರ್ಯಕ್ರಮ ಈ ವೇದಿಕೆ ಪುನಃ ಒಂದು ಬಿನ್ನೇರುಪುರ ಒಂದು ಒರಿ ಪೂರ್ಣ ಪ್ರಜ್ಞಾ ಕರ್ನಾಟಕ ಬ್ಯಾಂಕ್ದ ಚೀಫ್ ಮ್ಯಾನೇಜರ್ ಆದ ಅಹಮದಾಬಾದ್ ಉಳ್ಳೇರು ಆರು ನಮ್ಮ ವೇದಿಕೆ ಉಳ್ಳೇರು ಆರಿಗೆ ಕಂಬಳ ಸಮಿತಿ ಪರವಾಗದ್ದು ಸ್ವಾಗತ ಬಯಸೊಂದುಲ್ಲೆ. ಅವೇ ಜಯಗುರು ಆಚಾರ್ ಉದ್ಯಮಿಲು ಪುತ್ತೂರು ನಮ್ಮ ಆತ್ಮೀಯರಲ್ಲ ಆರೆಗಳ ಈ ಕಂಬಳ ಸಮಿತಿ ಪರವಾದ ಸ್ವಾಗತವನ್ನು ಬಯಸು. ಮುಕ್ಕೋರಿ ವಕೀಲೇರು ಆತ್ಮೀಯರಾಯನ ಜಗನ್ನಾಥ ರೈಕಲ್ ವೇದಿಕೆ ಉಳ್ಳೇರು ಆರೆಗಳ ಸ್ವಾಗತ. ಮುಕ್ಕೋರಿ ಆತ್ಮೀಯ ನಮ್ಮ ಕಂಬಳ ಸಮಿತಿ ಉಪಾಧ್ಯಕ್ಷರು ನಮ್ಮ ಕಂಬಳದಾರು ನಮ್ಮೊಟ್ಟಿಗೆ ಕಂಬಳ ಪುತ್ತೂರದ ಕಂಬಳ ಒಂದು ವಿಜೃಂಭಣೆ ನಡಪಡೋದು ನಾವು ಒಟ್ಟಿಗೆ ಕೆಲಸ ಮಾಡ್ಕೊಂಡಿದ್ದಾರೆ ಶಿವರಾಮಾಳಿಯವರ ವೇದಿಕೆ ಉಳ್ಳೇರು ಆರೆಗಳ ಸ್ವಾಗತ ಬಯಸೊಂದು. ಮುಕ್ಕೋರಿ ನಮ್ಮ ಭಾರಿ ಆರ್ಕೆ ಭಟ್ರು ಬಣ್ಣದಿಂದಲೇ ಮಾತಾಡಲ್ಲ ಗೊತ್ತಿಪ್ಪು ನಮ್ಮ ಪುತ್ತೂರದ ಕಂಬಳ ಪ್ರಾರಂಭ ಆಯ್ನ 30 ವರ್ಷೋಡು ಹೆಚ್ಚಿನ ಅಂಶ 25 ವರ್ಷೋದಕ್ಕ ಲೈಟಿಂಗ್ಸ್ ವ್ಯವಸ್ಥೆ ಆರ್ಕೆ ಭಟ್ರು ಬಣ್ಣ ಮಾತಾಡಿಗಳ ಗೊತ್ತುಂಡು ಒಂತೆ ಚೊರೆ ಮಾತ್ರ ಬುಕ್ಕ ಇನ್ನು ಒಣಸು ಬಾರಿ ಎಡ್ಡೆ ಯಾರನ್ನ ಆರೆಗಳ ಸ್ವಾಗತ ಮಲ್ತದುಲ್ಲೆ. ಬುಕ್ಕರಿ ಪೃಥ್ವಿರಾಜ್ ಚಾರ್ಟೆಡ್ ಅಕೌಂಟೆಂಟ್ ಅದುಲ್ಲೇರು ಆರೆಗಳ ಕಂಬಳ ಸಮಿತಿ ಪರವಾದ ಸ್ವಾಗತವನ್ನು ಬಯಸೊಂದುಲ್ಲೆ. ಬುಕ್ಕರಿ ನಮ್ಮ ಕಂಬಳ ಸಮಿತಿದ ಸಕ್ರಿಯ ಸದಸ್ಯೆ ರೋಷನ್ ರೈ ಬಣ್ಣೂರು ವೇದಿಕೆ ಉಳ್ಳೇರು ಆರೆಗಳ ಸ್ವಾಗತ. ಬುಕ್ಕರಿ ಹಿರಿಯ ತೀರ್ಪುಗಾರರಾಯನ ಭಾರಿ ಆತ್ಮೀಯರಾಯನ ಪುತ್ತೂರದ ಕಂಬಳ ನಮ್ಮವೇ ಕಂಬಳ ಬಣ್ಣದ ನೆತ್ತೊಂದಿಪ್ಪುನಂತಿನ ಎಡ್ತೂರು ರಾಜೀವ್ ಶೆಟ್ಟರ್ ವೇದಿಕೆ ಉಳ್ಳೇರು ಆರೆಗಳ ಸ್ವಾಗತ. ಬಾಲಕೃಷ್ಣ ಆಳ್ವ ಎನ್ನೋರಿ ಆತ್ಮೀಯರು ಮಾಣಿ ಪಂಚಾಯತ್ ಅಧ್ಯಕ್ಷರಾಯನ ಬಾಲಕೃಷ್ಣ ಆಳ್ವ ವೇದಿಕೆ ಆರೆಗಳ ಸ್ವಾಗತ. ಮುಕ್ಕೋರಿ ಎನ್ನ ಆತ್ಮೀಯರಾಯನ ಯದಂಬಾಡಿ ಪಂಚಾಯತ್ನ ಮಾಜಿ ಅಧ್ಯಕ್ಷರು ಆಯ್ನ ಪ್ರವೀಣ್ ಶೆಟ್ಟಿ ತಿಂಗಳಾಡಿ ವೇದಿಕೆ ಉಳ್ಳೇರು ಆರೆಗಳ ಸ್ವಾಗತ. ಮುಕ್ಕೋರಿ ಪುತ್ತೂರು ತಾಲೂಕು ಇಂಟಕದ ಅಧ್ಯಕ್ಷೆ ಆತ್ಮೀಯರಾಯನ ಜಯಪ್ರಕಾಶ್ ಬಜನಾರ್ ವೇದಿಕೆ ಉಳ್ಳೇರು ಆರೆಗಳ ಸ್ವಾಗತ. ಮುಕ್ಕೋರಿ ಗಂಗಾಧರ್ ಶೆಟ್ಟಿ ಪನ್ನಡಕ ಕೈಕಾರ ಈ ಕಂಬಳದು ನಮ್ಮಕ್ಕೂ ಬೆರಿಸಾಯ ಹೊಂತದು ನಮ್ಮ ಮಾತ ನೆಕ್ಲ ಸಹಾಯ ಮಾಡ್ತಂದುಲೈನ ಗಂಗಾಧರ್ ಶೆಟ್ಟಿ ಪನ್ನಡಕ ಆರೆಗಳ ಸ್ವಾಗತ. ಗಂಗಾಧರ ಪೂಜಾರಿ ಪೊಳಲಿ ಉದ್ಯಮಿ ಬಾಂಬೆದಾರ್ ಆರೆಗಳ ಸ್ವಾಗತ. ಪೂರ್ಣಜಿತ್ ಬೆಳ್ಳಿಪಾಡಿ ಆರ್ಲ ವೇದಿಕೆ ಆರೆಗಳ ಸ್ವಾಗತ. ಮುಖ ಎನ್ನ ಭಾರಿ ಆತ್ಮೀಯರಾಯನ ಇಡುಕಿದು ಪಂಚಾಯತ್ CA ಬ್ಯಾಂಕ್ದ ಅಧ್ಯಕ್ಷರಾಯನ ಸುಧಾಕರ್ ಶೆಟ್ಟಿ ಮಿತ್ತೂರು ಆರೆಗಳ ಸ್ವಾಗತ ಬಯಸೊಂದುಲ್ಲೆ. ಬುಕ್ಕರಿಯನ್ನ ಆತ್ಮೀಯ ಕೋಡಿಂಬಾಡಿ ಪಂಚಾಯತ್ದ ಮಾಜಿ ಅಧ್ಯಕ್ಷರಲ್ಲ ಜಿಲ್ಲಾ ಕಾಂಗ್ರೆಸ್ದ ಪ್ರಧಾನ ಕಾರ್ಯದರ್ಶಿ ಆತ್ಮೀಯರಾಯನ ಮುರಳೀಧರ್ ಇಕ್ಲೆಗಳ ಸ್ವಾಗತ. ಬುಕ್ಕರಿ
ನಮ್ಮ ವೇದಿಕೆಯವರು ಬೆನ್ನೆಳ್ಳೇರು ಕೇಶವ ಪಾಟೀಲ್ ಆರೇಗಳ ಸ್ವಾಗತವನ್ನು ಪಂಡೊಂದು ಬೊಕ್ಕ ನಮ್ಮ ಭಾರಿ ಪ್ರಾಮುಖ್ಯವಾದ ಒಂಜಿ ಅತಿಥಿ ಪಂಡ ಈ ಟ್ರೋಫಿ ಕಾರ್ನರ್ ರಜಾಕ್ ಸ್ಪೋರ್ಟ್ಸ್ ವರ್ಲ್ಡ್ ಅವರಿಗೆ ಭಾರಿ ಮಲ್ಲ ಒಂಜಿ ಸ್ವಾಗತವನ್ನು ಬಯತೊಂದುಲ್ಲೆ ಬುಕ್ಕರಿ ಬಿನ್ನೆ ಭಾಗ್ಯಶ್ರೀ ವಿದ್ಯಾಮಾತದ ಸಂಚಾಲಕರಾಯನ ಭಾಗ್ಯಶ್ರೀ ಮಿತ್ರೆ ಭಾಗ್ಯಶ್ರೀಗಳ ಸ್ವಾಗತ ಬುಕ್ಕರಿ ಉದ್ಯಮಿ ಅಳಕಮಜಲ್ ಪ್ರವೀಣ್ ಶೆಟ್ಟಿ ವೇದಿಕೆ ಆರೆಗಳ ಸ್ವಾಗತ ಬಯತೊಂದುಲ್ಲೆ ಬುಕ್ಕ ನಮ್ಮ ಡಾಕ್ಟರ್ ರಘು ಆರ್ ನಮಗೆ ಪ್ರಹ್ಲಾದರು ವೇದಿಕೆ ಆರೆಗಳ ಸ್ವಾಗತ ಬುಕ್ಕರಿ ಬಿನ್ನೆ ಉನೇಶ್ ವೇದಿಕೆ ಆರೆಗಳ ಸ್ವಾಗತ ದುರ್ಗಾ ಪ್ರಸಾದ ರೇಖಲು ಹಿರಿಯ ವಕೀಲರು ಆತ್ಮೀಯರಾಯನ ದುರ್ಗಾ ಪ್ರಸಾದ ರೇಖಲ ವೇದಿಕೆಗಳು ಆರೆಗಳ ಸ್ವಾಗತ ಕೃಷ್ಣ ಪ್ರಸಾದ್ ಆಳ್ವೇರು ಬಣ್ಣ ಮಾತ್ರೆಲ್ಲ ಗೊತ್ತುಂಡು ಆರೆಗಳ ಸ್ವಾಗತ ಕಂಬಳ ಸಮೇತ ಬರೀ ಸಕ್ಕರೆ ಬುಕ್ಕರಿ ನಮ್ಮ ಗಂತದ ಮೇನ್ ಆಯ್ತಾ ಒಂದು ಲೀಡರ್ಶಿಪ್ ತನ್ನ ಸುದರ್ಶನ್ ನಾಯ್ಕರ್ಲ ವೇದಿಕೆ ಆರೆಗಳ ಸ್ವಾಗತ ಬಯಸೊಂದುಲ್ಲೆ ಬುಕ್ಕರಿ ಎಂಕಲ ಹಿರಿಯಾರು ಜಯಂತ್ ರೈಕಲ್ನ ಸಹೋದರಿ ಭಾರಿ ಆತ್ಮೀಯರಾಯನ ಕೊಲ್ತಿಗೆ ಸಿಎ ಬ್ಯಾಂಕ್ದ ಅಧ್ಯಕ್ಷರಾಯನ ವಸಂತ್ ಕುಮಾರ್ ರೈಕಲ್ ವೇದಿಕೆ ಆರೆಗಳ ಸ್ವಾಗತ ಬುಕ್ಕ ವೇದಿಕೆ ಪುನ ಮಾತ ಗಣ್ಯರಿಗೆ ಗೋಣೆರ್ನ ಯಜಮಾನನಾಗ್ಲಿಗೆ ಓಟಗಾರನಾಗ್ಲಿಗೆ ಬುಕ್ಕ ಪತ್ರಿಕಾ ಮಾಧ್ಯಮದಾಗಲಿಗೆ ದೃಶ್ಯ ಮಾಧ್ಯಮದಾಗಲಿಗೆ ಆರೋಗ್ಯ ಇಲಾಖೆದಾಗಲಿ ಪೊಲೀಸ್ ಸಿಬ್ಬಂದಿಗಳಿಗೆ ಮಾದರಿಗ ಮುಲ್ಪದ ಸೇರ್ನಂಜನ ಕಂಬಳ ಅಭಿಮಾನಿಗಳಿಗೆ ಸ್ವಾಗತವನ್ನು ಬಯಸೊಂದು ಮಾತೆರೆಗಳ ಸ್ವಾಗತ ಮಾಡೊಂದು ಈ ಕಂಬಳದ ಸಹಕಾರ ಮಂತ್ರ ಮಾತ ಊರ್ದ ಪರ ಊರ್ದ ಮಾನ್ಯರಿಗೆ ಬುಕ್ಕ ಎಂಕಲ ಕಂಬಳ ಸಮಿತಿದ ಪದಾಧಿಕಾರಿಗಳಿಗೆ ಕಂಬಳ ಸಮಿತಿಯ ಸದಸ್ಯರಿಗೆ ಮಾಲಿಂಗೇಶ್ವರ ದೇವರನ ಆಶೀರ್ವಾದ ಏಪಲ ಇಪ್ಪಡು ಪಣ್ಣೊಂದು ಎನ್ನ ಸ್ವಾಗತ ಭಾಷಣ ಕುಂತಾವೆ ಬುಕ್ಕರಿ ಗೋನೇರ್ನ ಯಜಮಾನರಾಯನ ಕೊಳಚೂರು ಕೊಂಡೋಟು ಸುಕುಮಾರ್ ಸೇಠ್ ಹಿರಿಯರಿಲ್ಲ ಮಾರ್ಗದರ್ಶಕಲ್ಲ ಕೊಳಚೂರು ಕೊಂಡೋಟು ಸುಕುಮಾರ್ ಶೆಟ್ಟಿಗಳ ಅಡ್ವೆ ನಂದಿಕೂರು ಕಂಬಳದ ಅಧ್ಯಕ್ಷರಾಯನ ಸುಕುಮಾರ್ ಶೆಟ್ಟಿಗೆ ನಮ್ಮ ಪುತ್ತೂರು ಕಂಬಳ ಸಮಿತಿ ಪರವಾದ ಹಾರ್ದಿಕವಾದ ಸ್ವಾಗತವನ್ನು ಪಣ್ಣೊಂದುಲ್ಲೆ ಪ್ರತ್ಯಕ್ಷವಾದ ಈ ನಮ್ಮ ಪೂರ ಕೂಟಕ್ಕೆ ಬರ್ತದ ಮಾತೆರೆಗಳ ಪತ್ರಿಕಾ ಮಾಧ್ಯಮದಕ್ಲಿಗೆ ದೃಶ್ಯ ಮಾಧ್ಯಮದಕ್ಲಿಗೆ ಮಾಧ್ಯಮ ಮಿತ್ರನಕ್ಲಿಗೆ ಮಾತೆರೆಗಳ ಕುಲರ ಸ್ವಾಗತ ಮಲ್ತೊಂದು ಬಾರಿ ಪೊರ್ಲುಡು ಸ್ವಾಗತ ಮಲ್ತನ ಚಂದ ಶೆಟ್ಟರಿಗೆ ಸೊಲ್ಮೆ ಸಂದಾಯಿತ ಮಲ್ತೊಂದು ಇತ್ತೆ ಪುತ್ತೂರ್ದ ಕೂಟೋಡು ನಮ್ಮ ಒಂಜಿ ಬೇತೆ ಒಂಜಿ ನಮ್ಮನೆ ಬಂಡ ಪೊರ್ತುದ ಅರ್ಥವನ್ನು ತೆರೆಯೊಂದು ಐನಾತು ಬೇಗ ಮುಗಿಪೇರ ಪ್ರಯತ್ನ ಮಲ್ತೊಂದುಲ್ಲ ಸುರುಕಾದ ತೀರ್ಪುಗಾರರಿಗೆ ಒಂಜಿ ತೀರ್ಪು ಮಲ್ತದೆ ಕೋಣೆ ಬಲ್ಪು ಪ್ರಾರಂಭ ಆಯ್ನ ಕೂಟ ಇದಮುಟ್ಟ ಬಾರಿ ಪೊರ್ಲುದ ತೀರ್ಪುಗಾರನ ಈ ಭಾಗಡು ಮಾತೆನ್ನ ಪರವಾದ ಎಡ್ತು ರಾಜೀವ್ ಶೆಟ್ಟರಿಗೆ ಅಂಚನೆ ಆ ಭಾಗಡು ಎರಡು ಬುಡುಪನಲ್ಪ ಮಾತೆನ್ನ ಪರವಾದ ಅಪ್ಪು ಯಾನೆ ವೆಲೇರಿಯನ್ ದೇಶ ಅಲ್ಲಿಪದ ಮೇರೆಗೆ ಪುತ್ತೂರ್ದ ಕೂಟೋಡು ಸುರೂತ ತೀರ್ಪುಗಾರರಿಗೆ ಅಭಿನಂದನೆ ಮಲ್ಪೆರೊಂಡು ಅಕ್ಕಲು ಶಾಲದ ಮಾನದಿಯನ್ನು ಗೆತ್ತೊಂಡು ಅಧ್ಯಕ್ಷರೇನು ನೆನಪಾದ ಕೊರಡು ಪಂದು ವಿನಂತಿ ಮಲ್ತೊಂದುಲ್ಲೆ ರಾಜವಣ್ಣ ನಮ್ಮ ಒಂಚೂರು ಬೇಗ ಬೇಗ ಮುಗಿತಲ್ಲ ಅಲ್ಲಿಪದ ಅಪ್ಪಣ್ಣೆ ಬರೋಡಣ್ಣ ಮಾತಿರಲ್ಲ ನಂಗೆ ಗೊತ್ತುಂಡು ಭಾರಿ ಚೋಕಡು ತೀರ್ಪುಗಾರನಕ್ಲೆಗೆ ಅಭಿನಂದನೆ ಅಂಡ್ ಪುತ್ತೂರ್ದೊಂದು ಪ್ರಶಂಸಿಂಚಿನ ಪಂಡ ಪುತ್ತೂರ್ದ ಗೇಟ್ ಆ ಗೇಟ್ ತಲ್ಪ ಇನ್ನೊಂಚೂರು ದಾದನಲ್ಲ ಭಾರಿ ಗೇಟ್ ಅನ್ನು ಪಂಡ ಭಾರಿ ಗಟ್ಟಿ ಪುತ್ತೂರ್ದ ಈ ಗೇಟದ ನಿರ್ವಹಣೆ ಮಲ್ಪಡಕ್ಲೆ ನಮ್ಮ ಪುತ್ತೂರ್ದಕ್ಲೆ ನಮ್ಮ ಈ ಕಂಬಳಡ್ 21 ವರ್ಷ ಈ ವರ್ಷ 30ನೇ ವರ್ಷ ಮಲ್ತೋಯ್ತನಕ್ಲೆ ಮೊಕ್ಕಲೆ
ಮಾನ್ಯ ಇವರ ತಾಟಿ ಬಟ್ಟುಗಳನ್ನ ಮಾನ್ಯ ಸುದರ್ಶನ್ ನಾಯ್ಕ್ ಕಂಪ ಬುಕ್ಕ ಸ್ನೇಹಿತ ಬಳಗದಕ್ಕಲೆ ಅವರ ಮಾತೆರವರ ಎದುರು ಬರೋಡು ಸುವರ್ಣ ಮಾತೆರಳ್ಳಿಪ್ಪುಳಿ ಆ ಗೇಟ್ ದಲ್ಪ ಇತ್ತನಕ್ಕಲೆ ಪ್ರೇಮಾನಂದ ನಾಯ್ಕರಾದಪ್ಪು ಸಚಿನ್ ಸರೋಳಿ ಆದಪ್ಪು ಯತೀಶ್ ಶೆಟ್ಟಿ ಕೋಡಿ ಮಾಡಿ ನಮ್ಮ ನವೀನ್ ಚಂದ್ರ ನಾಯ್ಕರು ಶಾಲ್ ಕೊಟ್ಲೆ ಮಾತು ಶಾಲ್ ಕೊಟ್ಲೆ ಧೀರಜ್ ಕೊಡಿಪಾಡಿ ನನ್ನ ಲೆಪ್ಪಲೇಜಿ ಗೊತ್ತುಂಡವರ ಬಸ್ ಮಾತೆರವರ ಗುರ್ತುಂಡವಲ್ಲಿ ಸುದರ್ಶನ್ ನಾಯ್ಕ ಲೆಪ್ಪರು ರಾಜೇಶ್ ಬತ್ತೆ ಇರುತ್ತೆ ರಾಜೇಶ್ ನಾಯ್ಕರ ಮುಖ ಸುದರ್ಶನ್ ನಾಯ್ಕರನ್ನ ಸುಪುತ್ರರು ಜತೀನ್ ನಾಯ್ಕರು ಕಂಪ ದಿನೇಶ್ ಶೆಟ್ಟಿ ಕೊಡಿಯಾಡಿ ಅವರ ಬಾರಿ ಒಟ್ಟಿಗೆ ಒಂಟುದು ಒಂದು ಫೋಟೋ ತೆಪ್ಪಾರ ದಯವಂಡ ಮುಕ್ಲಿ ಬರೀ ಅರ್ಥಪೂರ್ಣವಾದ ನಮ್ಮ ಗುರುತಿಸೋ ನಮ್ಮ ಧರ್ಮ ಅಧ್ಯಕ್ಷರೊಟ್ಟಿಗೆ ಫೋಟೋ ತೊಂದುಳ್ಳೇರು ಅಂಚನೆ ನನ್ನ ಸ್ವಾಗತ ಭಾಷಣ ಮಾಡಿದಾಗ ನಮ್ಮ ಎಂಕಲ ಪುತ್ತೂರು ಕೋಟಿ-ಚೆನ್ನಯ್ಯ ಕಮಲ ಸಮೇತದ ಕೋಶಾಧಿಕಾರಿಗಳಾಯಿನ ಪಂಜಿಗುಟ್ಟೆ ಈಶ್ವರ ಭಟ್ರು ಏಪ ಕೋಶಾಧಿಕಾರಿಯಾರ ಐಡ್ದಕ್ಕ ಎಂಕಲ್ನ ಮಾತ ಸಮಿತಿಗಲೇ ಬಾರಿ ಖುಷಿ ದಯವಂಡ ಈಶ್ವರ ಭಟ್ರು ದಾದಾಲ್ನ ಒಂಜಿ ವ್ಯವಸ್ಥೆ ಮಲ್ತೊಂದು ಪೇರುಬುಕ್ಕ ನಮ್ಮ ಕಮಲ ಸಮಿತಿಗೆ ಬಾರಿ ಮಲ್ಲ ಒಂಜಿ ಅವ್ರನ್ನ ಸಹಕಾರ ಕೊಡ್ತೇರು ಅವರಿಗೆ ಕಮಲ ಸಮಿತ ಪರವಾದ ಹಾರ್ದಿಕವಾದ ಸ್ವಾಗತ ಬಯಸೊಂದಲೆ ಬುಕ್ಕೊಂಜಿ ನಮ್ಮ ಭಾರಿ ಆತ್ಮೀಯರಾಯಿನ ಯಂಗ್ ಬ್ರಿಗೇಡ್ದ ರಂಜಿತ್ ಮಂಗೇರ್ ನಾವು ಭಾರಿ ಸಹಕಾರ ಕೊಡ್ತೇರು ಆರೆಗಳ ಕಮಲ ಸಮಿತ ಪರವಾದ ಹಾರ್ದಿಕವಾದ ಸ್ವಾಗತ ಅನ್ನೋದಲ್ಲೇ ಬುಕ್ಕೋರಿ ನಮ್ಮ ಕಮಲ ಸಮಿತಿದ ಅಭಿಷೇಕ್ ಬೆಳ್ಳಿಪಾಡಿ ಆರೆಗಳ ಸ್ವಾಗತ ಬಾರಿ ಮನಸ್ಸೊಲೈದ ಪ್ರೀತಿನ ಅರಳಿಸವನೇ ನುಡಿತ ಮೂಲಕ ಮಾತಿನ ಸ್ವಾಗತ ಮಂತೊಂಡಿರು ಕುಡೂರ ಚಂದ್ರಸಣ್ಣಿ ಇತ್ತೆ ಆರ್ಕೆ ಭಟ್ರು ಅರೆಗಳ ಒಂದು ಅಭಿನಂದನೆ ಮಲ್ಪಡಾರ ಆ ಕೆಲಸ ಕಾರ್ಯನು ನಮ್ಮ ಈ ಮಿತ್ತ ಚಾವಡಿ ಗುರುತಿಸೋ ನಮ್ಮ ಧರ್ಮ ಈ ಧರ್ಮ ನಮ್ಮ ತೆರೆಯೊಂದು ಧರ್ಮದ ಮರ್ಮ ನಮ್ಮ ತೆರೆಯೊಂದು ಚಂದ್ರಸಣ್ಣಿ ಆರ್ಕೆ ಭಟ್ರಿಗೆ ಒಂಜಿ ಶಾಲ್ ಪಾರ್ದನು ಅರೇನು ಭಾರಿ ಸಂತೋಷಡಿ ಸಂದರ್ಭಡು ನೆನವರಿಕೆ ಪ್ರೀತಿದ ಅಭಿಮಾನದ ಚಪ್ಪಾಳೆದ ಮೂಲಕ ಆರ ಕೆಲಸ ಕಾರ್ಯಕ್ಕೆ ನಮ್ಮ ಶ್ಲಾಘನೆ ಮಲ್ತೊಂದಿಲ್ಲ ಅಂಚನೆ GS ಬ್ಯಾಂಡ್ದ ಗಂಗಾಧರ್ ಸರಿ ಆರೋಗ್ಯ ಇಲಾಖೆ ದಕ್ಕಲೆ ನಮ್ಮ ಆರೋಗ್ಯ ಇಲಾಖೆ ದಕ್ಕಲೆ ಒಂಜಿ ಭಾರಿ ಸೂಕ್ತ ನಿರ್ವಹಣೆ ಮಲ್ತಾರೆ ಒಂಜಿ 2-3 ಜನಕ್ಕೆ ಒಂಜಿ ಎಲ್ಲಿಲ್ಲೇ ತಾಗನಗಳ ಮೂಲ ಇತ್ತಿನದವರ ನಮ್ಮ ಅದೃಷ್ಟ ನಿನ್ನೆ ಒಂದು ಪ್ರತಿ ವರ್ಷ ಉಪ್ಪುನಕ್ಕಲು ಪುತ್ತೂರದ ಆರೋಗ್ಯ ಇಲಾಖೆ ದಕ್ಕಲೆ ಆರೋಗ್ಯಾಧಿಕಾರಿಗಳೇನ ಅಂಚೆ ಆರೋಗ್ಯ ಇಲಾಖೆ ಸಂದರ್ಭಡು ಅಕಲ ಸೇವೆನ ಸ್ಮರಣೀಯರ ಪಂಪಣೆಯನ್ನು ನಮ್ಮ ಸಂದರ್ಭಡು ಸ್ಮರಣೆ ಮಲ್ತೊಂದಿಲ್ಲ ಇರಾಳ ಹೊರ್ತಿ ಪ್ರಮುಖರು ಬತ್ತದ ಇನ್ನು ಶಾಲದ ಮಾನದಿಗೆ ತೊಗೊಂಡು ಬುಕ್ಕ ಇಂಕ್ಲು ಮಲ್ತೊನ್ನುವ ಕೊಡ್ತದ ಅರ್ಥ ತೆರೆಯೊಂದು ಒರಿಯರಿ ಬತ್ತದ ಆರೋಗ್ಯ ಇಲಾಖೆ ಮಾತೆರ ಪರವಾದ ಒಂದು ಶಾಲದ ಮಾನದಿಗೆ ನೆಮ್ಮಕ್ಷರೇ ಅಂಚನೆ ವಿಭಾಗ ನಿರ್ವಹಣೆ ಮಲ್ತನ ಶ್ರೀಯುತ ಸದಾಶಿವ ಸಾಮಾನಿ ಬೊಕ್ಕ ಪದ್ಮನಾಭ ಪಕ್ಕಲ ಕುಂಡಾಪು ಮುಕುಲ ಮಿತ್ತ ಚಾವಡಿ ಬರೋಡು ವಿಭಾಗ ನಿರ್ವಹಣೆ ಮಲ್ತನಕಲೆ ಅಂಚ ನೀರದ ನಿರ್ವಹಣೆ ಮಲ್ತನಕಲೆ ದಯವಂಡ ವಿಶೇಷವಾದ ನಿನ್ನೆ ಗುರುತಿಸೋದಿಲ್ಲ ಸುದೇಶ್ ನಾಯ್ಕ ಅಂಚನೆ ಶಶಿಧರ ನೆಲ್ಲಿಕಟ್ಟೆ ಮುಕುಲ ಮಿತ್ತ ಚಾವಡಿ ಬರೋಡು ಇಂಕಲ ಶಾಲದ ಮಾನಾದಿಗೆನೆ ಪಡೆಯುವ ನೋಡು ನಾವು ಮಲ್ಪುರ್ನಲ್ಲ ನಿಖಲ ವಿಶೇಷವಾಯಿನ ಆ ಕರ್ತವ್ಯದ ಮರ್ಮವನ್ನು ನಿಖಲ ತೆರೆಯೋದು ನಿಖಲಿಗೆ ಶಾಲದ ಮಾನಾದಿಗೆ ಬಂದೊಂದಿಲ್ಲ ಅಂಚನೆ ಪ್ರಚಾರಗಳು
ಬೇರೆ ನೀರು ಪಾಂಡ ವ್ಯವಸ್ಥೆ ಮಲ್ತನ ಲೋಕೇಶರೇ ಆರ್ಲ ಮಿತ್ತ ಚಾವಡಿ ಬರೋಡು ಪ್ರಚಾರದ ವ್ಯವಸ್ಥೆ ಮಲ್ತನ ಶ್ರೀಯುತ ನೇಮ ವಿಶೇಷವಾದ ಗೌರವ ಗೌರವ ಸಂಭಾವನೆ ಕೊಡುವಂತಹ ಕಾರ್ಯಕ್ರಮ ಪುತ್ತೂರಿನ ಕಂಬಳ ನಿರಂತರವಾದ ತುಂಬ ಇದೆ. ಅಡ್ಡಪಲಾದಿ ವಿಭಾಗದ 7 ಜೊತೆಯಲ್ಲಿ ಕೂಟೋಡು ಭಾಗವಹಿಸದ ಅಡ್ಡಪಲಾದಿ ವಿಭಾಗದ 1ನೇ ಬಹುಮಾನ ಬೋಳಾರ ತ್ರಿಶಾಲ್ ಕೆ ಪೂಜಾರ್ನ 2ನೇ ನಂಬರ್ದಲ್ಲಿಗೆ ಒಂಜಿ ಪವನೆ ಎರಡನೇ ಗಿಡ ಏನಾರೆ ಬೈಂದೂರು ಮಹೇಶ್ ಪೂಜಾರ್. ಟ್ರೋಫಿ ರಜಾಕೆರೆಗೆ ನಿಕ್ಲೂರ ಚಪ್ಪಾಳೆ ಕೊರಡು ಈತು ಸೋಕದ ಒಂದು ಟ್ರೋಫಿನ ಇಲ್ಲಡೆ ನೆನಪಿಗೂ ಜೀವನ ನಂಚಿತನ ಈ ಸಂಗತಿಯು ಅಡ್ಡಪಲಾದಿ ವಿಭಾಗದ 2ನೇ ಬಹುಮಾನ ನಾರಾವಿ ಯುವರಾಜ್ ಜೈನರಿಗೆ ಅರ್ಧ ಪವನ ಎರಡನೇ ಗಿಡ ಏನಾರೆ ಭಟ್ಕಳ ಹರೀಶರೇ. ನಾಯರ್ದ ಮಲ್ಲ ವಿಭಾಗಗಳು 32 ಜೊತೆಯಲ್ಲಿ ಕೂಟೋಡು ಪಾಲು ಪಡೆದ ನಾಯರ್ದ ಮಲ್ಲ ವಿಭಾಗದ 1ನೇ ಬಹುಮಾನ ಮೊಗರುಗುತ್ತು ಋಷಿ ರಿಯಾನ್ ಶೆಟ್ 2ನೇ ನಂಬರ್ದಲ್ಲಿ 2 ಪವನ್ ಎರಡನೇ ಗಿಡ ಏನಾರು ನಕ್ರೆ ಪವನ್ ಮಡಿವಾಳ್ರು. ವಿಭಾಗದ 2ನೇ ಬಹುಮಾನ ಪುತ್ತೂರು ಸರೋವರ ಅವೀಶ್ ಹರೀಶ್ ಶಾಂತಿರ್ಲಿಗೆ ಒಂಜಿ ಪವನ ಎರಡನೇ ಗಿಡ ಏನಾರೆ ಬೈಂದೂರು ವಿವೇಕ್ ಪೂಜಾರ್.
ಎಲ್ಲಿ ವಿಭಾಗಗಳು 82 ಜೊತೆಯಲ್ಲಿ ಕೂಟೋಡು ಭಾಗವಹಿಸದ ನಾಗರದಲ್ಲಿ ವಿಭಾಗದ 1ನೇ ಬಹುಮಾನ ಬೆಳ್ಳಾರೆ ಕುಂಟುಪುಡುಗುತ್ತು ಪ್ರಮೋದ್ ಸುರೇಶ್ ಶೆಟ್ರು 1ನೇ ನಂಬರ್ದಲ್ಲಿಗೆ ಒಂಜಿ ಪವನ್ ಎರಗಿಡನಾರು ಬಾರಾಡಿ ನತೇಶ್ ಎತ್ತು ರಾಜೀವ್ ಶೆಟ್ರು ಈ ಬಹುಮಾನ ಕೊರಪೇರೆಂಗಿಲ ಪ್ರಧಾನ ತೀರ್ಪುಗಾರರು. ಬೆಳ್ಳಾರೆ ಕುಂಟುಪುಣಿಗುತ್ತು ಪ್ರಮೋದ್ ಶೆಟ್ರು 1ನೇ ನಂಬರ್ದಲ್ಲಿ ಹಾರಾಡಿ ನತೇಶರೇ ವಿಳತ್ತಿನಾರು. ನಾವೇದಲ್ಲಿ ವಿಭಾಗದ 82 ಜೊತೆಯಲ್ಲೂ ಕೂಟಲು ಭಾಗವಹಿಸದೀತ ನಾವೇದ ಎಲ್ಲಿ ವಿಭಾಗದ 2ನೇ ಬಹುಮಾನ ಪುತ್ತೂರು ಸರ್ವೆ ಬೊಟ್ಟ್ಯಾಡಿ ಕಿಶೋರ್ ಭಂಡಾರ್ಲೆಗೆ ಪಾರ್ನಾರೆ ಕಕ್ಕೆಬಲವು ಪೆರುಗಾಡು ಕೃತೇಶ್ ಗೌಡ್ರು ಅರ್ಧ ಪೌಂಡ್. ಪುತ್ತೂರದ ಕಿಶೋರ್ ಭಂಡಾರ್ಲೆ 2ನೇ ಬಹುಮಾನ ಪಡೆಯುತ್ತೇವೆ. ಭಾರಿ ಸಂತೋಷಡು ಬಹುಮಾನ ಪಡೆಯಿನ ಅಂಜನೆ ಭಾಗವಹಿಸರ ಮಾತ ಇರ್ಲಿನ ಜಮಾಂಟನಗಲೇ ಪುತ್ತೂರದ ಕಂಬಳ ಸಮಿತ ಪರವಾದ ಮೋಕೆದ ಸೋಲ್ಮೇನ ಸಂದೈತ ಮಲ್ತೊಂದು ಅನ್ನ GS ಬ್ಯಾಂಡ್ ದಕ್ಕಲೆ ಬೈದಾರ ಒಂಜಿ ಶಾಲದ ಮಾನದಿಕ ಅಧ್ಯಕ್ಷರು ಮಲ್ಪಡು ಮಿತ್ರ ಚಾವಡಿ ಬರೋಡು GS ಬ್ಯಾಂಡ್ ದಾರ ಪರವಾದ ಒರಿ ಬರೋಡು ಮಿತ್ರ ಚಾವಡಿಗೆ. ಪ್ರಣಯನ ಒಂಜಿ ದುಡಿನ ಅಳಿಕೆ ಇತ್ತು ಪಿಲಿನ ಅಳಿಕೆ ಜೇಶಣ್ಣ ಒಂಜಿ ಕವರ್ಡ್ ಪಡ್ದು ಪ್ರಣಯ್ ಒಂಜಿ ಶಾಲ್ ಪಾಡೋಡು ತುಂಬ ಜನ ಮಗು ನಾನು ಆದಷ್ಟಪ್ಪ ಅದು ಪಿಲಿಕರು ತಯಾರಾವೋಡು ಪಿಲಿಕೆ ರಂಗ್ ಬರೋಡು ಅದ ರಾಜವಣ್ಣ ಈ ರಂಗದ ರಂಗಡ ಪಿಲಿನ ಅಳಿಪೋಡು ಏನು ಪಾಡ್ಲೆ ಬುಕ್ ಕೊಡ್ಕ GS ಬ್ಯಾಂಡ್ ದಾರಿಗೆ ಎಂಕಲ ಗಂಗಣ್ಣಗೆ ದುಡ್ಡು ಮುಖ್ಯ ಇರ್ತಾರೆ ಯಾರಿಗೆ ಪ್ರೀತಿ ಮುಖ್ಯ ಅಂಜನೆ ಪ್ರಣಯ್ ಒಂಜಿ ಮೋಕೆದ ಮಲ್ಪಲೆ ಅಭಿನಂದನೆ ಕಂಬಲ ಬಾರಿ ಇತ್ತ ಬತ್ತನ ಮಾತ್ರೆಗಳು ಈ ಬಹುಮಾನ ವಿತರಣಾ ಸಮಾರಂಭಗಳು ಪಾಲ್ಪಡೆಯಿನ ಮಾತ್ರೆಗಳ ಮೋಕೆದ ಸ್ವಲ್ಪ ಸಂದೈತ ಮಲ್ಪೆರೊಳ್ಳಿದ ಕಾರ್ಯದರ್ಶಿಲೈನ ದಿನೇಶ್ PVR ಬಲೆ ಜಯೇಶಣ್ಣ. 30ನೇ ವರ್ಷದ ಕೋಟಿ ಚೆನ್ನಯ್ಯ ಜೋಡುಕರೆ ಕಂಬಳಕ್ಕೆ ಆಗಮಿಸಿದ ಎಲ್ಲ ಗೌರವಾನ್ವಿತ ಅತಿಥಿಗಳಿಗೆ ಕೋನಗಳ ಯಜಮಾನರು ಓಟಗಾರರು ಮತ್ತು ಪತ್ರಿಕಾ ಮಾಧ್ಯಮದವರಿಗೆ ಪೊಲೀಸ್ ಇಲಾಖೆ ಆರೋಗ್ಯ ಇಲಾಖೆ ದೇವಸ್ಥಾನದ ಆಡಳಿತ ಮಂಡಳಿಯವರಿಗೆ ಮೆಸ್ಕಾಂ ಇಲಾಖೆಯವರಿಗೆ ಕಂಬಳಾಭಿಮಾನಿಗಳಿಗೆ ಮತ್ತು ಪ್ರತ್ಯಕ್ಷ ಹಾಗೂ ಪರೋಕ್ಷವಾಗಿ ಸಾಕದ ಎಲ್ಲರಿಗೂ ಪುತ್ತೂರು ಕೋಟಿ ಚೆನ್ನಯ್ಯ ಜೋಡುಕರೆ ಕಂಬಳ ಸಮಿತಿಯ ಪರವಾಗಿ ಕೃತಜ್ಞತಾಪೂರ್ವಕ ಧನ್ಯವಾದಗಳು. ಭಕ್ತರ ಮಾತು ಭಿನ್ನರಿಗಳ ಮೋಕೆದ ಸ್ಮರಣಿಕೆಯನ್ನು ಪಟ್ಟೊಂದುಲ್ಲ ಮಾನ್ಯ ಶಿವರಾಮಾಳ್ವರಿಗೆ ಆರ್ಕೆ ಭಟ್ರಿಗೆ ಮೋನಪ್ಪೇರೆ ಆರ್ಕೆ ಮೋನಪ್ಪೇರು ಮಿತ್ತು ಚೌಡಿ ಬಸ್ಸಲ್ಲಿ ಎತ್ತದ ನಾವ ಬಾರಿ ಐತಾದ ಬತ್ತಿ ಇತ್ತೇರಾದು ಮೋನಪ್ಪಣ್ಣೆ ಎಕಡೆ ಬಾರಿ ಚೊಕ್ಕದ ಅಂಗಿ ಬಾರ್ದು ಬರ್ತೀರ ಟಿ ಶರ್ಟ್ ಮದ್ದೆತ್ತದ್ದು ದೀದಿ ಆರ್ಕೆ ಮೋನಪ್ಪೇರ ಬರೋಡು ಬೇಗ
ಈ ಆಲ್ವೇರ್ ಒಂಜಿ ದಾಯನ ಇಂಚ ಮಲ್ಪಿರ್ದು ಹಿಂಗೆ ಅಂದಾಜಿ ಹಾಪಿದ್ದಿ ಮಲ್ಲೆ ಹೆಚ್ಚಿ ಆರ್ಕೆದೆ ಕೆಲಸ ಕಾರ್ಯ ಮಲ್ತನ ಮೊನಪೆರಬುಕಾರ ತಂಡದಾಕಲೆ ಅವರ ಮಿತ್ತೆ ಚಾವಡಿ ಬರೋಡು ಈ ಆಲ್ವೇರು ಕೃಷ್ಣಪ್ರಸಾದ್ ಆಲ್ವೇರು ಮತ್ತು ಮಾತ ಭಿನ್ನಾತಿಗೆ ಮೆಚ್ಚು ಚಾವಡಿ ಉಪಸ್ಥಿತರಿತ್ತನ